ಮತ್ತೆ ಮಕ್ಕಳು ಎಂಜಿನ ಕತೆ ಎಂಜಿನ ಹೊರಲ್ಲ ಒಂದು ಉಂತ ಇಜ್ಜಿನ ಭಾರಿ ಪ್ರಯತ್ನ ರಾಜಣ್ಣ ಇನ್ನೊಂಜಿ ಪಂಡ್ರಲ್ಲಿ ಅಂದ ಪ್ರಯತ್ನನೇ ಮಧ್ಯಾಹ್ನ ಬಿಟ್ಟಲ್ಲ ಪ್ರಯತ್ನನೇ ಬರ್ಕೊಳ ಓಜು ಇಡೇಗಿಲ್ಲ ಅಣ್ಣ ಉಂತವನವ್ರು ಉಂತ ಬಿಡತಿ ಖಂಡಿತ ಈ ಜೋಕಲ್ನ ಸರ್ಟಿಫಿಕೇಟ್ ಬರೆಪಿದಾರ ನಿಗಳು ಪ್ರಯತ್ನ ಸಾಲದು ಒಂದು ಸಾಲದು ಮಕ್ಕಳಿಗೆ ಸರ್ಟಿಫಿಕೇಟ್ ಇಜ್ಜತೆ ಅಂದ್ರೆ ಅವು ಮೌಖಿಕ ಸರ್ಟಿಫಿಕೇಟ್ ಮಾತ್ರ ಮೌಖಿಕ ಮಾತ್ರ ಅವು ಒಂದು ವಾರನ ಕೂಡ ಮರೆತು ಒಪ್ಪುಂಡು ಬಲೆ ನಿಖುಲ್ ಬಲೆ ರಾಜು ಶೆಟ್ಟಿ ಒಕ್ಕಾಡಿ ದಯಮಾಡ್ತದೆ ವೇದಿಕೆಗೆ ಬರಡು. ರಾಜು ಶೆಟ್ಟಿ ಹೊಕ್ಕಾಡಿ. ಇಂಚಾಂಡ ಕಂಬಳ ಮುಗಿಪು ಇಂಚ ಮತ್ತೆ ಪ್ರಯತ್ನ ತೋಜೊಂದುಂಡು ಎರು ಉಂತೆರೆ ಕೇಣುಜಿ ಎರ್ಲಿಗೆ ಅಲ್ಪಟ್ ದೊರಪಿದಡ್ನ ತುರ್ತು ಬೇತೆ ವಿಷಯ ಗೊತ್ತು ಜಗಳಿಗೆ ಬಲೆ ಲೆತ್ತನೆ ಉಂತಾರೆ ಪನ್ನ ಮಾತ್ರ ಉಂತ ಹೊಡತ್ತೆ ಉಂತಲೆ ಯಾವ ಅಲ್ತಲೆತ್ತನೆ ಅತ್ತ ಈ ಪೆದರ್ಲಿ ಮಕ್ಕಳು ಉಂತಲೆ ಬಲೆ ಅಲ್ತೆ ಬಲೆ ಮೆಲ್ಲ ಒಂತಾರೆ ಒಂತಾರೆ ಬೆಳ್ಳಿಪ್ಪಾಡಿ ಕೈಪರಗಳು ವೀರ ಕರೆಟ್ ವಿಕ್ರಮ ಕರೆಟ್ ವೇಣೂರು ಗುಂಡಿರದಗಳು ನಾಯರದ ಮಲ್ಲ ವಿಭಾಗದ ಸುರೋತ್ತ ಸೆಮಿಫೈನಲ್ ದ ಸಾಲ್ದೆರ್ಲು ವೀರಕರೆತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ್ನೆರ್ಲು ಭಾಗವಹಿಸದನ 15 ಜೊತೆ ನಾಯರದ ಮಲ್ಲ ಎರಲೇಡು ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನೇರ್ಲು 12:10 12:59 ಫೈನಲ್ ಪ್ರವೇಶ ಮಲ್ದಿನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನ ನಾಯರದ ಮಲ್ಲೇರಿನ ಗಿಡೇನಾರೆ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡೇರು
ಹಲೋ ಓ ಕಾಂಪ್ಲಿಮೆಂಟ್ಸ್ ಓಕೆ ಕಾಂಪ್ಲಿಮೆಂಟ್ಸ್ ಅತ್ತ ಸಾಲ ಬತ್ತ ನಿಕ್ಲ ಹೆಂಚಿನ ಕತೆ ಅಲ್ಲ ಅಲ್ಪನೆ ನಾಯರ್ ಗುಡುಪುನಂಡ ಈ ಬುಡಿ ಅಂಗೈತೆ ನಿಕ್ಕಾಡಿ ಬಿಡ್ಪೇರೆ ಅಡ್ಡ ಬರ್ತದ ಕೊರು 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 ಅಲ್ಲ ಬಕ ಹ್ಮ್ ಕೊರು ಇತ್ತು ಇದೇ ದಲ್ಕ ಮುಳ್ಗಾಪೆ ನಾವು ಬುಡೋಡ್ಜಿ ಬಾರಿ ತುಚ್ಚಿ ಬತ್ತ ಗಿಡ ಗಿಡ ಇವ್ರ ಮಾತ್ರ ಆತೆ ಪಾರ್ನ ಅದ ಅದು ಸೈ ಕಚ್ಚ ಪಡ್ಜನವೇ ನಿನ್ನೆಲ್ಲ ಪತ್ತೊಂದು ಕಚ್ಚ ಮಾತ ಪಾಡ್ದು ಲಕ್ಷ ನೋಡು ಗಿಡ ಹೊಡ ಕೊಡ್ಚ ಅಲ್ಲ ಯಾನ್ ಪೂರ ಸೆಮಿಫೈನಲ್ ದರ್ಲು ಬತ್ತ ಅಂದ್ರೆ ಪೂರ ಕಾಂಪ್ಲಿಮೆಂಟ್ಸ್ ಏನ ಕತೆ ಮರೆ ಕಾಂಪ್ಲಿಮೆಂಟ್ಸ್ ಲೇಪನ್ ಮೂಲ ಪೂರ ಅದ ನನಗೆ ಬಳೆ ಒಂದೇ ಒಂಜೇರು ಪಿಲ ಒಲ್ಪುಜಿ ಸೈಡ್ ದಂಗುಜಿ ತಿಂದು ಕೊರ್ಪುಜಿ ಮೂಂಡುಜಿ ಓವ್ಲೈತಿತ್ತೆ ಐತೆ ತುಲೆ ದಾಲಜಿ ಬರಿಕಾಯ್ಜಿ ನಡುಕಾಯ್ಜಿ ಓವ್ಲಾಯ್ಜಿ ಸರಿ ಉಂಡು ಅಮ್ಮಿ ಬಂಡ ಪಡ್ಕೆ ಮಾಯ್ತಾರೆ ಓವ್ಲಾಯ್ಜಿ ಅಲ್ಲೇ ಎತ್ತೋನಿ ಅವು ಎರ್ಲೇಡ ಪಂಪೇರ ಮಕ್ಕಳು ಕರೆಕ್ಟ್ ಹೋಗುನ ಇತ್ತೆ ಸಾಲು ಅದ ಒಂಜಿ ಚೂರು ಉಪದ್ರ ಮಲ್ಪಡು ನಾಲ್ 5 ಮೀಟರ್ ಪಿರಾವ್ರದ್ದು ಬಂದಾಗನೆ ಎನ್ನ ಪಿರಾವಿಪುಂಡು ತುವಲ್ಲೇ ಬುಡ್ಪುನ ಕಂಡ ಬಲೆ ಸಾಲ್ದರ್ಲು ಬಲೆ ಹಲೋ ಸಾಲ್ದಲ್ಲಿ ಬರ್ತೀರಾ ಅಂದೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಗೇರ್ ನೆರಲು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ರಾಯಿ ನಮ್ಮ ಜವಣೇರ್ ನೆರಳುಲ್ಲ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಗೇರ್ ನೆರಲಿನ ಗಿಡವೇರು ಪಟ್ಟೆ ಗುರುಚರಣ್ರು ರಾಯಿ ನಮ್ಮ ಜವಣೇರ್ನ ನಾಯರದ ಮಲ್ಲೇರಿನ ಗಿಡವೇರು ನೇತು ಬೆರೀತ ಸಾಲು ನಾಯರ್ದೆಲ್ಯ ಹೆಬ್ರಿ ಮಾಡಿಗೆ ಮನೆ ಪಣೋಲ್ ಬೈಲ್ ಬೊಲ್ಲಾಯಿ ನಲ್ಲೂರು ಬಜಗೋಳಿ ಕಾಂತಾವರ ಬಾಂದೊಟ್ಟು ತಯಾರಾವಣ ಬತ್ತಾರ ಹೆಬ್ರಿ ದಕ್ಕುಲ್ಲ ಪಣೋಲ್ ಬೈಲ್ ದಕ್ಕುಲ್ಲ ಕೂಡ್ಲಿ ಬರೋಡು ನಾಯರ್ದ ಎರ್ಲೇನೋ ಸಾಲ ಬೇಕು ಬರಬಾರ್ದು ಎರ್ಲೇನೋ ಸಾಲತಿ ಅಂದ ಅಂದು ಅಂದು ಅಡೆಗೆ ಎರ್ಲು ಪೂರ ಫೈನಲ್ ಬತ್ತಲೆ ಕಾಪುಂಡದ ಆಪುಣ ಆಪುಣ ಹೆಚ್ಚು ಕಮ್ಮಿ ನಾವೆಲ್ದ ಎಲ್ಲಿ ಐತ ನಾಯರ್ದ ಎಲ್ಲಿ ಆದ್ರೂ ಸಬ್ ಜೂನಿಯರ್ ಅಂದ ಅಂದ ಅಡೆಗಾಂಡೆ ಅಡೆಗಾನ ಬೋಕ ಈರ್ ಪಣ್ಪಾರು ಮಧ್ಯಾಹ್ನ ಅಂದ ಬಲೆ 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 ರಪಕ್ಕ ನಾರ್ಲಿ ನೀಂದ ಹೊಡೆಯೋದು ಕ್ರಿಫಿಟ್ನೆ ಹಲೋ ಓ ದಾನಿ ಕತೆ ಟುಲ್ಲರ್ ನಾಯರ್ ಬಗರಿ ಅಂದ ಅಣ್ಣ ಬಲ್ಲುದ ಮಲ್ಲ ಇರ್ಲಿನಕ್ಲ ಅಂಚನೆ ಬಲ್ಲುದ ಇಲ್ಲಿ ಇರ್ಲಿನಕ್ಲ ಖಾಲಿ ಒಂದು 5 ಸೆಮಿಫೈನಲ್ ಮಾತ್ರ ಬಾಕಿ ಇಪ್ಪುನು 5 ಬಕ್ಕ ನಿಕ್ಲಿ
ಮೊಕ್ಕ ಮರ ಬಿಗಿತದೆ ಫೈನಲ್ ದೆರ್ಲು ಕರೆಕಿ ಜಪ್ಪರ ಬರ್ಪನತ್ತು ನಾನೊಂದು ಅರ್ಧ ಗಂಟೆದ ಉಲಾಯಿ ನಿಕ್ಲಿ ಕರೆಕಿ ಜಪ್ಪರ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ನನ್ನಲಿಕೆದಾಗಲ್ಲ ಮಿಜಾರ್ದಾಗಲ್ಲ ಬಲ್ದ ಎಲೆ ವಿಭಾಗದಾಗಲಿ ನಿಖಿಲ್ ಮರ ಬಿಗಿ ಪುನೈತನೆ ಮರ ಬಿಗಿ ಪರಿತ ಸುರ್ಮಲ್ ಪಡೋಣ ತಾಯಪಂಡ ಆ ಕಾರಣಗಳು 5 ಗಂಟೆಗೆ ಫೈನಲ್ ಇರಲಿ ಜತ್ತದ ಇದ ಮುಟ್ಟ ಫೈನಲ್ ದ ಬಟ್ವಾಡೆ ಆತೋಡು ಬಹುಮಾನ ವಿತರಣೆ ಆತೋಡು ತಡ ಆಯ್ನಾಡಿ ಹತ್ರ ಬಲ್ಲುದ ಮಲ್ಲಾಗಲಿ ಬಲ್ಲುದ ಎಲ್ಲಿ ಆಗಲಿ ನಿಖಿಲ್ ದಯದೀದ ಮರ ಬಿಗಿ ಪರ ಸುರ್ಮಲ್ ಪೋಡು ಬೆರೀತ ಸಾಲದ ಬರೋಣ ಅಲ್ಲಿ ಅಲ್ಪ ಕಲ್ಲೇರಿ ದಿಲೀಪ್ ಇರ್ತಿನ ಒಂಜಿಗಳಿಗೆ ಬರೋಣ ಇದು ಕಲ್ಲೇರಿ ದಿಲೀಪ್ ಎಂಚಿನ ದಿಲೀಪುನ ಎಲ್ಲ ಮಲ್ಪುಣ ಯಾಕಡೆ ಬೊಕ್ಕಲ್ಲಿ ತೊಂದುಲಾರು ಪನ್ಪ ಬೊಕ್ಕ ಪನ್ಪ ಮಾಣಿ ಗುತ್ತದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ರಾಯ್ದಕ್ಲು ಹಲೋ ರಾಜವಣ್ಣ ಓ ಎಂತ ಬೆದೀಕ ಸಾಲು ಎಂತ ಬೆರಿಕ ನಾಯರ್ದ ಎಲ್ಲಿಯ ನಾಯರ್ದ ಎಲ್ಲೇ ಬಂಡ ನಾಯರ್ದ ಎಲ್ಲಿಟ್ಟು ನಾಯರ್ದ ಎಲ್ಲಿಟ್ಟು ಎಲ್ಲಿ ಇಟ್ಟು ನಾಯರ್ದ ಎಲ್ಲಿಯ ಬಂಡಿಂಜಿನ ಪರುಪಾಡಂದ ಅಂದ್ ಪಂಪಣತಿ ಬೊಕ್ಕೊಂಜಿ ಹಾ ಸುರುತ ಸಾಲ ಬೊಕ್ಕದ ಸಾಲ ಅಂದ ಓ ಸುರುತ ಸಾಲ ಬೊಕ್ಕದ ಸಾಲ ಇತ್ತಿನ ಎತ್ತ ಬೆರಿಕ್ ಎಬ್ರಿ ಮಾಡಿಗೆ ಮನೆಲ್ಲ ಪಣೋಲಿ ಬೈಲು ಬೊಲ್ಲ ಇಲ್ಲ ಅವು ಗಿಡಪ್ಪನಾರ ಮುಳು ಗಿಡ ಹೆಸರು ಮಲ್ತೊಂದುಲ್ಲೇರು ಐನು ಮಕ್ಕಳು ಪಂಡ್ರೇಜ್ ಬೊಕ್ಕ ಅಂದ ನಮ್ಮ ತುಯ್ನಿತ್ತಾರೇನು ಅಂದ ಆರು ನಾಲ್ ಜೊತೆ ಗಿಡ ವಹಿಸ್ಕೊಂಡ ಜವಾಬ್ದಾರಿ ಇರಾಯ್ತು 6 ಜೊತೆ ಇದ್ದೀರ 2 ಜೊತೆ ನಂದು 2 ಜೊತೆ ನಲ್ಲೂರು ಬಜವಾಳದ ಕುಳ್ಳ ಕಾಂತಾವರ ಬಾಂಧೊಟ್ಟು ತಗೊಳ್ಳ ಬರ್ತಾರಲ್ಲ ಅಂಚಲವು ನಲ್ಲೂರು ಬಜವಾಳದ ಕುಳ್ಳ ಕಾಂತಾವರ ಬಾಂಧೊಟ್ಲ ಬಲೆ ಅಣ್ಣ ಬೆರೀತು ಸಾಲಿಗೆ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ಲ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ಲ ಈ ಏರ್ಲೈನ್ ಸಾಲದ ಬೆರಿಕೆನಿಗಳು ತಯಾರಾವಡು ರಾಜವಣ್ಣ ಓ ಆಯ್ತು ಬರೀಕ್ ನಾವಿರ್ದ ಪರುಪಾಡನ್ನ ಒಂಜಿ ಸಾಲ ಮಲ್ಪುಗ ನಂದು ಎಂತಾವು ಆ ಒಂದು ನಿಖಿಲಿಗೆ ಎಂಚಾಪುಡಂಚ ಎರ್ಲು ಬತ್ತನ ನಂಕಿಡೆ ಪೂರಕ್ಕೆ ಲೆತ್ತು ಗುಟ್ಲಲ್ಲಿ ಒಟ್ಟು ಮಲ್ಪಲಿ ಮಾತೇನಿಲ್ಲ ಬೋಡ ಲೆಕ್ಕ ಮಲ್ತುನ್ಗ ಕನ್ನಡತಿ ಅರ್ಧಕ್ಕಲ್ಲ ಮಿಯಾರ್ ಬೋರ್ ಕಟ್ಟೆದಾಕಲ್ಲ ಈ ಸಾಲದ ಬರೀಕ್ ನಾವಿರ್ದ ಎಲ್ಲಿ ನಲ್ಲೂರು ಬಜೆಗೋಳಿ ಕಾಂತವರ ಬಂದೊಟ್ಟು ಆಯ್ತ ಬರೀಕ್ ಮಿಯಾರ್ ಬೋರ್ ಕಟ್ಟೆ ಕನ್ನಡತ್ಯಾರು ಐನ ಬರೀಕ್ ಪಡುಸಾಂತೂರ್ಲ ಕಡಬ ಅಂಗಡಿ ಮನೆ ಐದ ಬರೀಕೆ ಹೆಬ್ರಿ ಮಾಡಿಗೆ ಮನೆ ಬಡವಲಿ ಬೈಲು ಅಂಚಲೆತ್ತಂದು ಇಟ್ಟೆ ಗಿಡವನ್ನು ಹಾಕಲ್ಲ ವ್ಯವಸ್ಥೆಗೆ ಅವು ಎಂಚ ಬೋಡನ್ಲ ಇವು ಆ ಏತು ವ್ಯವಸ್ಥೆ ಎಲ್ಲ ಬಂದು ಮಲ್ತು ಕೊರ್ಕ ಎರ್ಲು ಮಾತ್ರ ಬರೋದು ಪೋಡು ಹೌದಾ ಮಾತೆಲ್ಲ ಬರಡೆ ಅಣ್ಣ ಸೆಮಿಫೈನಲ್ ಸ್ಪರ್ಧೆದ ಇರ್ಲು ಮಾತ ಅವಳು ತಯಾರಿ ಪೋಡು ಸುಧಾರಿಕೆ ಎಂಕುಲ್ ಮಲ್ಪ ನಿಖಲ್ನ ಸುಧಾರಿಕೆಲ್ಲ ಬೋಡು ಅಂತೆ
ಹಲೋ ಓ ದಾನೆ ಇತ್ತ ಬಿಡ್ಪುಡ್ನೆ ಅಂದ ಅಪ್ಪಗೇನು ಉಂಟೋಡ ಎರುಬುಡ್ನಾಗ ಉಂತಾಡಪ್ಪಡ ಅಂದ ಉಂಟೋಡ ಚೋಡ ಉಂತಲೆ ಉಂತಲೆ ಕುಲೋಂಡ ಚೋಜ್ಜಿ ಅಂದು ಉಂತಲೆ ಉಂತುವೆ ಓ ಆಜಿಂದ ಕೂಡ ಒಂದು ವಾರ ಆತಿತ್ತು ಐಕ್ ನಮ್ಮ ಉಂಟು ನೀಜಿ ಬಿಡಪ್ಪ ಬಿಡಪ್ಪ ಇತ್ತು ಬಿಡಪ್ಪ ಉಂತಲೆ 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 ಆಂಡೆ ಇವ್ರು ಉಂತ್ಯಾರ ಆಹಾ ಅಂಬಿ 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 ಈಕಿ ಹಲೋ ಓ ಓ ಓ ಓ ಓ ಇತ್ತೆನಾಲೆರ್ಲು ಉಂಟು ಅದೇ ओ ओ अपना अपना क्या अपना क्या अपना पता नहीं होता है इधर दादा सर्ती सर्ती आपुजी ಏತ್ ಬರ್ತಾನಂದು ಸರ್ತಿ ಸರ್ತಿ ಆಪುಜಿ ಬಂದು ನಾಪುಣ ಒಂದು ಉಂತದ ಹೊರ ಜಗಂತ್ರಿ ಅಂತಲ್ಲ ಎರಡು ಬಾಲ್ ತಗೊಲ್ಲ ನರಕ್ಕಂದು ರಾಯಿ ನಮ್ಮ ಜವಣೇರು ವೀರ ಕರೆಟ್ಟು ವಿಕ್ರಮ ಕರೆಟ್ಟು ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನೆರ್ಲು ನಿಗಾಂಟ್ ಮಲ್ತು ಬುಡ್ರೆ ಬರ್ಪಿಲ್ಲಿಗೆ ಬರಡಿಗೆ ತುಕ ಬುಡ್ರೆಂದ ನನಗ ಹತ್ತು ಜಿಂದತಿ ಹತ್ತನೆಂಟ ಬರ್ಪೇರು ಸರಿ ಇಪ್ಪೇರು ಪೂರ ಐದು ಬೊಕ್ಕ ಕೈ ಕರ್ಕೊಂಬಾರ್ದು ಮುಕ್ಕಾಲು ಮುಜಿಗಳಿಗೆ ಮನ್ಲೆಗಾನೆ ಅಂದು ನರಕ ಅಂತಾರೆ ಅಂದ
ಒಂದು ಎಂಚ ಕೆಲವು ಸರ್ತಿ ಗೊತ್ತುಂಡ ಓ ದುಂಬೋರಿ ಪಂಟೆಗೆ ಹಾ ಕೊರಂದಿ ಅಮ್ಮ ಕುರ್ಜೀರು ಹಾ ಕೊರ್ಪಿ ಅಂಚ ಉಂತಂದ ನೀರು ಉಂತುಜೆ ಹಾ ಉಂತುನೆಲ್ಲ ಉಂತೆರ ಬಿಡ್ಬೀರ್ ಮಗಳು ನಾಳ ಉಂಟು ಬಂದು ದಾಲಾ ಪ್ರಾಬ್ಲಮ್ ಇಚ್ಚಿ ಬೊಕ ಒಂದು ನಲೆನ್ಮ ಜನ ಸುಧಾರಣೆ ಆಯಿರಂಡ ಕಂಬಳ ಸುಧಾರಿಯೋ ದಾನ್ನ ಆತ ಒಂದು ಚಾನ್ಸ್ ಉಂಡು ಆಕ್ಲಿನ್ ತೂದು ಕಲ್ತನ ಕುಲೇರನ್ಲ ಇತ್ತನ ಬಂಗ ಜಪ್ಪ ಅಗ್ಲೇನು ಸುಧಾರಣೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಹಲೋ ಓ ಅಮ್ಮ ಸರಮಲ್ ಪುಡ್ಜಿ ಚೆಕ್ ಚೂರ್ಲೈಜಿ ಹಾ ಉಂಟಲಿ ಈ ನಮ್ಮಲ್ಲಿ ಅಂತ ನಗಲ ಮುಗಲಿಗೆ ಆಪೂಜಿ ಬಂಡನಕ್ಕೆ ದಾದಾರ್ತಿ ಏನ್ ಬಾತಿರ್ಜಿ ಪಾತಿಚ್ಚಿ ಮುಗ್ಲಿ ಇತ್ತು ಪುರ್ತು ಮಲ್ಪೇರು ಕೂಡ ಮುಗ್ಲಿ ಅಡ್ಜಸ್ಟ್ಮೆಂಟ್ ಬಲ್ತ್ ಕೊರಡ್ಗಿದ್ದ ಅವ ಕರ್ಮಗು ನಮ್ಮ ಅಡ್ಜಸ್ಟ್ಮೆಂಟ್ ಆತ ಬಲ್ತ್ ಜನ ಕುಳ್ಳು ಇರವಳು ಮಾಣಿಗುತ್ತು ದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ರಾಯಿ ದಕ್ಲು ನಾಯರದ ಮಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲ್ದರ್ಲು ವಿಕ್ರಮ ಕರೆತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನೆರ್ಲು ನಾಯರದ ಮಲ್ಲ ವಿಭಾಗಡು ಭಾಗವಹಿಸಿದ 15 ಜೊತೆ ನನ್ನ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:95 12:25 ಫೈನಲ್ ಪ್ರವೇಶ ಮಲ್ದಿನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ನಾಯರದ ಮಲ್ಲಿರ್ನ ಗಿಡೇನಾರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಒಂದು ಚಪ್ಪಾಳೆ ಬೊಟ್ರೆ ಐತನ ಬೊಟ್ಟನ ಕ್ರಮ ಐತನ ಬೊಟ್ಟುಲಿ ಎನ್ನ ಒತ್ತಾಯಜಿ ಕಾಂಪ್ಲಿಮೆಂಟರಿ ತಗೊಳ್ಳು ಮಸ್ತ್ ಏನೊಲ್ಲಿರ ನಾಯರದ ಮಲ್ಲೇರನ್ನ ಫೈನಲ್ ದ ಕರೆದೆಪ್ಪರೆ
ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರಲ್ಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರಲ್ಲ ಟೈಮಿಂಗ್ಸ್ ಮಾಡೋದು ಟೈಮಿಂಗ್ಸ್ ಬಂದ್ಬಿಜೆ ಅಂಕಲು ಇತ್ತರಗಳು ಬತ್ತದು ಪೂರ ರಾಸಿಗೆ ಒಂದುಲ್ಲಾರ ಲೆಪ್ಪಲ ಸಾಲಿಗೆ ಲೆಪ್ಪಲ ಒರಿಯಾಗಲ ಬರ್ರಿ ಅಪ್ಪಜಿ ಕೂಡ ಟೈಮಿಂಗ್ಸ್ ನಿಕ್ಲಿಗೆ ಮಣಿ ಬರ್ತೀರಿ ಇಲ್ಲ ಮೋನೆ ಮಾಡ್ಬಿಡ್ರಿ ಪನ್ಪುಜಿ ಹಲೋ ಓ ಏರ್ ಬರ್ತೀರಿ ಕರೆಕ್ಟ್ ಬರ್ತೀರಾ ಎಲ್ಲ ಒಂದ್ ನಿಮಿಷ ನಲ್ಲೂರು ಬದಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರೆಗ್ಲ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ರೆಗ್ಲನ ಬತ್ತೀರ ಇರ್ಲು ಪಂತನಂಜ ಬರ್ತೀರಿ ಐನ ಬೆರೀಕೆ ಹಾ ಮಿಯಾರ್ ಬೋರ್ ಕಟ್ಟಣಿಗೆ ವಸಂತೇಶ್ ಯಾನ್ ಶೆಟ್ರೆಗ್ಲ ಕನಕ್ತ್ಯಾರು ಕೃಷ್ಣ ಶೆಟ್ರೆಗ್ಲ ಅಂದ್ ಐನ ಬೆರೀಕೆ ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾರ್ರೆಗ್ಲ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ ಕೃಷ್ಣಮ್ಮ ಸಾಲಿಯಾನ್ರೆಗ್ಲ ಅಂದ್ ಐನ ಬೆರೀಕೆ ಹಾ ಹೆಬ್ರಿ ಮಾಡಿಯ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರೆಗ್ಲ ಪಣೋರಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ರೆಗ್ಲ ಅಂದ್ ವೀರಕರಟ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜೆ ಅನ್ನೋಲ್ಲ ವಿಕ್ರಮಗರಟ ನಲ್ಲೂರು ಬಜೆಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೇರ್ಲುಲ್ಲ ಬತ್ತೇರತೆ ಬತ್ತೇರ್ ಅಂಚನೆ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ನಂದಲಿಕೆದಾಗಿಲ್ಲ ಮಿಜಾರ್ದಾಗಿಲ್ಲ ಹಾ ಬಲ್ಲುದ ಎಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಮಾನಾರಲ್ಲ ಕಕ್ಕೆ ಬದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಿಲಂಗ್ಲಗೆ ದೈದೀಗನಗಲು ಮರಬಿಚ್ಚ ಮರಬಿಗಿತ್ತದೆ ಎಲ್ಲನೆ ಫೈನಲ್ ದರ್ಲಿನ ಕರೆಕ್ಟ್ ದಪ್ಪಡವರ ನನ್ನ ಮೂಜಿ ಸೆಮಿಫೈನಲ್ ಮಾತ್ರ ಬಾಕಿ ಪುನಃ ಆಯ್ತ ಬೆರಿಕ್ ಫೈನಲ್ ಪ್ರವೇಶ ಮಲ್ತನಗಳು ಮಾತೆಲ್ಲ ತಯಾರಾದ ಬರೋಡು ದಯಬಂಡ ತಡಮಲ್ ಪರಿಜ್ಜಿ ಮರಬಿಗೆ ಪರ ಬೊಕ್ಕಟ ಅಂದ ತೊನ್ನತಿ ಪೊರ್ತು ನಮ ಫೈನಲ್ ದ ಸ್ಪರ್ಧಾ ಅದು ಬಹುಮಾನ ವಿತರಣೆ ಅದು ಇಲ್ಲಡೆ ಪೋಡಿತ್ತು ನಿಜವಾದ ಓಡಿತ್ತು ಒಂಚೂರು ತಡಾಂಡ್ ನನ್ನ ತಡವರ ಬಲ್ಲಿ ನನ್ನ ತಡ ಮಲ್ಪರ ಬಲ್ಲಿ ಆಪುನ ಬೇತೆ ಮಲ್ಪುನ್ ಬೇತೆ ಅನ್ನ ಬರ್ಪನ ಶನಿವಾರದಾನಿ ಬೇನೂರು ಪೇರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಐನ ಬೆರೆತ ಶನಿವಾರ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೃಷಿ ಮೇಳ ಉಂಡು ಯಂತ್ರ ಮೇಳ ಕೃಷಿ ಮೇಳ ಬೋಟ್ ಕ್ಲಬ್ ಎಂಚೆಂಚಿನ ಮಾತ ಉಂಡ ಆಹಾರ ಮೇಳ ಐತು ವೆಜಿಟೇರಿಯನ್ ಬೇತೆ ನಾನ್ ವೆಜಿಟೇರಿಯನ್ ಬೇತೆ ಒಂದು ದೂರದಿಲ್ಲ ಪಂಡೆಗಳು ದೂರದಿವರ ಪಂತನತ ಬರ್ಪರತ ಐದು ಪಕ್ಕ ಐನ ಮೇರೆತ ಶನಿವಾರ ದಾನಿ ಆದಿ ತಾರೀಕು ದಾನಿ ಬಲ್ಕುಂಜದ ಹೊಸತ್ತು ಕೂಟ ಬಿಳಿ ಬೊಕ್ಕ ಕಪ್ಪು ದೇಶಿಂಗ ಕರಿಯ ದೇಶಿಂಗ ಬಿಳಿಯ ದೇಶಿಂಗ ಕರಿಯ ದೇಶಿಂಗ ಬಿಳಿಯ ದೇಶಿಂಗ ಕೋಡಾಯ್ತ ಅಧ್ಯಕ್ಷರು ಬತ್ತಿತ್ತೀರಿ ಮಲ್ಲಿಕಾ ಶೆಟ್ಟಿ ಬತ್ತದ ಮಾತರಿಗೆ ಲೆಪ್ಪೋಲೆ ಕೊಡ್ತೇರಿ ಐನ ಬೆರೀತ ಶುಕ್ರವಾರ ಗುರುಪುರದ ಅವಲ ಹೊಸ ಕೂಟ ಅವು 16 ತಾರೀಕು ಬೊಕ್ಕ 13 ತಾರೀಕಿಗೆ ಕೋಡಾಕೆಲ್ಲ ಮಾತ ಬತ್ತಿತ್ತೀರಿ ಕರೆಕ್ಟ್ ಬುಧಾರ್ದಿತ್ತೀರ ಕರೆಕ್ಟ್ ಬೊಕ್ಕ ಅವು ಇತ್ತ ಮರಾಣಿ ನಮ್ಮ ಕೊಡ್ಲಾಡ ಪ್ರಶ್ನೆ ಇತ್ತು ಅವು ಅಡ್ಡೂರು ಮಾಲೂರು ಮತ್ತೆ ಅಡ್ಡೂರು ಮಾಳೂರುಗೆ ಅಡ್ಡೂರು ಮೂಳೂರು ಮೂಲು ಸುಧನ್ಯ ಯಾರು ಬನ್ನಿ ಯಾರು ಬನ್ನಿ ಅಂಚ ಕಂಬಳಲು ನಾನೆಲ್ಲ ಉಂಡು ಸುಮಾರು ಒಂದು ಐಕಿತ್ತ ನೀ ಕುದಿತಾ ಇರೋ ಒಂದೇ ಪುನಃ ಮಾತಿರಲ್ಲ ಆಗಲೇ ಕಾಂಪ್ಲಿಮೆಂಟ್ ತಿಕ್ಕಿದನು ಮೊದಲು ಬೋಡಿತನಾಥ್ ಕರೆಕ್ಟ್ ತಯಾರ ಒಂದೊಲ್ಲಿರು ವೀರ ಕರೆಕ್ಟ್ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ನಿರ್ಲು ವಿಕ್ರಮಗರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನಿರ್ಲೆಗೆ
ಮಾಳ ಆದೀಶ್ ಪೂಜಾರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನಿರ್ಲೇನ ಹಾ. ನಕ್ಕರೆ ಗಿರೀಶರಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ನಿರ್ಲೇನ ಗಿಡ್ಪೇರು ಅಂದ್ ಒಂದು ರಡ್ಡಿ ಚತ್ತಿ ಇರ್ಲೇನಾಗಲ್ಲ ಬಾರಿ ಸರ್ವಿಸ್ ತಗಲಿ ಅಂದ್ ಕಾಂತಾವರ ಬಾಂದೊಟ್ಟು ತಗಲು ಮೂಜಿನ ತಲೆಮಾರು ತಗಲಿ ಅಂದ್ ಅಂದ್ ಕಾಂತಾರ ಬಂದ್ಬಿಟ್ಟು ಘೂಕ್ರ ಪೂಜಾರ್ನ ಪುದಾರಡೆ ಹಾ. ನಾವೇರ್ದ ಮಲ್ಲ ವಿಭಾಗಡು ಭಾರಿ ಆತ ಬಹುಮಾನ ಪಡೆದ ಐದು ದುಂಬಾರನ ಪಲಾಯನ ಪೂಜಾರಗಳ ಇತ್ತನೆ ಅಂದ್ ಐದು ಬೊಕ್ಕ ಜಗದೀಶ್ ಪೂಜಾರ ಹ್ಮ್ ಐದು ಬೊಕ್ಕ ಐತೆ ಮೋಕ್ಷ ಪೂಜಾರ ದಾಯಬಂಡ ಒಂಜಿ ಪರಂಪರೆನೆ ಒತ್ತೊಂದು ಬಹುತನು ಮಾತ್ರ ತಂದ ಕಿದೆಟ್ಟು ಒಂಜನೇ ಕ್ಲಾಸ್ ಇರ್ಲೇನೆ ಕಟ್ಟೊಂದು ಬರ್ತದೆ ಅಂದ್ ನಿರಂತರ ಬಹುಮಾನ ಪಡೆಯಿನಕಲು ಬಹುಮಾನ ಮಸ್ತ್ ಬಹುಮಾನ ಪಡೆದ ನಗಲಿ ಕಾಂತಾವರ ವಾದೊಟ್ಟದಾಗಲಿ ಹಾ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರರು ಅಂದ್ ಕಂಬಳಕೂಟೋಡು ಹೊಸ ಜನ ಹತ್ತು ಹತ್ತತ್ತು ಭಾಗವಹಿಸದಿರಿ ಬಹುಮಾನ ಎಲ್ಲ ಪಡೆದಿರಿ ಪಡೆದಿರಿ ಅಂದ್ ಪಂಡ ಮೇರ್ನ ಪುದಾಡು ಬೆತೆ ಬೇತೆ ಇರ್ಲಿನ ಗಿಡ್ತದೆ ಹಾ ಆ ಎಲ್ಲ ಬಹುಮಾನ ಪಡೆದ ಅಂದ್ ಅಂದ್ ಇತ್ತೆ ನಲ್ಲೂರ್ದ ಇರ್ಲೇನ್ ಗಿಡಪ್ಪನ ಮಾಳ ಆದೀಶ್ ಪೂಜಾರ್ಲು ಹೊಸ ಜವಣಿ ಅಂದ್ ಕಾಂತಾವರ ಬಾಂಧೋಟದಲ್ಲಿ ಏನು ಗಿಡ್ಪುನಾರ ನಕ್ಕರೆ ಗಿರೀಶರಿ ಅಂದ್ ಅಂದ್ ಇತ್ತೆ ಒಡೆಮುಟ್ಟ ಬತ್ತನ್ರಿ ಫ್ಲಾಗ್ ಇಡ್ ಏರುಳ್ಳೇರಿ ಅವರ ಬರ್ಲೆ ಪ್ಲಾಗಡ್ ಸುದೀಶೇರ್ ಆ ಸುದೀಶೇರ್ ಉರ್ಲೇರು ಆ ಆ ಗಂಟೆಗೆ ಬತ್ತೇರು ರಡ್ ಬಾಲ್ದಾಗುಲ್ಲ ಆ ಬಾರಿ ಬರ್ತು ಮಾಲ್ಪಲಕ್ಕೆ ತೋಜಿ ಅಂದ್ ಎಡ್ಡೆ ಪ್ರಯತ್ನ ಉಂಡು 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 ಪಟಕ್ಕ ಬಿಡುಪುನ ಲಕ್ಷಣ ಉಂಡು ಇನ್ನೊಂದು ಹೊಸ ಜಾವನಿ ಎಲ್ಲ ಸುರೇಶ್ ನಮ್ಮನ್ನ ಲಾಡಿ ಸುರೇಶ್ ರೀ ಆರ್ಲೆ ಕಡೆ ಬಾರಿ ಪೊರ್ಲು ಇರ್ಲೇನು ಬಿಡ್ಪಾಯ್ರಿ ಇನ್ನ ಸಬ್ ಜೂನಿಯರ್ದ ಮಿತ್ತಿಗೆ ಜನ ಓಡತ್ತಿ ಅಂದ್ ಓಟಗಾರ ಅದು ಇತ್ತೆ ಮಲೇಷ್ಯಾ ಹೋದ್ ಬತ್ತದು ಅವಳು ಫುಟ್ಬಾಲ್ ಕೋಚ್ ಆದಿತ್ತೆ ಬೆದ್ರಡ್ ಕೋಚಿಂಗ್ ಮಲ್ತೊಂದುಲ್ಲೇರಿ ಅಂದು ಇರ್ಲೇರ್ನ ಗಿಡ ಬೆರಿತ ಬಿಡ್ಪಾರ ಬಿಡುಪುನ ಒಂಜಿ ಹಂತಕ್ಕೆ ಬರೋ ಒಂದುಲ್ಲೇರಿ ಆ ಆ ಆ ರಾಯಬಂಡ ಹ್ಮ್ ಅಣ್ಣ ಬಲ್ಲದ ಮಲ್ಲಾಕಲ್ಲ ಬಲ್ಲದ ಇಲ್ಲಿಯಾಕಲ್ಲ ಮರ ಬಿಕ್ಕಿ ಪರಸರು ಮಲ್ಪೋಟ್ ನಿಗ್ಲಿ ದಯದಿ ತಡೆ ಮಲ್ಪೋಡ್ಚಿ ಕುಡರ ಅಂದ್ ಆ ಆ ಫೈನಲ್ ದ ಕರೆದೆತ್ತೀರಿ ಏರಿ ಅಣ್ಣ ಹೆಬ್ರಿ ಮಾಡಿಗೆ ಮನೆ ತಗೊಳ್ಳ ಪನೋಳಿ ಬೈಲ್ದಾಕೊಲ್ಲ ಬರೋಡು ಮತ್ತೆ ಬೆರಿತ ಸಾಲ್ಗೆ ಪನೋಳಿ ಬೈಲ್ದಾಕೊಲ್ಲ ಹೆಬ್ರಿ ಮಾಳಿಗೆ ಮನೆ ತಗೊಳ್ ಬರೋಡು ಹಲೋ ಓ ಭಾಗವಹಿಸಿದ ಪತ್ನಿಯ ಜೊತೆ ನಾವಿರ್ತ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನಲ್ಲಿ ಕರೆದೆತ್ತೀರಿ ಹಾ ಹಾ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಗೆ ವೀರಕೆರೆ ಹಾ ವಿಚಾರಶ್ವತ್ತಪುರ ಶ್ರೀನಿವಾಸ ಗೌಡಿರ ಬೆಳ್ಳಿಪ್ಪಾಡಿ ಕೈಪದಿರ್ಲೇನು ಗಿಡ್ಬೇರು ಆವ್ ಇತ್ತ ಬಿಡ್ಪೇರು ಒಂಜಿ ಪಂಡೊನ್ ಬೇ ಒಂಜಿ ಮಿನಿಟ್ ಆವ್ ಆವ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರಿಗೆ ವಿಕ್ರಮಕರೆ ಹಾ. ಉಜಿರ ಹೊಸ ಮನೆ ಸ್ಪಂದನ ಶೆಟ್ರು ಮಾಣಿಗುತ್ತುದಿರ್ಲೇನು ಗಿಡ್ಬೇರು ಆವ್ ಇತ್ತ ಮಗ್ಲೇನ್ ಬಿಡ್ಪವ ಆವ್ ಇತ್ತೆ ಕಾಗಜೇತ ದನ ಓದುದರೆ ಗೊತ್ತಿಜಿ ಪ್ರತಿ ವಿಭಾಗಡ್ಲ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ನಾಲ್ಕು ಬಹುಮಾನಗಳು ಉಳ್ಳ ಒಂಜಿ ಪವನ ಅರ್ಧ ಪವನ ಹಾ ಕಾಲ್ ಪವನ ಹಾ ಮೂಜನೇ ಬಹುಮಾನ ಏರೆಗಂದು ಪಂಡ ಬಿಡ್ಪವ ಬಿಡ್ಪವ ವೀರಕರಿಟ್ ಕಾಂತಾವರ ಬಾಂಧೊಟ್ಟು ತಗೊಳ್ಳರು ವಿಕ್ರಮಕರ ನಲ್ಲೂರು ಅಂದ್ ಉಡ್ಪಲೆ ಸುರೇಶ್ ಶೆಟ್ಲ ಮೂಲೆ ಉಳ್ಳೇರು ಲಾಡಿ ಸುರೇಶ್ ಶೆಟ್ರು ಉಡ್ಪೆರತ್ತೆ ಒಟ್ಟು 115 ಜೊತೆ ಇರಲು ಒಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಾಡು ಪಾಲ್ ಪಡೆಯೋದು ಫೈನಲ್ ಪ್ರವೇಶ ಮಲ್ಪರಿತ ಸೆಮಿಫೈನಲ್ ಸ್ಪರ್ಧೆ ಮಾತ್ರ ಬಾಕಿ ಇಪ್ಪನು ಗಣಪಲಾಯದ ವಿಭಾಗಗಳು ರಡ್ಡ ಜೊತೆ ಇತ್ತದು ಕೋಡೆದ ದಿನೊಟ್ಟು ಕಾಂತಾವರ ಬೇಲಾಡಿ ಬಾವ ಶೋಕ್ ಶೆಟ್ರು ಆಜರಕೋಲ್ ನಿಶಾನಿಗೆ ಆ ಬರಿಟೋರ ಈ ಬರಿಟೋರ ನಿಶಾನಿ ನೀರು ಪಾಡ್ದೇರು ಅಂಡ ಬಹುಮಾನ ಆಜರಕೋಲ್ದು ಒಂಜಾವೆ ಬಲುತ ಮಲ್ಲ ವಿಭಾಗಗಳು 7 ಜೊತೆ ಇರಲು ಫೈನಲ್ ಪ್ರವೇಶ ಮಲ್ದರೆ ಮಿಜಾರ್ದಾಗಲ್ಲ ನಂದಳಿಕೆದಾಗಲ್ಲ ವೀರಕರ ಕಾಂತಾವರ ಬಾಂಧೊಟ್ಟು ವಿಕ್ರಮಕರ ನಲ್ಲೂರು ಬದುಗಳಿಗೆ ವಿಕ್ರಮಕರತ್ತ 1168 1195
ವಿಕ್ರಮಕರದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ನಾವರ್ದೆಯಲ್ಲಿ ವಿಭಾಗದೇರ್ಲು ಭಾಗವಹಿಸಿನ 30 ಜತೆ ನಾವರ್ದೆಯಲ್ಲಿ ವಿಭಾಗದೇರ್ಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಿರ್ಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಅವರ ಚಪ್ಪಾಲ ತಟ್ಟುನ ಕ್ರಮ ಉಂಡನೆ ಐಟಿನಿಗೆ ಪಕ್ಷಪಾತ ಬಿಡ್ಚಿ ಫೈನಲ್ ಪ್ರವೇಶ ಮಾಡ್ತಾರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಇರ್ಲಿನ ನಾವೆರಡು ಗಿಡ್ತಿನಾರು ಮಾಳ ಆದೇಶ್ ಪೂಜಾರರು ಮೇರೆಗಳವರ ಹೆಬ್ರಿ ಮಾಡಿಗೆ ಮೇಲೆ ತಗೊಲ್ಲ ಪನ್ನೋಲಿ ಬೈಲ್ ತಗೊಲ್ ಬಲಿ ಬಲಿ ಹಲೋ ಓ ಇತ್ತೆ ಹಾ ಮೂಲ ಕೆಲವು ತಗ್ಲಿಗೆ ಚಪ್ಪಾಳ ತಟ್ಟದಲ್ಲ ಗೊತ್ತಿದ್ದಾನೆ ಸುರು ಕಂಬಳ ಬರ ನಮಗಳು ಅವು ಮದಪು ವಾ ಮದತ್ತು ಒಬ್ಬನ ಕೆಲಸ ಒರಿ ಅಲ್ಪ ಕುರ್ಚಿತ್ತು ಮಾರ್ರೆ ಕುಲ್ಲುಂಡ ಬಾರಿ ತೋಜದು ನಾನು ಅಲ್ಪ ಬೆನ್ನೆಲ್ಲ ಬರ್ನ ಕುರ್ಚಿದ ಮಿತ್ತು ಉತ್ತು ಒಂದಿತ್ತೇರಿ ಬೆತ್ತಡ್ಡು ಉತ್ತದ ಮೆಲ್ಲ ಕೇಂಡೆ ಅವರ ಜಪ್ಪ ಬರ ನಾನು ಜತ್ತೇರ ಐದು ಒಂತ ತುಂಬು ಬರ್ನಾಗ ಒರಿ ಕಿಶೆ ಕೈ ಪಾಡೋದಿಲ್ಲ ಏತ ಇಟ್ಟಿಂದು ಈ ತನಗೆ ಏನಂತೂ ಕಣತ್ತಾರ್ದಾಗಲ್ಲ ಬರ್ತಾರ ಕಣತ್ತಾರ್ದಾಗಲು ಬಲಿ ಬಲೆ. ಹೆಬ್ರಿ ಮಾಡಿಗೆ ಮೇಲೆ ತಗೊಲ್ ಬಲಿ ಪನ್ನೋಲಿ ಬೈಲ್ ತಗೊಲ್ ಬಲಿ ಬರಣ್ಣ ಇತ್ತೆ ಭಾಗವಹಿಸೋದನ್ನ 42 ಜತೆ ಸಬ್ ಜೂನಿಯರ್ ಹಾ ಫೈನಲ್ ಪ್ರವೇಶ ಮಲ್ಪರ ಸೆಮಿಫೈನಲ್ ಸ್ಪರ್ಧೆ ಮಿಯಾರ್ ಬೋರ್ಕಟ್ಟ ಕಟ್ಟಣಿಗೆ ವಸಂತಿ ಶಿಯಾನ್ ಶೆಟ್ರಲ ಹಾ ಕನ್ನಡ ಕೃಷ್ಣ ಶೆಟ್ರಲ ವೀರಕರೆ ಕನ್ನಡ ತಗಲಿಗೆ ವಿಕ್ರಮಕರ ಮಿಯಾರ್ ಬೋರ್ಕಟ್ಟೆ ಗೆಲಿಗೆ ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡರು ಕನ್ನಡ ಕೃಷ್ಣ ಶೆಟ್ಟರ್ನ ಇರಲಿಲ್ಲ ಕೊಕ್ಕಡ್ನೆ ಪ್ರದೀಪರು ಮಿಯಾರ್ ಬೋರ್ಕಟ್ಟೆ ಇರಲಿಲ್ಲ ಗಿಡ್ಪೇರು ಮಿಯಾರ್ ಬೋರ್ಕಟ್ಟೆ ಉದರ್ ಬೇತೇಪು ಅಂಡ ಎಂಕ್ಲೆ ಗೊತ್ತಿ ಪುನಃ ಪ್ರಭಾಕರ್ ಶೆಟ್ರು ಇತ್ತ ಮಿಯಾರ್ದಾಗಲು ಬರ್ತಾರತ್ತ ಪದ್ಯರ ಬರ್ತೀರಿ ಕಣತ್ತಾರ್ದಾಗಲು ಒಲ್ಲೇರಿ ಉಲ್ಲರ ಕಣತ್ಯಾರು ಪದ್ಯರ ಅಣ್ಣ ಕಣತ್ಯಾರ್ದಾಗಲು ಮುರಾಣಿದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗಗಳು ರಟ್ನೆ ಬಹುಮಾನದ ಗೌರವವನ್ನು ಪಡೆದನಾಗ್ಲಾಗ್ಲಿ ಇನ್ನಿತ್ತ ಕೂಟುಡು ಸಬ್ ಜೂನಿಯರ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕನ್ನಡ ಕೃಷ್ಣ ಶೆಟ್ರು ಹಾ ಎರಡು ದುಂಬಳ ಮಸ್ತ್ ಇರ್ಲೇನು ಕಟ್ಟಿದ ಭಾರಿ ಪುರಾತನ ಬೊಕ್ಕಲ ಬಾರಿ ಪಿರಾಕದ ಪುದರು ಭಾರಿ ಪಿರಾಕದ ಕೂಟೋಡ್ಲ ಒಂಜಾತನ ಒಂಜಿ ರೀತಿಡು ಸ್ಪರ್ಧೆ ಕೊರದು ಬಹುಮಾನ ಪಡೆದ ನಂಚಿನ ಒಂಜಿ ಯಶಸ್ಸುದಾರ ಕನ್ನಡ ಕೃಷ್ಣ ಶೆಟ್ರು ಮಿಯಾರ್ ಬೋರ್ ಕಟ್ಟಣಿಗೆ ವಸಂತ ಶಿಯಾನ್ ಶೆಟ್ರು ಬಂಡ ಇಂಗ್ಲೆ ಗೊತ್ತ ಪ್ರಕಾರ ಪ್ರಾಯಶಃ ಪ್ರಭಾಕರ್ ಶೆಟ್ರು ಅದೇ ಅನ್ನಂದು ಅದು ಬೇತೇನ ಮಾಡ್ರೆ ಓ ಪ್ರಭಾಕರ್ ಶೆಟ್ರು ನಾನಂತ ಹಾಕಲ ಬೋರ್ ಕಟ್ಟೆ ಬಂಡಾರ ನನಿ ಅಂದೆ ಅವಳು ದಯಾನಂದ ಕಟ್ಟಣಿಗೆ ಅಂದುಂಡೊಂಜಿ ಅಲ್ಪನೆ ಬರಿಟ್ಟಿ ಅಂದೆ ವಸಂತಿ ಶ್ರೀಯಾನ್ ಶೆಟ್ರು ಅನುಗ್ರಹ ಅನುಗ್ರಹ ಅಂದಿಜ್ಜಿ ನೆಟ್ಟಿ ಅಂಚ ಬನ್ಯಾನೆ ಆರನೇ ಉಸ್ತುವಾರಿ ಬರ ಆರನೇ ಆರ್ನನೇತೆ ಅನ್ನಂದು ರಡ್ಡಡ್ ಜೊತೆ ಎರ್ಲೇನು ಕಟ್ಟದೆ ಅಂಚನೆ ಒಂಜಿ ಮಿಯಾರದ ಕಂಬಳಡು ಒಂಜಿ ಸ್ನೇಹಕೂಟ ಅಂದ ಪ್ರಾರಂಭ ಮಲ್ಪರ ಒಂಜಿ ಕಾರಣಕರ್ತಲಡು ಆರು ಪ್ರಮುಖರು ಪ್ರತಿ ವರ್ಷ ಒಂದು ಸ್ನೇಹಕೂಟ ತುಕ ಬಲೆ ಸಾಲದಾಗಲು ಬಲೆ ತುಕ ಐಟ್ ಒಂಜಿ ಪ್ರಯೋಗ ಬಲೆ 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 ಗೋವಾಡ್ ಉದ್ಯಮಿ ಆದ ಊರುಡು ಬತ್ತದು ಎಂಕ್ಲಗೆ ತಿಕ್ಕದನ ಸುದ್ದಿ ಅಂಚ ಪಂಡ ರಡ್ಡ ಕಂಬಳನಾಗ ಉಯ್ಕು ಬೋಡು ಉಂದಾರೆ ಕೊಂಜಿ ಮನಸ್ಸು ಭಾವನೆ ಮುಡ್ನದಾಗ ಆರೆ ಚೀಟಿ ತೆತ್ತೇರಿಗೆ ವಾ ಕಂಬಳ ಪೋಪನು ಆಯ್ಕೆ ಈ ಕಂಬಳಗೆ ನಿತ್ತ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಬರಡು ಪೋಪನು ಅಂತ ತೀರ್ಮಾನ ಚೀಟಿಟ್ಟು ಬತ್ತನಿಗೆ ಅಂದು ಅಂಚ ಆ ಚೀಟಿಗೆ ಬೆಲೆ ಕೊರಿಯರು ಯಾರು ವೀರಕರಿಟ್ಟುಳ್ಳರಿ ಕನ್ನಡ ತಯಾರಿದಾರೆ ಬತ್ತೇಳತ್ತೆ ಮಾತೆ ಬರ್ತನಾಗ್ಲೆ ಬತ್ತೇರಿ ಬತ್ತೇರಿ ನಿನ್ನ ಬರಿತ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನಲ್ಲ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿಯಾನ್ರನ ಉಂಡ ಎರ್ಲು ಉಳ್ಳತೆ ಬರುವೇರಿ ಬರುವೇರಿ ಬರು ಭಾರಿ ಒಂಜಿ ಕಂಬಳದ ವಿಶೇಷ ಇಂಚ ಗೊತ್ತುಂಡೆ ಅಕಲ್ನ ಬುದ್ಧಾರ ಕಡೆಗೆ ಬಣ್ಣ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ ಕೃಷ್ಣಮ್ಮ ಸಾಲಿಯಾನ ಒಂಜೇ ಬುಧಾರವೇ ಈತಲ ಸುರುಕು ಉರ್ದ ಬುಧಾರ ಅಂದು ಐದು ಬೊಕ್ಕ ಆ ಜಾಗದ ಬುಧಾರ ಇತ್ತಿನದಲ್ಲ ಇಲ್ಲದ ಬುಧಾರ ಐದು ಬೊಕ್ಕ ಇಲ್ಲದ ಬುಧಾರ ಒಂದು ಅಕಲ್ನ ಬುಧಾರ ಅಕಲ್ನ ಬುಧಾರ ಅಕಲ್ನ ಹಿರಿಯ ಅಕಲ್ನ ಬುಧಾರ ಪೂರ ಬರಡು ಅಂಚನೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರ ಅಂದು ಅಂದು ಒಂಜಿ ಊರ್ದ ಬುಧಾರೆ
ಇಲ್ಲದ ಬುದಾರೆ ಹಿರಿಯಾಗಲ್ನ ಬುದಾರೆ ಆರ್ನ ಬುದಾರೆ ಪೂರ ಸೇರ್ಸದ ಏರ್ಲೆನ ಪುದಾರ್ ಒಂದು ಕಂಬಳದ ಮಾತ್ರವೇ ಅವನ್ ಅವನ್ ಈತ ಉದ್ದದ ಬುದಾರೆ ಬೇತೋಳೆ ಪೂಜೆ ಅಂಚೆನೆ ಬಲೆ ಯಾರು ಬಲೆ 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 ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟಿ ಕೆಲವು ಸರಿ ಒಂಜೊಂಜಿ ಪುದಾರ್ ಇಟ್ಲ ಒಂಜೊಂಜಿ ಲಕ್ಕೊಂಡು ಅಂಚ ಅದು ಜೋಕಲ್ನ ಪುದಾರ್ ದೀಪೇರು ಹಿರಿಯಾಕಲ್ನ ಪುದಾರ್ ದೀಪೇರು ಭಾಗವಹಿಸಿನ 42 ಜೊತೆ ಪರುಪಾಡ್ನ ವಿಭಾಗದಿರ್ಲಿರಿ ಹಾ ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳಿರಿ ಮಿಯಾರು ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಸಿಯಾನ್ ಶೆಟ್ಟಿ ನಿರ್ಲು ವಿಕ್ರಮ ಕರಿಟ್ಟುಲ್ಲ ವೀರ ಕರಿಟ್ಟು ಕಣ್ಣೆತ್ತಾರು ಕೃಷ್ಣ ಶೆಟ್ಟಿ ನಿರ್ಲುಲ್ಲ ಕೊಕ್ಕರ್ಣೆ ಪ್ರದೀಪರು ಮಿಯಾರು ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಸಿಯಾನ್ ಶೆಟ್ಟಿ ನಿರ್ಲೇನ ಇಡಪ್ಪೇರು ಕಕ್ಕೆ ಬದಾವು ಮಹಾಮಾಯಿ ಗೌತಮ್ ಗೌಡರು ಕಣತ್ತಾರು ಕೃಷ್ಣ ಶೆಟ್ಟನ ನಾವಿದ್ದ ಎಲ್ಲಿಯ ಇರ್ಲೇನ ಗಿಡಪ್ಪೇರು ఆయన ಬೆರೀತ ಪಡು ಸಾಂತೂರ್ದಾಗೆಲ್ಲ ಕಡಬದಾಗೆಲ್ಲ ಗೆದ್ದೊಲ ಬತ್ತಿರತ್ತೆ ಬತ್ತೇರ್ ನಾನು ಸೆಮಿಫೈನಲ್ದಾಗಲು ಬಾಕಿ ಏರ್ಲಜ್ಜಿ ಬರ್ಪೇರು ಪೂರ ಏರ್ಲ ಲೆಪ್ಪರಜ್ಜಿ ಬರೋಡಿ ಬರೋಡಿ ನನ್ನ ಬ್ಯಾಂಡ್ ದಗಲು ದೂರ ದೂರ ಇತ್ತಂಡ ಕೊಂಬು ದಗಲು ಕದೋನಿ ದಗಲು ಸಿಡಿಮದ್ದು ದಗಲು ಚುಡುಮದ್ದು ದಗಲು ಪೂರ ನಿಖಲು ರೆಡಿ ಆದಿ ಪೋಡ್ರಿ ನನ್ನ ಹಾ ಹಾ ಗೊತ್ತಾಣು ಉಳ್ಳೇರನ್ ಪಂಡರೆ ಎಂಗಲ್ ರೆಡಿ ಉಳ್ಳ ಪಿರಬಲೆ ಚೂರು ಒಂಚೂರು ಆಟಿಗೆ ಪಿರವಲ್ಪಲೆ ಹಲೋ ಓ ಈತ ಬಿಡೋಡ್ ಚಾಮಕಲು ಬಿಡೋಡು ಫ್ಲಾಗ್ ಡೇರಿ ಫ್ಲಾಗ್ಡ್ ಸುರೇಶ್ ರೀ ಫುಟ್ಬಾಲ್ ಕೋಚ್ ಆನಂದ್ ಲಾಡಿ ಸುರೇಶ್ ಶೆಟ್ರು ಲಾಡಿ ಸುರೇಶ್ ಶೆಟ್ರು ಫ್ಲಾಗ್ಡ್ ಆ ಲಾಡಿ ದಾಖಲೆ ಇರ್ಲಿಲ್ಲ ಐತೇನೆ ಅಂದು ಗಿಡವರ್ಲ ಐತೇನೆ ಗಿಡ ಒಂದಲ ಐತೇರಿ ಬಹುಮಾನ ಪಡೆದಿರಿ ಮೇರ್ಲುವರಿ ಓಟಗಾರೆ ಓಟಗಾರೆ ಕುಕ್ಕುಂದುಡು ಭಾರಿ ಬಹುಮಾನ ಪಡೆದ್ನಾರು ಅದೇ ಅಂದಂದಂದಂದ ಅನ್ನ ಮೂಲೆಯದು ಕಟ್ಟದು ಪಾರ್ದು ಬಹುಮಾನಗಳನ್ನು ಪಡೆದು ಹತ್ತಿರದ ದುಬೈ ಪೋದು ಮಲೇಷ್ಯಾ ಪೋದು ಅವ್ರು ಫುಟ್ಬಾಲ್ ಕೋಚ್ ಆದೀತದು ಕುಡೂರು ಬತ್ತದ ಕಂಬ್ಲಡ್ಲ ಭಾಗವಹಿಸಾದಿತ್ತ ಫುಟ್ಬಾಲ್ ತರಬೇತಿ ಇಲ್ಲ ಕೊರೊಂದುಲ್ಲೇರು ಕ್ರೀಡಾ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ಲ ಸಾಲ ಅನ್ನ ರಡ್ಡು ಬಾಲ್ದಾಗಲ ಗಂತು ಗುಂತಲೆ ತುಕ ಕಂಜಿಲಿಂದ ಆಯ್ದು ತುಂಬಿಕೊಂಡು ಪರ ಗಂತು ಗುಂತಲೆ ಗಂತಿರಿ ಬಿಡ್ಕ ಅನ್ನ ರಡ್ಡು ಬಾಲ್ದಾಗಲ ಜಾಗ್ರತೆ ಮಲ್ಪಲೆ ಗಂತಿರಿ ಉಂತಲೆ ಒಂದು ಪೊರ್ತಾಯಿ ಬಿಡ್ಪಾರು ವೀರ ಕರೆಕ್ಟ್ ಕನ್ನಡ ವಿಕ್ರಮ ಕರೆಕ್ಟ್ ಮೀ ಯಾರು ಬೋರ್ ಕಟ್ಟದಾಗ ಬಿಡ್ಪೇರು ನೀವು ರಾತ್ ದುಂಬದೇ ಬಿಡ್ಬೇಕ ಗಂತು ಕುಂತಲೆ ತುಕ ಗಂತಿರಿ ಸರಿ ಮಲ್ಪಕ ರಡ್ಡು ಬಾಲ್ದಾಗಲ ಗಂಟು ಕುಂತಲೆ ಅಡಿಗೆ ಸರಿ ಮಲ್ಪಕ ಬಲಿ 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 ದುಮ್ಮುಕ ನೋಡ್ತಿ ಸರಿಯ ಅಂದೆ ಪನ್ಪುಜೇರು ಅಂದು ದುಮ್ಮುಕೊನೋದು ಆತ ಪುನತ್ ಗಂತಲು ಉಂತಲ್ಲ ಅರೇಗೆ ಸರಿ ಮಲ್ಪುಗ ಕಕ್ಕೆ ಪದ ಉಮ್ಮಾಯಿ ಗೌತಮ್ ಗೋಡಿರು ಕನ್ನಡ ಎಲ್ಲ
ಕೊಕ್ಕರ್ಣೆ ಪ್ರದೀಪರು ಮೀಯಾರ್ ಬೋರ್ಕಟ್ಟೆ ತೆರಲಿನ ಗಿಡ್ಪೇರು ಅಂದ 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 ಅಂದ. ವೀರಕರೆ ಕನಡ್ತ್ಯಾರ್ಗೆ ವಿಕ್ರಮಕರೆ ಮೀಯಾರ್ ಬೋರ್ಕಟ್ಟೆ ಓಡೆ ಪೋಪುನ್ನಿಗಳು ಆಪುಣ ಎಂಚಾವು ಪತ್ತೊಂದೆ ಬಣ್ಣ ಆಪುಣ ಬರ್ಪನ ವರ್ಷ ಬುಡುಪುನಲ್ಪ ಒಂಜಿ ತಂತ್ರಜ್ಞಾನದ ಸಂಶೋಧನೆ ಬೆಳವಣಿಗೆ ಯಾವೊಂದುಂಡು ಆದಾನಿ ಗ್ರೂಪ್ ತಕಲು 10 ಲಕ್ಷ ರೂಪಾಯಿದ ದೇಣಿಗೆಯನ್ನ ನೆಕ್ಕೋಸ್ಕರ ಕೊರ್ತು ಐನ್ ಸಹಕಾರ ಮಲ್ತೊಂದುಲ್ಲೇರು ಐದು ಬೊಕ್ಕ ಕಾದು ನೋಡುವ ಅನ್ನ ರಡ್ಡು ಬಾಲ್ ತಗಲ್ಲ ಗಂತಿರುಂತಲೆ ತುಕ ಆ ಕಂಜಿಲೆಂತ ಆಯ ತುಂಬಿಕೊನ ಪುನಃ ಗಂತಿರುಂತಲೆ ರವೀಂದ್ರಣ್ಣ ಓ ಓ ಸೆಮಿಫೈನಲ್ ಹತ್ತಿರದ ಇತ್ತುಂಡಲ್ಲ ಇರ್ಲು ಬನ್ನಿ ಸಬ್ ಜೂನಿಯರ್ ಅದೇ ಅಂದ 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 ಸಬ್ ಜೂನಿಯರ್ ಡೇ ಈ ನಮೂನಿ ತರಬೇತಿ ಅಣ್ಣ ಹಾ ಮಿತ್ತಿಗೆ ಜೂನಿಯರ್ಗೆ ಬರ್ತದೆ ಅಲ್ತದ್ದು ಸೀನಿಯರ್ಗೆ ಬರ್ನ ಎಂಚಾವು ಅಂದ ಇತ್ತೆ ಬುದ್ಧಿ ಹಾಲ್ ಮಲ್ಪರೆ ಬಲ್ಲಿ ಅಂದ ಅಂದ ಇತ್ತೆ ಎಡ್ಡೆ ಬುದ್ಧಿ ಕಲ್ಪೋಡು ಕಲ್ಪೋಡು ಪೊರ್ಲುಡು ಗಂತರು ಉಂತುಲೆಕ್ಕ ಕಲ್ಪಾಂಡ ಅಂದ ಅಂದ ಮಿತ್ತಿಗೆ ಐಕುಲಂತೆ ಸರಿಯಾದ ಉಂಟು ಅಂದ ಅಂದ ಬೊಕ್ಕ ಬಾಲೆ ಕಂಚಿಲಿನ ಬಾರಿ ಬಚ್ಚ ಅವರ್ಲ ಬಲ್ಲಿ ಬಚ್ಚವರ ಬಲ್ಯ ಪೌಲ ಅರ್ಥ ಮಾಡಿದ್ರು ಕೋಡೆ ಏತು ಗೊತ್ತಲ್ಲಡೆ? ಕಟ್ಟದನ ಇರ್ಲು ಬರಲಿ ಬುಡಪ್ಪ ವೀರಕೆರೆ ಕನ್ನಡ್ತ್ಯಾರ್ಗೆ ವಿಕ್ರಮಕರೆ ಮೀಯಾರ್ ಬೋರ್ಕಟ್ಟಿ ಕನ್ನಡ್ತ್ಯಾರ್ದಾಗಲಿ ವೀರಕೆರೆ ಇಟ್ಟುಳ್ಳಿರಿ ಮೀಯಾರ್ದಾಗಲಿ ವಿಕ್ರಮಕರೆ ಇಟ್ಟುಳ್ಳಿರಿ ವೀರಕರತ್ತ 1199 12 11 ವೀರಕರತ್ತ ಕನತ್ಯಾಡ್ ಕೃಷ್ಣ ಶೆಟ್ಟರ್ನ ವೀರಕರೆಟ್ಟು ಬತ್ತನ ಸಬ್ ಜೂನಿಯರ್ದ ವಿಭಾಗಡು ಭಾಗವಹಿಸೋದನ್ನ 42 ಜತೆ ಇರ್ಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಿರಿ ಕನರ್ತ್ಯಾರ ಕೃಷ್ಣ ಶೆಟ್ಟರ್ನಲ್ಲಿ ಚಪ್ಪಾಳಿಯವರ ತಟ್ಟುನ ಕ್ರಮ ಉಂಡಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಕನ್ನಡ್ತ್ಯಾರ ಕೃಷ್ಣ ಶೆಟ್ಟರ್ನ ಇರ್ಲಿನೆ ಗಿಡ್ತನಾರೆ ಕಕ್ಕೆ ಬದವು ಮಾಮಾಯಿ ಗೌತಮ್ ಗೌಡರಿಗೆ ಪಡುಸಾಂತೂರು ತಗೊಳ್ಳೆ ಕಡಬ ಅಂಗಡಿ ಮನೆ ತಗೋ ಮೇರೆ ಚಪ್ಪಾಳೆ ಗೌತಮ್ ಗೌಡರಿಗೆ ಇರ್ಲಿ ಪಾರ್ವತನ ಅನ್ನ ಹೆಬ್ರಿ ಮಾಡಿಗೆ ಮನೆ ತಗೊಳ್ಳು ಪಡವಲ್ ಬಲ್ ತಗೊಳ್ಳು ತಯಾರಿ ಪಡು ಪಡುಸಾಂತೂರು ಕಲ್ಯಾಣ ನಿವಾಸ ಕಡಬ ಅಂಗಡಿ ಮನೆ ತಗೊಳ್ಳು ಬಲಿ ಬೇಕಾದ್ರೆ ಐನೇ ಬೇರೆ ಇತ್ತಾಗಲಿ ಉಂಚಾಲು ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಶೆಗ್ಡೆರ್ಲ ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೀರ್ಲ ಗೇಟ್ ದೊಲಾಯಿ ಬರಡು ಅಡಿ ಗೇಟ್ಲ ಬಂದ್ ಮಲ್ಪೋಡು ಗೇಟ್ ಬಂದ್ ಮಲ್ಪಡು ಫೈನಲ್ ಪ್ರವೇಶ ಮಾತ್ರ ಮಾತ ಏರ್ಲೆನಗು ತಯಾರಾದ ಮಂಜುತ್ತಾರೆ ಬರೋಡು ತರ ಮಲ್ಪರೆಜಿ ಬಲೆ ತುಕ ಸಾಲ್ ತಗೊಳ್ಳು ಬಲೆ ಮುಂದೆ ರೀ ಸಾಲ್ ತಗೊಳತ್ತ ಅತ್ತ ವೀರಕರೆಟ್ಟಿ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಯ್ಯ ಸಾಲ್ಯಾನ್ ನೇರ್ಲುಲ್ಲ ವಿಕ್ರಮಕರೆಟ್ಟಿ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾ ನೇರ್ಲುಲ್ಲ ಭಾಗವಹಿಸಿನ 42 ಜತೆ ಸಬ್ ಜೂನಿಯರ್ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರೆ ಸೆಮಿಫೈನಲ್ದ 11 ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಪ್ರಯತ್ನ
ಪಡು ಸಾಂತೂರ್ದಾಗಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಕಡಬ ಅಂಗಡಿ ಮನೆ ತಗಳು ಪಡು ಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ ಏರ್ಲೆನ್ ಗಿಡಪ್ಪನಾರು ಪಡು ಸಾಂತೂರು ಸುಕೇಶ್ ಪೂಜಾರರು ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿಯಾನರಿಲ್ಲ ಗಿಡಪ್ಪನಾರು ಬೆಳ್ಮನ್ ಸಾಗರ್ ರವೀಂದ್ರಣ್ಣ ಓ 8:45 ಗಂಟೆ ಆಂಡು 2 ಸೆಮಿಫೈನಲ್ ಮಾತ್ರ ಇಪ್ಪನು ಬಾಕಿ ಇಪ್ಪುನು 9 ಗಂಟೆಗೆ ಫೈನಲ್ ತೆರಲಿನ ಜಪ್ಪಡಾಗನ 9:15 9:15 ಅಂದ ಅಣ್ಣ 2 ಸೆಮಿಫೈನಲ್ ಮಾತ್ರ ಬಾಕಿ ಇಪ್ಪನು ಅಂದು ಫೈನಲ್ ತೆರಲಿನ ಕೆರೆಕ್ಕೆ ಜಪ್ಪಾರ 9:15 ಗಂಟೆ ಅಂದು ಬಲದ ಮಲ್ಲಾಗಲಿ ಬಲದ ಎಲ್ಲಿ ಆಗಲಿ ಕಟ್ಟೆ ತಯಾರಾದಿಪ್ಪೋಡು ಅಡ್ಡ ಫಲ ಇದಾಗಲಿ ಬರಡು ಕಣ್ಣೆ ಫಲ ಎಂದು ಅಂದು ನಾವರ್ದ ಮಲ್ಲ ಹಾ. ನಾವಿರ್ದ ಎಲ್ಲಿಯ 5 ಬೊಕ್ಕ ಸಬ್ ಜೂನಿಯರ್ಸ್ ಅಂದು ತಡ ಬಂದ್ಬಿಡ್ಚು 9:15 ಮುಹೂರ್ತ ಫಿಕ್ಸ್ ಮಾಡ್ದ ನಮ್ಮ ಅಂದು ಅಂಚಾದೆ 9:15 ದುಮ್ಮು ಜಾಪುಂಡು ಬಿಡ್ತಿ ಬತ್ತೆಡ್ಡಲ್ಲ ಅಂದ ಅಂದಂದು 9:15 9:15 ಬೊಕ್ಕ ಅಂದ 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 ಅಂಚಾದೆ ಸಮಯ ಮತ್ತು ತೂತು ಇತ್ತ 2 ಸೆಮಿಫೈನಲ್ ಆಯ್ ಕೂಡ್ಲೆ ಭಾರಿ ಪೊರ್ಲುದು ಒಂಜಿ ಉದಯ ರಾಗ ಲೇಟೆಸ್ಟ್ ಸಿನಿಮಾದಲ್ಲವು ಬೋಲವು ಬ್ಯಾಂಡ್ ತಕಲ್ ಒಂಜಿ ಬರ್ಸವ್ರ ಉಂಡು ಬಾರ್ಸೋಡು 2 ಸೆಮಿಫೈನಲ್ ಬತ್ತಿ ಕೂಡ್ಲೆ ಬತ್ತಿ ಬೊಕ್ಕ. ಒಂಜಿ ಪದ್ಯ ಭಾರಿ ಪೊರ್ಲುದ ಐಟೆ ಎರ್ಲೆನ್ ಲೆಪ್ಪುನ ಬತ್ತಿ ಅಲ್ಲ ಬೋಡು ಓಲ ಅವು ಖುಷಿ ಆದ ಎರ್ಲೆನ್ ಆಗಲ್ದ ಪಕ್ಕ ಬರೋಡು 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 ಹಾ ಸರಿ ಮಲ್ಪಿ ಸಮಲ್ಪಲೆ ಗಂತಿಗೆ ಬರ್ತಾರ ರಾಮಣದಲ್ಲಿ ಅಡೇ ಗಂತಿಡ ಅಂತಾರ ರಾಮಣದಲ್ಲಿ ಹಲೋ ಓ ಇತ್ತ ಬಿಡ್ಬೇಕತ್ತ ಬುಡ್ಡನೆ ಬರ್ತನು ತಯಾರುಲೇ ವೀರ ಕರೆಕ್ಟ್ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಪ್ಪ ಚಾಲಿಯಾನ್ರನ ಕೃಷ್ಣಮ್ಮ ಚಾಲಿಯಾನ್ರ ಬೆಳ್ಮಣ್ ಸಾಗರ್ ಕಡಬದ ಅಂಗಡಿ ಮನೆ ತೇರ್ಲೆಂಗಿಡ್ಪುಯರು ಅಂದು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮರ ದೇಜು ಪೂಜಾರನೇರ್ಲು ವಿಕ್ರಮ ಕರೆಕ್ಟುಲ್ಲ ಪಡುಸಾಂತೂರು ಸುಕೇಶ್ ಪೂಜಾರರು ಪಡುಸಾಂತೂರು ದೇರ್ಲೆಂಗಿಡ್ಪುಯರು ಬಿಡ್ಪೇರಿತ್ತ ಬಿಡ್ಪೇರು ಹಾ ಹಾ ಐನೆ ಬೆರೀಕ್ ಒಂಜಿ ಸೆಮಿಫೈನಲ್ ವೀರಕರೆ ಗಣಪತಿ ಅಂಗಡಿ ಮನೆಗೆ ವಿಕ್ರಮಕರೆ ಪಡುಸಾಂತೂರ್ಗು ವಿಕ್ರಮಕರತ್ತ 12:90 13:34 ವಿಕ್ರಮಕರದ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ ಇರ್ಲು ಭಾಗವಹಿಸದ 42 ಜೊತೆ ಸಬ್ ಜೂನಿಯರ್ ಇರ್ಲಿಡೆ ನನನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಿರಿ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ ಇರ್ಲು ನೆಕ್ ಚಪ್ಪಾಳಿಜ ಫೈನಲ್ ಪ್ರವೇಶ ಮಲ್ತನ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ ಇರ್ಲಿ ಗಿಡ್ತನಾರು ಪಡುಸಾಂತೂರು ಸುಕೇಶ್ ಪೂಜಾರರು ಭಾರಿ ಕಮ್ಮಿ ಅಂಡಿ ಚಪ್ಪಾಳೆ ರಾಯಬಂಡ ದುಂಬು ಎರ್ಲು ಪೋನಾಗ ಅವೇ ಊರ್ದ ಜವನಿರ್ಲ ಪೋದು ಗಿಡ್ಪಿದರಿಗೆ ಇನಿ ಪಡುಸಾಂತೂರ್ದ ಎರ್ಲು ಪಡುಸಾಂತೂರ್ದ ಜವನಿ ಗಿಡ್ತನಾರು ಸಬ್ ಜೂನಿಯರ್ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಕನ್ನಡ ಕೃಷ್ಣ ಶೆಟ್ಟರ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ಲ ದೈದಿದೆ ಫೈನಲ್ ಕರೆದೆ ಪರಬರಡು ಸಾಲ್ದಾಕಲ್ ಬಲೆ ಪನಲ್ ಬೈಲಕಲ್ಲ ಎಬ್ರಿ ಮಾಲಿಗೆ ಮಂತಕಲ್ಲ ಬಲೆ ಕರೆಕ ಬಲೆ
అయితే బయలుకి నల్లూరు బజ వెళ్ళకల కాంతారు పత్యారన్న పత్యారా అదే ఇరబెట్టు ఆకాశ్ ఇరబెట్టు ఆకాశ్ ಈಚರಿಗೆ ಬರೋರು ಭಾಗವಹಿಸಿದ 30 ಜತೆ ಇರಲಿದ್ದು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ನಾವರ್ತ ಎಲ್ಲಿಯ ವಿಭಾಗದ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ ನೆರಳುಳ್ಳ ವೀರಕರೆಟ್ಟಿ ವಿಕ್ರಮಗಡೆ ಪರಮುಳಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೆರಳಿಗೆ ವೀರಕರೆತ್ತ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ ನೆರಳನ್ನು ಗಿಡಪುವೇರು ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡಿರಿ ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೆರಳನ್ನು ಗಿಡಪುವೇರು ಪಟ್ಟೆ ಗುರುಚರಣ್ ಈ ಸಾಲದ ಬೆರೇಕ್ ಮಾತ ಇರಲ್ಲ ಫೈನಲ್ ಜಪ್ಪರ ಕರೆಕ್ಟ್ ಇರೋದು ನೋಡೋಣ ಬಲ್ತ ಮಲ್ಲಾಗಲಿ ಬಲ್ತ ಎಲ್ಲಿಯಾಗಲಿ ಅಡ್ಡ ಬಲಾಯಿ ನಾವೆರ್ದ ಮಲ್ಲ ನಾವೆರ್ದ ಎಲ್ಲಿಯ ಕಡಿ ಅಣ್ಣ ಹಲೋ ದಾಲಜ್ಜಿ ಹಲೋ ಹಾ పనోలి బయలుకల కరెక్ట్ లేరు ಓ పనోలి బయలుకల కరెక్ట్ లేరు ಹಾ ఎప్పుడు మాలిక మన దగ్గర బరోడు ಬರೋಡಣ್ಣ ಅಂದೆ ದಾಯಿ అదే ಒಂಜಿ ಮಿನಿಟ್ ಕಾಪಣ್ಣ ಬತ್ತಿನ ಕರೆಕ್ಟ್ ఇప్పుడు ఇది గమనించాలి ಅತ್ತು ಈತ್ ಮಠ ಅದು ಬೈನೆಟಕುಳುದು ಬೆಚ್ಚಾರಪ್ಪನ ಕೈ ಚಾಣಿಗೆ ಎಂದವರ ಬಲ್ಲಿ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೇರ್ನ ಎರ್ಲು ನನ್ನ ಗೇಟ್ ದಡಿಗೆ ಬತ್ತಿಜಗಣ್ಣ ಬೇಗ ಅಣ್ಣ ಕಮ್ಮಳೊಂದು ವೀರಕರಕ್ಕೆ ಹೆಬ್ರಿ ಮಾಡಿಗೆ ಮನೆ ತಗಲಿ ಬರೋಡಣ್ಣ ಮುಲ್ಪೇರ್ಲ ಉಳ್ಳರ ಮಂಜೊಟ್ಟಿಡು ಹೆಬ್ರಿಗೆ ಮಾಡಿಗೆ ಮನೆ ತಗಲ ಬೈಕಿದಾಗಲಿ ಎರ್ಲು ಬೋಡಾವ್ರು ಎರ್ಲು ಸರಿ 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 ಓಕೆ ಓಕೆ ಹಲೋ ಆರನೇ ಎರಲು ಎಕಡೆ ಬತ್ತಿತ್ತದ ಓ ಆರನೇ ಎರಲು ಎಕಡೆ ತಯಾರಾದ ಬೌದ್ಧರ ಗೇಟ್ ದಡಿಗೆ ಹಾ ಒಂಚೂರು ಅಲ್ಪ ಚೇಂಜ್ ಮಾಡ್ತದಾಗಲೇ ಗೊಂದಲ ಆಡಿ ಹಾ ಇತ್ತ ಎರಲು ಬೌದ್ಧ ಅನ್ ಅನ್ ಬರೋದಿಲ್ಲ ಬರೋದಿಲ್ಲ ಆವೋ ಒಂಚೂರು ಸುಧಾರಣೆ ಮಲ್ಪುಗ ಆವೋ ಮುಲಂಜಿ ಭಾರಿ ಕತೆ ಗೊತ್ತುಂಡೆ ಇರೆಗೆ ಹಲೋ ರವೀಂದ್ರಣ್ಣ ಓ ಎರ್ಲಿಗೆ ನಮ್ಮ ಆಕಾರ ಬಲ್ಲಿ ಇದ್ ಬಂದ್ ಪತ್ತ ಅಂದು ಎರ್ಲು ಮುಲ್ಪಲ್ಲ ಆಗಿನಾಗ ಹಾ ಕೊರಿಗೆ ಏರ್ ಬನ್ನಿ ಗೊತ್ತುಂಡೆ ಓ ಕೊರಿ ಇಂದು ಪೆಟ್ಟು ಪನ್ನೀರು ಗೊತ್ತುಂಡೆ ಹಾಕಿಂದ ಏರು ಮುಳ್ಳು ಸುಧಾಕರ್ ಶೆಟ್ರು ಇಂಚಿಕುಲು ಹೊಂದಿತ್ತಿನಾರು ಅಂದ ಅಂದು ಕೊರ್ತಾರಾಗಲೇ ಆಳ್ಳ ಒಂಜಿ ಮೇರ್ಲ ಒಂಜಿ ಕಾಂಪ್ಲಿಮೆಂಟ್ ಕೊರಿಯರ್ ಭಾಗವಹಿಸಿದ 30 ಜತೆ ಇರಲಿಡಿ ನನೊಂದು ಫೈನಲ್ ಪ್ರವೇಶ ಮಲ್ಪರ ಕರಿಟಿ ತಯಾರ ಒಂದುಲ್ಲೇರಿ ವೀರ ಕರಿಟಿ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ ನೆರ್ಲು ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡಿರಿ ಹೆಬ್ರಿ ಮಾಡಿಗೆ ಮನೆ ತೆರಲಿಲ್ಲ ವಿಕ್ರಮ ಕರೆಟುಲ್ಲೇರಿ ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ ನೆರ್ಲು ಪಟ್ಟೆ ಗುರುಚರಂಡು ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ ನೆರ್ಲಿಲ್ಲ ಗಿಡಪೇರು ನಿನ್ನೆ ಬೆರೀಕಿ ಮಾತೇ ಇರಲಿಲ್ಲ ಫೈನಲ್ದ ಸ್ಪರ್ಧೆಗೆ ಒಂಜಿ ಕ್ರಮ ಕಂಬಳದ ಗೌರವ ಎಂಚಬಂಡ ಕರೆಕ್ಟ್ ಶುರು ಕರೆಕ್ಟ್ ಸ್ಪರ್ಧೆಗೆ ಜಪ್ಪನಾಗ ಹೊರ ಅಂಡ ಬೊಕ್ಕರ ಮಂಜೊಟ್ಟಿಡೆ ಕುಡರು ಜಪ್ಪರ ಅವಕಾಶ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲಿಕ್ಕೆ ಮಾತ್ರ ಒಂದು ವಿಶೇಷ ಗೌರವ ಐಟ್ಲ ಕಣಪಲ ಇದಾಗಲಿತ್ತಂದ ಸುರುಕು ಓಡೆ ದಿನಟ್ಟು ಭಾಗವಹಿಸಿದನ ರಡ್ ಜತೆ ಇರ್ಲಿಡಿ ಆಜರೆ ಕೋಲ್ ನಿಶಾನೆಗೆ ರಡ್ಡಿ ಸರಿ ನೀರು ಪಾಡ್ದಿರಿ ಕಾಂತಾವರ ಬಾಲಾಡಿ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ್ನ ಇರ್ಲು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ ಹಿಂಗಿಡ್ತಿನಾರೆ ಹಲೋ ಎಲ್ಲಿವರೆಗೆ ಬಂತು
ಹಿರಿಯ ಮಾತ ತೀರ್ಪುಗಾರನಗಳು ನಮ್ಮಡಪ್ಪ ಉಳ್ಳೇರು, ಎತ್ತೂರು ರಾಜೀವ್ ಶೆಟ್ರು ಉಳ್ಳೇರು, ಮೊಗ್ಗರೆಡ್ಡಿ ಸುಧಾಕರ್ ಶೆಟ್ರು ಉಳ್ಳೇರು, ಅಂಚಿಡ್ದು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಉಳ್ಳೇರು, ನಮ್ಮಡಪ್ಪ ಸಂಕಪ್ಪಣ್ಣೆ ಉಳ್ಳೇರು, ಶ್ರೀಧರಾಚಾರ್ಯ ಉಳ್ಳೇರು. ಆ ಬರೀಟ್ ಏರು ಉಳ್ಳೇರು ನನ್ನ ಒಂಜಿ ಪುದಾರ್ ಬಿಡ್ತಿತ್ತು ಪನ್ಲೆ ಮಾತೆರ್ಲ ಬತ್ತದೇರು ಇಂಚಿಡ್ದು ಹೊಸ್ಮಾರ್ ಸತೀಶ್ ಇರ್ಲೇರು, ಸುದೀಪ್ ಶಿರ್ಲಾಲ್ ಸುದೀಪ್ ಹೆಗಡೆ ಉಳ್ಳೇರು, ಮಾವೀರ ಕಜೆ ಮಾವೀರ್ ಉಳ್ಳೇರು, ರಾಜಶೇಖರ್ ಅಜಿರಾಲ್ ಉಳ್ಳೇರು, ಯಶವಂತ್ ಕಟ್ಪಾಡ್ಲೆ ಕಾಡಿತ್ತೇರಿ, ಅಜಿತ್ ಕುಮಾರ್ ಜೈನ್ ಆಬತ್ರಿ ಬೊಕ್ಕ ಅಪ್ಪು ಯಾನೆ ವಿಲೇರಿಯನ್ ದೇಶ ಪುತ್ತೂರು ಸುದರ್ಶನ್ ನಾಯ್ಕ ಇರ್ಲೈತೇರಿ. ಐದು ಬೊಕ್ಕ ನಮ್ಮನ ಸುಧೀಶ್ ಕುಮಾರ್ ಆರಿಗೇರಿ, ವಿಶ್ವನಾಥ ಪ್ರಭುಕುಲು ಶಿರ್ವ, ಲಾಡಿ ಸುರೇಶ್ ಶೆಟ್ರು. ಈತ ಜನ ಅಕ್ಕೇರಿ ಸುರೇಶ್ ಶೆಟ್ಟ ರಡ್ಲ ಜನ ಅಕ್ಕೇರಿ ಸುರೇಶ್ ಶೆಟ್ರು ಏರು ಬಿಡ್ಪವನ ಅಲ್ಪ ಮಾತಿರ್ಲ. ಈ ಕಂಬಳದ ಯಶಸ್ಸಿಗೆ ರಾತ್ರಿ ಪಗೆಲಿ ಶ್ರಮ ವಹಿಸದು ಕಂಬಳದ ಯಶಸ್ಸು ಸಾಕಾರ ಕೊಡ್ತಾನೆ. ಹಿರಿಯರನ್ನ ಮಾರ್ಗದರ್ಶನ, ಕಿರಿಯರನ್ನ ದಣಿವರಿಯದ ದುಡಿಮೆ, ಅಂಚನೆ ಅನುಭವಿ ತೀರ್ಪುಗಾರನಾಗಲಿ ಮಾತಿರ್ಲ ಈ ಕಂಬಳದ ಯಶಸ್ಸಿಗೆ ಸಾಕಾರ ಕೊಡ್ತೀರಿ. ಪಂಡ ಸುದರ್ಶನ್ ನಾಯ್ಕರ್ ಕಂಪ ಅಂದು ಬಂಡಿಜಿ ಸುದರ್ಶನ್ ನಾಯ್ಕರ್ ಅಂದು ಪಂಡ ಅಂದ್ ಮಾವೀರ್ ಜೈನ್ ಕಜೆ ಎಡ್ತುರತ್ತ ಶೆಟ್ರು ಒಂದು ಬರ ಹೇಳ್ತಾರ. ಪೊಲೀಸ್ ಇಲಾಖೆದಾಗಲಿನ ಸಂಪೂರ್ಣ ಸಹಕಾರ ಇತ್ತಲು, ಆರೋಗ್ಯ ಇಲಾಖೆದಾಗಲಿನ ಸಂಪೂರ್ಣ ಸಹಕಾರ, ಮಾಧ್ಯಮ ಮಿತ್ರರದಾಗಲಿನ ಸಂಪೂರ್ಣ ಸಹಕಾರ, ಬೆಂಕಿ ನಾರವಿದಾಗಲಿನ ಒಂಜಿ ನಾರವ್ಯತೆ ವೇಣೂರ ನಾರವ್ಯ ಬೆಂಕಿ ವೇಣೂರು ಮೊಗಲ್ನ ಸಂಪೂರ್ಣ ಸಹಕಾರ ಇರ್ತದೆ. ರಾತ್ರಿ ಬಗೆಯಲ್ಲಿ ಶ್ರೇಯಸ್ಸಿಗೋಸ್ಕರ ಈ ಭಾಗದ ಜನ ಬೆಗರ್ಸಿ ಇಂಟದ್ದು ಕೆಲಸ ಮಲ್ತದಿರ ಒಂದು ಎಂಗೆಲ್ಲ ಊರ್ದ ಕಂಬಳ ಯಶಸ್ವಿ ಆವಡು ಒಂದು ಪಣದು ದಾಯ ಪಂಡ ಒರಿಯರ ಸಾಮಾಜಿಕ ಜಾಲತಾಣ ಪಾಡಿಯರಿಗೆ ಇನ್ನು ಒಕ್ಕಾಡಿ ಗೋಳಿ ಕಂಬಳ ನೆನಪು ಮಾತ್ರ ಆರಿನಿ ಎಂಚನ ಮಲ್ತೊಂದುಲ್ಲಿರ ಗೊತ್ತಿಜ್ಜೆ ಹೆಂಗೆ ಪಾಡ್ತನಾರು. ಆಯ್ತು ಬೊಕ್ಕೊರಿಯರ ಪಂಡಿಯರಿಗೆ ಒಕ್ಕಡಿಗೋಳಿ ದಾಲಜ್ಜಿ ಕಾರ್ಣಿಕಲಜ್ಜಿ ದಾಲಜ್ಜಿ ಗಾಲಿ ಮಣ್ಣ ಪ್ರಸಾದ ಕೊಣತ್ ಪಾಂಡು ಒಂದು ಜವಾಬ್ದಾರಿದ ವ್ಯಕ್ತಿಗಳನ್ನಾಗಲಿ ಅಂದ್ ಆಗ್ಲಿಗೆ ಮಾತೆರೆಗಲ ಒಂಜಿ ಉತ್ತರ ಇಂಥ ದಿನ ತಿಕ್ಕುಣು. ಹಲೋ ಓ ಇತ್ತ ಬ್ಯಾಂಡ್ ತಗಲ್ ಬ್ಯಾಂಡೂರು ಪರ ಕಾತೊಂದುಲ್ಲೇರು ಒಂದು ಆಯ್ಬಕ್ಕತೆ ಅಂದ ಎಂಗೆಲ್ಲ ಅಜ್ಜಿರಾಲ್ ಬಾರಿ ಸೀನಿಯರ್ ಅವೇ ಬಲೆ ಇವರು ಉಂತೋರು ಮನೆಗೆ ಉಂತಾರು ಕೊಡ್ಲೆ ಒತ್ತವನ್ನ ಪಂಡ್ರಾಪಿ ನಿಕ್ಲೇರ ಗೊತ್ತು. ವಿಲಾಸ್ ಜೈನ್ ಮಂಗಳೂರು ಒಂಜಿ ಕಂಬಳ ಯಶಸ್ಸಾವಡಂಡ ಕಂಬಳಡ್ ಏರು ಮುಖ್ಯ ಅಂದ್ಪಂಡ ಕಂಬಳ ಮಲ್ಪವನಗಲ್ ಮುಖ್ಯ, ದಾಯಿ ಮುಖ್ಯ ಅಂದ್ಪಂಡ ಎರ್ಲೆನಗಲಿಗೆ ನೀರಿಲು ಕರೆ ಮೂಜಿ ಬಾರಿ ಮುಖ್ಯ, ಭಾಗವಹಿಸೋನ ಎರ್ಲೆನಗಲು ಆತೇ ಮುಖ್ಯ. ಕಂಬಳದ ಯಶಸ್ಸಿಗೆ ಸಹಕಾರ ಮತ್ತು ಪೊರಮೊಂದಿ ಪುನಃ ಸಹಕಾರಿ ವರ್ಗ ಉಂಡತೆ ಅಗಲ್ಲ ಮುಖ್ಯ. ತೀರ್ಪುಗಾರನ ಅತ್ಯಂತ ಗೌರವಡು ಅಗಲೇನ ನಡಪಡೊಂದು ಇಪ್ಪುನ ತೀರ್ಪುಗಾರನಾಗಲ್ಲ ಮುಖ್ಯ. ಗಿಡ್ಪನಾಗಲಿ ತಿರ್ಗಾದ ಬುಡಪನಾಗಲಿ ಅವುಲ ಭಾರಿ ಮುಖ್ಯ. ಮಾತಾಡಿದ ಭಾರಿ ಮುಖ್ಯ ಪಂಡ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ಕಂಬಳ ಸಾವಿರ ಜನತ ಮಧ್ಯೋಡುಗಿಡ್ತಂಡ ಐತ ಗೌರವ ಬೇಕು. ಕಾಲಿನಾಲ್ ಜನತ ಮಧ್ಯೋಡು ಬರ್ನ ಇಟ್ಲ
ಅಭಿಮಾನಿ ಬಳಗ ಉಂಡತೆ ಕಮಲದ ಇತಿಹಾಸ ಪ್ರಸಿದ್ಧ ಅಗಲಿ ಬಾರಿ ಮುಖ್ಯ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಬಯಲು ಕಂಬಳ ಒಕ್ಕಡಿಗುಳಿದ ಈ ಒಂಜಿ ಪೊರ್ತುಡು ನಮ್ಮಡಪ್ಪ ಹಲೋ ರಾಮಣ್ಣ ಶೆಟ್ಟಿ ಇಜ್ಜಪ್ಪ ಮೇರೆಗೆ ಒಂತೆ ಪಿರೋತ್ಲಣ್ಣ ಒಕ್ಕಡಿಗುಳಿ ಸಮಿತಿಯ ಪರವಾದ ಕಂಬಳಾಭಿಮಾನಿಗಳ ವೀರಕರಟ್ಟಿ ಹೆಬ್ರಿ ಮಾಡಿಯ ಮನೆ ಸ್ವಾಗತ ಕೊರೋದಿಲ್ಲ ರಾಜ ಶೆಟ್ಟಿ ಮೇರೆ ವಿಕ್ರಮ್ ಗರಟ್ಟಿ ಪಣೋಲಿ ಬೈಲು ಚೇತನ್ ಚಂದಪ್ಪ ಪೂಜಾರ್ ನೇರ್ಲುಲ್ಲ ಪಟ್ಟೆ ಗುರುಚರಂಡ್ರ ಪಣೋಲಿ ಬೈಲ್ದಿರ್ಲಿಲ್ಲ ಕಕ್ಕೆಪದವ ಮಾಮಯ್ಯ ಗೌತಮ್ ಗೌಡರು ಹೆಬ್ರಿ ಮಾಡಿಯ ಮನೆ ತೆರ್ಲಿಲ್ಲ ಗಿಡಪೇರು ಬಿಡ್ಪೇರಿ ಮಾತ ತೀರ್ಪುಗಾರನಗೆಲ್ಲ ನೆಮ್ಮದಿಡೆ ಬಾರಿ ಎಂಗ್ಲಕಿನ ಕರ್ತವ್ಯ ಎಂಗಲ್ ಪ್ರಾಮಾಣಿಕವಾದ ಮಲ್ತದ ಅನ್ಪನ್ನ ಒಂಜಿ ನೆಮ್ಮದಿರ್ಪು ಒಂದುಲ್ಲೇರು ಕೊಡೆ ಪೊಡ್ಜೋ ಇತ್ತೇರಲ್ಪ ಇನಿ ಆಂಜೋ ಉಲ್ಲೇರು ಐದ್ಲ ಈ ಪೊರ್ತುಗು ರಾತ್ರಿ ನಿಂತಿನ ಬಿಡ್ದು ಈ ಸೂರ್ಯನ ದೊಂಬುಗು ಮೋನೆ ಕೊರ್ದು ಉತ್ತುದರ ಅಜ್ಜನೆ ದಿನೇಶ್ ಶೆಟ್ಟಿ ಉಪಸ್ಥಿತರಿದ್ದಾರೆ ಇವರೆಲ್ಲ ನಿಗಿಲ್ನ ಮರ್ಲು ಒಕ್ಕಡಿಗುಳಿ ಕಂಬಳ ಸಮಿತಿಯ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಇದಕ್ಕೆ ಮರ್ಲು ಅನ್ಬುದಾರ ಸ್ವಾಗತ ಅಣ್ಣ ರಾಟಿದಾನ ಎರುಮಾದವ ಕಾಕಲ ಪಿರಾಚಿದಾನ ಮಾತಾ ಬುಜ್ಮನೋಡು ಜಯಜೀರ್ ಗಮನಿಸಲ ಬಾಕಿಗಳ ಪಿರಾಚಿದಾನ ಬಾತರ ಬಲ್ಲಿ ಅರ್ ಪುಟ್ಪಾನ ಏನೇನು ಕೆನ್ನಿ ಭಾರಿ ಮುಖ್ಯವಾದ ಎರ್ಲಿನ ಐಟ್ಲ ಎಂಗ್ಲು ಕಕ್ಕೆ ಪದವುದ ವೀರ ವಿಕ್ರಮ ಜೋಡುಕರ ಕಂಬಳಗೆ ಕೊಣಪನ ಒಂದು ಪಣದ ಮಾತ ಮೀಟಿಂಗ್ ಇಡ್ಲಪ್ಪ ಅಂತನಾಗಲಿ ಒಂಜಿ ಮಿಜಾರ್ ಶಕ್ತಿ ಪ್ರಸಾದ್ ದಾಗಲ್ಲ ಬಕ್ಕೊಂಜಿ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಏರು ಬರಡಿ ಏರು ಬರಂದ ಕೊಲ್ಲಡಿ ಎಂಕಲ್ ಗುಣಪನ ಅಡಿಗೆ ಪಣದೆ ಒಂಜಿ ಆತ್ಮಸ್ಥೈರ್ಯನ ಮೂಡಿಸೋದು ನೀ ಕಂಬಳದ ಯಶಸ್ಸಿಗೆ ಅಗಲನೆಲ್ಲ ಮಲ್ಲ ಒಂಜಿ ಕೊಡುಗೆ ಉಂಡು ಶುದ್ಧ ಮನಸ್ಸದ ಶುಭ ಹಾರೈಕೆಲ್ಲ ಉಂಟು ಬಿಡ್ಪೇರಿ ವೀರಕರೆ ಹೆಬ್ರಿ ತಗಲಿಗೆ ವಿಕ್ರಮಕರೆ ಪಣೋಲಿ ಬೈಲ್ ತಗಲಿಗೆ ನಮ್ಮ ಸ್ಕೈವ್ಯೂ ತಗಲ್ನ ಬಾರಿ ಪೊರ್ಲುದ ಲೇಟರ್ ಬಿಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಟೈಮಿಂಗ್ಸ್ ನಮ್ಮ ಕುಡ್ಲದಾಗಲ್ನ ನೇರ ಪ್ರಸಾರ ಅಣ್ಣ ರಟ್ಟಬಾಜಕಲಿ ಎರುವಂತ ಉಂತ ಕೊರ್ಲೆ ಹಲೋ ಓ ಒಂದು ಕಡೆ ತಂದ ಲೇಟ್ ಮಲ್ಪನ ನಿಗಲ್ಮಿನಿ ಅತ್ತಪ್ಪ ಹಾ ಮುಲ್ಪದ ಕತೆ ಮಿನಿ ಕೇಂಡ ಬಡ್ಚಿ ಬಡ್ಚಿ ಕೇರ್ನು ಬಡ್ಚಿ ನನ್ನ ಪಣ್ಣು ಬಡ್ಚಿ ನಿಗಲಿ ಹಿಂಗೇನು ಜ ಎರ್ಲು ಒಂಜಿ ಬರಡೆ ಗೊತ್ತುಂಡೆ ಮುಪ್ಪ ಜೊತೆ ಇಪ್ಪಾಡು 100 ಜೊತೆ ಇಪ್ಪಾಡು ಬರ್ನಗನಿಗೆ ಗೊತ್ತುಂಡು ಮಾತೆರಗಲ ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಅಣ್ಣ ದಾಯಿ ಬರಪೇರು ಬನ್ಲೆ ಕಂಬ್ಲಡ್ ಭಾಗವಹಿಸೋಳು ಒಂಜಿ ಕ್ರೀಡೆ ಒಂಜಿ ಮನೋರಂಜನೆ ಒಂದು ಜಾನಪದ ಕ್ರೀಡೆ ಐಟ್ ಭಾಗವಹಿಸೋದು ಆಯ್ತ ಯಶಸ್ಸಿಗೆ ಎಂಗೆಲ್ಲ ಒಂಜಿ ಕೊಡುಗೆ ಬೋಡು ಎರಡು ಸಾರಿ ಎಂಗೆಲ್ಲ ಪುದಾರ್ಲ ಬರು ಹಲೋ ಬಿಡ್ಪೇರಿ ಹಾ ವೀರ ಕರಿಟಿ ಹೆಬ್ರಿ ಬಾಡಿಗೆ ಮನೆ ತಗಲು ಬಹುಶಃ ನಾಲ್ಗೊತ್ತು ರಶ್ಮಿ ಶೆಟ್ರು ಇಡೀ ಆರ್ನ ತಂಡ ಪದಾಧಿಕಾರಿನಗಲಿ ಏರ್ ಮಾತ್ರ ರಾತ್ರಿ ಬಗ್ಗೆ ಅಲ್ಲಿ ಬೆಂದದ್ದು ಈ ಕಂಬಳದ ಯಶಸ್ಸಿಗೆ ಪ್ರಾಮಾಣಿಕ ಪ್ರಯತ್ನ ದೊಟ್ಟುಗು ದೇವೆರಡ ಪ್ರಾರ್ಥನೆ ಮಲ್ತೊಂದರ ಆಗಲೇ ಮಾತೆರೆಗಲ ಒಂಜಿ ನೆಮ್ಮದಿದ ಕ್ಷಣ ಆತಂಕ ಹೊಡೆದು ನೆಮ್ಮದಿದ ಕ್ಷಣಕ್ಕೂ ಬರ ಕಾರಣ ಬಂಧು ಬಳಗ ಸಹಕಾರಿ ವರ್ಗದಾಗಲಿ ಎರ್ಲನೆ ಯಜಮಾನರನ್ನಾಗಲಿ ಮಾತೆರ್ಲನೆಕ್ಕ ಕಾರಣ ಅಣ್ಣ ರಟ್ಟಬಾಜಕಲಿ ಎರುವಂತ ಕೊರ್ಲೆ ಹಲೋ ಗಾಯಬಾತ ಬರ್ನಿಕಲಿ ಪತ್ತೆ ಕಾಲಕ್ಕೆ ಮುಹೂರ್ತ ಫಿಕ್ಸ್ ಮಲ್ತಾನೆ ಫೈನಲ್ ದೇರ್ಲು ಜಪ್ಪರತೆ 9 ಕಾಲಗೂ 9 ಕಾಲು 10 ಕಾಲಕ್ಕೆ 9 ಕಾಲಗೂ 10 ಕಾಲಕ್ಕೆ ಬಹುಮಾನ ವಿತರಣೆ ಕೊರ ಒರ್ಮೆ ಕಾಲಕ್ಕೆ ಫೈನಲ್ ಜಪ್ಪೋಡಿ ಅಂದ್ ಓ ಒರ್ಮೆ ಕಾಲಕ್ಕೆ ಫೈನಲ್ ಜಪ್ಪೋಡಿ ಅಂದ್ ಮೊಗಲನ್ನು ಒಂಜಿ ಕಡಪಡೋಡ ನಿಕ್ಲಿ ಕಡಪಡು ಬೈತೆ ತುಲೆ ಐ ನಿಮ್ ರೆಡೇ ಮಿಂಟಲ್ಲ ಕಡಪಡು ಬೈತೆ ಓ ರೆಡೇ ಮಿಂಟಲ್ಲ ಕಡಪಡುವ ಎಂಗಲ್ ನಿಗಲ್ ವಾ ನಿಮಿಷಲ್ಲ ನಂಬುಜ ಫ್ಲಾಗ್ ದರ್ತಿ ಬೊಕ್ಕನೆ ನಮ್ಮನು
ಏರುಲ್ಲೇರು ಫ್ಲಾಗ್ ಶಿರುವ ವಿಶ್ವನಾಥ್ ಪ್ರಭು ವಿಶ್ವನಾಥ್ ಪ್ರಭುಗಳೇ ಗುಡ್ಪೇರು ಅಣ್ಣ ವೀರ ಕರೆತಕಲು ಬುಡ್ಪಾನ ಬಂದ್ಬೇಕು ಏನು ನಿಕ್ಲಿಗೆ ನಾನೆಲ್ಲ ಕಂಬಳಕ್ಕೆ ಜನ ಬರೋದಿಲ್ಲೇರು ಟಿವಿ ತುಯ್ಯರಾಗಲು ಮೊಬೈಲ್ ತುಯ್ಯರು ಫೈನಲ್ದ ಒಂಜಿ ಸ್ಪರ್ಧೆ ತೂಕ ಅಂದು ಮಾತ ಬರೋದಿಲ್ಲೇರು ಇತ್ತ ಪಂಡದ ಆಪೇದು ಒಂಜಿ ಬದಲಾಗಲು ಆಪುಜಿ ಬಂಡಿ ಓ ಇತ್ತ ಪಂಡದ ಆಪೇದು ಒಂಜಿ ಬದಲಾಗಲು ಆಪುಜಿ ಬಂಡಿ ನಿಖಿಲ್ನ ಮೊಬೈಲ್ನ ಕೇನು ಜಂಗಲು 5 ಮಿನಿಟ್ 10 ಮಿನಿಟ್ ಇತ್ತ ಬಿಡು ಪೇರು ಓಲಕೇನು ದಾಯಂದಂಡ ವಿಶ್ವಾಸಾರ್ಹ ಪದಕ್ಕುಲು ಹತ್ತವು ಇತ್ತೆ ನಿಖಿಲ್ನ ಇತ್ತೆಂಗ್ಲಿ ಏರು ಬರ್ಪುನ ಮಾತ್ರ ಮುಖ್ಯ అన్న రెడ్డు బల్లకుల జాగ్రత్త అల్పులు ఇతరుగా సరి అన్నారు పంపారు రడజన మాధవ గిಡ ಮಾತ ಆಪುಜಿ ಮನಡು ಎಂಗಲು ಇತ್ತ 9 ಕಾಲದ ಮುಹೂರ್ತಗೂ ನಾನು 7 ಮಿನಿಟ್ ಮಾತ್ರ ಇಪ್ಪು ವೀರ ಕರೆಟ್ಟುಳ್ಳರು ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗಡೆಯರ್ನ ಇರಲು ಒಂದು ಮದತ್ ಪರಬಲ್ಲಿಂದೆ ಅನ್ಪನೊಂದಿಪ್ಪು ವಿಕ್ರಮ ಕರೆಟ್ಟು ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಇರಲಿಲ್ಲ ಪಟ್ಟೆ ಗುರುಚರಂಡರು ಪಣೋಲಿ ಬೈಲ್ದಿರ್ಲೇನ ಕಕ್ಕೆ ಪದವ ಮಾಮಾಯಿ ಗೌತಮ್ ಗೊಬ್ಳರು ಹೆಬ್ರಿ ಮಾಡಿಗೆ ಮನೆ ತೆರ್ಲೇನ ಗಿಡ್ಪುವೇರು ಇತ್ತೆ ಭತ್ತನಗಳೆಲ್ಲ ಒಂಜು ಗೊತ್ತಾವಡನ್ನು ಬನ್ನಿ ನೂತ್ತ ಪದ್ನೀನಿ ಜತೆ ಇರಲು ಮುಕ್ತಾಯದ ವೀರಕರೆ ಹೆಬ್ರಿ ಮಾಳಿಗೆ ಮನೆಕ್ಕೆ ವಿಕ್ರಮಕರೆ ಪಣೋಲಿ ಬೈಲು ಬೊಲ್ಲಾಯಿಗೆ ಅಣ್ಣ ಪಿರಬಲೆ ಪಿರಬಲೆ ವೀರಕರೆತ್ತ 1172 1190 ವೀರಕರೆತ್ತ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗ್ಡೆರ್ನೇರ್ಲು ಭಾಗವಹಿಸದ 30 ಜೊತೆ ನಾಗರದಲ್ಲಿ ವಿಭಾಗದಿರ್ಲಿಡಿ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಾರೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಹೆಗ್ಡೆರ್ ಮಾತವರು ಚಪ್ಪಾಳೆ ತಟ್ಟೋಡ್ಚಾನಿಗ್ಲಿ ಫೈನಲ್ ಪ್ರವೇಶ ಮಲ್ತನ ದಿಲೀಪ್ ಶಿವರಾಮ ಹೆಗ್ಡೆರ್ನ ಎರ್ಲನ್ ಗಿಡ್ತನಾರೆ ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡರಿ ಮೇರೆ ಚಪ್ಪಾಳೆ ಜನಗಲ್ನ ಐಕ್ ದುಡ್ಡು ಕೊರಡೆ ಚಪ್ಪಾಳೆಗೆ ಇಜ್ಜತ ಬ್ಯಾಂಡರ್ನ ಅವರ ಬಾರಿ ಪೊರ್ಲುಡೊಂಜಿ ಇನ್ನಿತ್ತ ಒಂಜಿ ರಾಗೋಡು ಬಾರ್ಸಲೆ ಅವಿ ಪಡಿ ಪಡಿ ಅರ್ಪ ನಿಗಲ್ ಪಲ್ಲೆ
ನಾವೆರ್ದ ಎಲ್ಲಿ ವಿಭಾಗದ ಫೈನಲ್ದ ಕಳೆದ ಪರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಲ್ಲ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗಡೆರ್ಲ ದಯದೀದ್ ಫೈನಲ್ದ ಕರೆದೆ ಪರ ಬರುಡು ಬಲ್ದ ಮಲ್ಲಗಲು ಮಿಜಾರಿ ಪ್ರಸಾದ್ ನಿಲಯದಗಳು ಅಂಚನೆ ನಂದಳಿಕೆದಾಗಲಿ ಎರ್ಲು ಚೊರುಕು ಬರೋಣ ಫೈನಲ್ ಪ್ರವೇಶ ಮಾಡ್ತಾನೆ ಎರ್ಲು ಸಿದ್ಧಗಟ್ಟೆದ ಪುಗಾರ್ತೆದ ವೀರಭದ್ರ ಟೆಕ್ಸ್ಟೈಲ್ ನಿಂತ ಮಾಲಿಕೆ ರಾಯನಂಚಿನ ಯೋಗೀಶ್ ಶೆಟ್ಟಿಗಾರ ನಮ್ಮೊಟ್ಟಿಗೆ ಲೇರಾರೇನೆ ಈ ಕಂಬಳಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲೆ ಸುಂದರ್ ಪೂಜಾರಿ ನಿಡ್ಯಾಲ ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ತೊಂದಲ್ಲೇರಿ ಅಂಚನೆ ಒಂಜಿ ಸಂಘಟನೆ ಆದ ನಾಗಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ಬದಲಿದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರೇ ರಾಯ್ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಹಲವಾರು ಸಂಘಟನೆಡೆ ತನ್ನಂತಾನು ರವೀಂದ್ರ ಪೂಜಾರಿ ಬದಿನಡಿ ನಮ್ಮೊಟ್ಟಿಗೆ ಲೇರಾರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದು ರಾಜೇಶ್ ಶೆಟ್ಟರಿಗೆ ಶಾಲ್ದ ಮಾನಾದಿಗೆ ಮಲ್ತದೆ ಸ್ವಾಗತಿಸೋಡೊಂದು ವಿನಂತಿಸುವಂತ ಫೈನಲ್ದ ಇರ್ಲು ಕರೆಗೆ ಜಪ್ಪುನಗ ಸ್ಥಳದಾನಿಲು ಕಂಬಳ ಸಮಿತಿದ ಸದಸ್ಯರ್ನಕಲು ಬೊಕ್ಕ ನಮ್ಮ ಕಂಬಳ ಯಶಸ್ವಿಯರೇ ಕಾರಣೀಭೂತರಾಯನ ಮಾತಾ ಸಂಘ ಸಂಸ್ಥೆ ಭಜನಾ ಮಂಡಲದ ಸದಸ್ಯರ್ನಕಲು ಗ್ರಾಮಸ್ಥರೇ ಪೂರ ಕರೆಗೆ ಜಪ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಐದು ಬೊಕ್ಕದ ಸಭಾ ಕಾರ್ಯಕ್ರಮಗಳು ಸ್ಥಳದಾನಿಲು ಬಂಗಾರದ ಬಹುಮಾನ ಕೊಡ್ತಿನಕಲು ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ತಿನ ಸಂಘ ಸಂಸ್ಥೆ ದಕಲು ವೇದಿಕೆ ಬದುಕುಲ್ಲೋಡು ಸ್ಮರಣಿಕೆನೆ ದೆತ್ತನೋಡೊಂದು ನಿಖಿಲ ಪ್ರೀತಿಪೂರ್ವಕ ವಿನಂತಿ ಮಲ್ತೊಂದಲ್ಲ ರಾಜೇಶ್ ಶೆಟ್ರೆ ಒಂದು ಈರು ಪದ್ಯ ಬರ್ಸಾರು ಬನ್ಯ ಕರೆದೆಪ್ಪರ ಬತ್ತರ ಫೈನಲ್ದ ನಾಬರ್ದ ಎಲ್ಲಿ ವಿಭಾಗದ ಕರೆದೆಪ್ಪರ ಬತ್ತರ ಹೆಬ್ಬರದಾಗೆಲ್ಲ ನಲ್ಲೂರ್ದಾಗಲ್ಲ ಹೆಬ್ಬರದಾಗಲ್ಲ ಫೈನಲ್ದ ಕರೆದೆಪ್ಪರ ಬರೋಣ ನನಗೆ ನಲ್ಲೂರ್ದಾಗಲ್ಲ ಹೆಬ್ಬರದಾಗಲ್ಲ ಜೂನಿಯರ್ ವಿಭಾಗದ ನಾವೆರ್ದ ಜೂನಿಯರ್ ವಿಭಾಗದಲ್ಲಿ ಫೈನಲ್ದ ಕರೆದೆಪ್ಪರ ಕೂಡಲೇ ಬರೋಣ ಕರೆದೆತ್ತರ
ಫೈನಲ್ ದ ಕರದೆಪ್ಪರ ಬರ್ತೇವೆ ಅಣ್ಣ ನಿಗಿಲಿ ಇಂಚಿದ ಕರದೆಪ್ಪರ ಬರೋದು ಅಂಚಿದ ಎರ್ಲಿನ ತಯಾರು ಮಾಡ್ತು ಮಂಜೊಟ್ಟಿ ಕುಣಪನ ವ್ಯವಸ್ಥೆ ಮಲ್ಪೋಡು ಬಂದಲೆ ದೂತ ಪತ್ನಿಯ ಜೊತೆ ಎರ್ಲಿನ ಪಾಲ್ಗೊಳ್ಳುವ ಕಡಿತನಂಚಿನ ಒಕ್ಕಾಡಿ ಗೋಳಿಯ ಮಹಿಷಮರ್ದಿನಿ ದೇವರನ್ನ ಈ ವೀರ ವಿಕ್ರಮ ಜೋಡು ಕಾರ್ಯಕ್ರಮ ಪ್ರವೇಶ ಮಲ್ದಿರಿ ವೀರ ಕರೆಕ್ಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನಿರ್ಲು ಕಡಂದಲ ಮುಡಾಯಿ ಬಿಟ್ಟು ರೋಹಿತ್ ಪಾಣಾರ್ ಶಿಬರೂರು ಮುಟ್ಟಿಕಲ್ ದೇರ್ಲೇನ್ ಗಿಡ್ಪುವೇರಿ ವಿಕ್ರಮ ಕರಕ್ಕೆ ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಾಲ್ ರೈಕಲ್ ನಿರ್ಲು ಉಜಿರ ಹೊಸ ಮನೆ ಸ್ಪಂದನ್ ಶೆಟ್ರು ಕಕ್ಕೆ ಪದವು ದೇರ್ಲೇನ್ ಗಿಡ್ಪುವೇರಿ ಅಡ್ಡಪಲಾಯ್ಡಿ ಫೈನಲ್ ಪ್ರವೇಶ ಮಲ್ದ ನಾರಾವಿ ಯುವರಾಜ್ ಜೈನ್ ಇರ್ಲ ನೇರಳೆ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರಲ್ಲ ವೀರ ಕರೆಕ್ಕೆ ನೇರಳೆ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರನ್ನಿರ್ಲು ಭಟ್ಕಳ ಹರೀಶರಿ ನೇರಳೆ ಕಟ್ಟೆದಿರಲಿಲ್ಲ ವಿಕ್ರಮ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈನರ್ನಿರ್ಲು ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಜೈನರ್ನೆಲ್ಲ ಗಿಡ್ಪೇರಿ
ಬೆಳ್ಳಿಪ್ಪಾಡಿ ಕೈಪ ಕೇಶ್ ಭಾಗವಹಿಸದನ 15 ಜೊತೆ ನಾವಿರದ ಮಲ್ಲ ವಿಭಾಗದ ಇರಲಿಡೆ ಫೈನಲ್ ಪ್ರವೇಶ ಮಲ್ದಿರ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರರು ವೀರ ಕರಿಟ್ಟೆ ಮಿಜಾರ ಸುತ್ತಪುರ ಶ್ರೀನಿವಾಸಗೌಡರು ಬೆಳ್ಳಿಪ್ಪಾಡಿ ಕೈಪದಲ್ಲಿ ಹೆಂಗಿಡ್ಪೇರಿ ಅಂಚನೆ ವಿಕ್ರಮ್ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನರ ಅಗ್ರಾಮ್ ಸ್ವಾಕಿರ್ನಿರಲಿಲ್ಲ ಉಜಿರ ಹೊಸಮನೆಯ ಸ್ಪಂದನ್ ಶೆಟ್ರು ಮಾಣಿಗುತ್ತುದೇರ್ಲೆಲ್ಲ ಗಿಡ್ಪೇರಿ ಭಾಗವಹಿಸದನ 30 ಜೊತೆ ನಾವರದಲ್ಲಿ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಮಲ್ದಿರಿ ವೀರಕರಕ್ಕೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರರು ವಿಕ್ರಮಕರಕ್ಕೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರೆ ಮಾಳ ಆದೀಶ್ ಪೂಜಾರು ನಲ್ಲೂರು ಬಜಗೋಳಿ ತೆರಲಿನ ಕಕ್ಕೆಪದ ಮಾಮಾಯಿ ಗೌತಮ್ ಗೌಡರಿ ಹೆಬ್ರಿ ಮಾಳಿಗೆದ ಮನೆ ತೆರಲಿನ ಗಿಡಬೇರು ಐನ ಬೆರಿಕೆ ಸಬ್ ಜೂನಿಯರ್ದ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದಿರಿ ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರರು ಅಂಜನೆ ಕನ್ನಡ್ತ್ಯಾರು ಕೃಷ್ಣ ಶೆಟ್ರು ವೀರಕರಕ್ಕೆ ಕನ್ನಡ್ತ್ಯಾರು ಕೃಷ್ಣ ಶೆಟ್ರು ನೆರಲು ಕಕ್ಕಪದವು ಮಾಮಾಯಿ ಗೌತಮ್ ಗೌಡರಿ ಕನ್ನಡ್ತ್ಯಾರದರ್ಲೆಲ್ಲ ವಿಕ್ರಮಕರತ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಲಿಂದ ಪಡುಸಾಂತೂರು ಸುರೇಶ್ ಪೂಜಾರರು ಗಿಟ್ಬೇರೆ ಅಂಚನೆ ನಾವಿರದ ಎಲ್ಲ ವಿಭಾಗಗಳು ಬಹುಮಾನ ಪಡೆದನ ಎರ್ಲಿನ ಗಿಡಾಯಿನಾಗಲಿ ಮಾಣಿಸಾಗೋ ಸಭನೆ ಮಹಾಬಲ ರಾಜೇಶ್ ಹುಲಿಮೇರ್ ಮೇರೆ ಶಾಲ್ ಪಾಡ್ದೆ ಉಮೇಶ್ ಮಹಾಬಲ ಪೂಜಾರರು ಕೋಡೆ ದಿನಟ್ಟು ಪ್ರತಿ ಉಮೇಶ್ ಮಹಾಬಲ ಶೆಟ್ರು ಮಾಣಿ ಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ರು ನಾವಿರ್ದ ಎಲ್ಲೇ ವಿಭಾಗಗಳು ಬಹುಮಾನ ಪಡೆದ ನಗದು ಮಂಗಳೂರು ಮೇರೆ ನಮ್ಮೊಟ್ಟಿಗೆ ಪಾಲ್ಪಡೆ ಘೋಷಣೆ ಮಲ್ತಿರ ಬಹುಮಾನ ಹಸ್ತಾಂತರ ಮಲ್ತಿರಿ ಈ ವರ್ಷದ ನಮ್ಮ ಕಮಲಕ ಸಮಿತಿಯ ಸದಸ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಇರಲಾರು ಅನ್ಪನ್ನೇನಿ ಈ ಸಂದರ್ಭಡು ನೆನಪಿಸಲು ವಿಶೇಷವಾದ ಅವ್ರನ್ನ ಕೊಡುಗೆಗಳ ಅವ್ರನ್ನ ಸಾಧನೆಗಳ ಅಭಿನಂದನೆಯನ್ನು ಸಲ್ಲಿಸವ ಅಂಚನೆ ಮೂಜಿಬಕ್ಕ 4ನೇ ಬಹುಮಾನ ಬಲದ ಮಲ್ಲ ವಿಭಾಗಡ್ಲುಂಟು ಎಲ್ಲಿ ವಿಭಾಗಡ್ಲುಂಟು ಮೂಜನೇ ಬಹುಮಾನ ಫೈನಲ್ ಎರಲಿಡ ಪ್ರಥಮ ಬಹುಮಾನ ಬಡೈನ ಎರಲಿಡ ಸೋತನಾಗಲಿಗೆ ಮೂಜನೇ ಬಹುಮಾನ ದ್ವಿತೀಯ ಬಹುಮಾನದ ಎರಲೆರಡು ಸೋತನಾಗಲಿಡ ಚತುರ್ಥ ಬಹುಮಾನ ಅಣ್ಣ ರೆಡಿ ಆಗ್ತಾರ ಸ್ವಯಂ ಸೇವಕರು ಬನ್ನಿ ಅಂದಾಗ ರೆಡಿ ಇದ್ದಾರಣ್ಣ ಬಲ್ಲದ ಮಲ್ಲಗಲೇ ಬಲ್ಲದ ಎಲ್ಲಾಗಲಿ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ನಂದಳಿಕೆದಾಗಲಿ ಶಿಬರೂರು ಮುಟ್ಟಿಕಲದಾಗಲಿ ಕಕ್ಕೆದಾಗಲಿ ನಾರಾವಿದಾಗಲಿ ನೇರಳಕಟ್ಟದಾಗಲಿ ಬೆಳ್ಳಿಪ್ಪಾಡಿ ಕೈಪದಾಗಲಿ ಮಾಳಿಗುತ್ತದಾಗಲಿ ನಲ್ಲೂರು ಬಜಗೋಳಿದಾಗಲಿ ಹೆಬ್ರಿ ಮಾಳಿಗೆದಾಗಲಿ ಅಂಚನೆ ಪಡುಸಾಂತೂರ್ದಾಗಲಿ ಕನ್ನಡ್ತಾರ್ದಾಗಲಿ ನಿಗಿಲ್ನ ತಂಡವನ್ನು ಪತನ ತಕ್ಷಣ ಇದೆ ಬರೋಡಣ್ಣ ನಂದಳಿಕೆದಾಗಲಿ ರೆಡಿ ಇತ್ತುಂಡ ಮಿಜಾರ್ದಾಗಲ್ಲ ರೆಡಿ ಇತ್ತು ಬೇರೆ ಬರೋಡಾಗಲಿ ಓರಿ ಬತ್ತಿಗೆರಿಂದ ಅಂಡ ಬೊಕ್ಕದಾಗಲಿ ಬರ್ಬಿಗೇರಿ ರಾಜೇಶ್ ಶೆಟ್ರೆ ಇತ್ತ ಪದ್ಯ ಭುವನ್ಲ ಪರ್ಲುದ ಅವು ಹಾಂ ಅವು ಚಾಯ್ಸ್ ಮತ್ತು ಆರ್ನನೆ ವಾ ಸಿನಿಮಾದ ವಾ ಲೇಟೆಸ್ಟ್ ಎಂಚ ಹಾಂ ಆರ ಪದ್ಯ ಪಣ್ಣದಿಲ್ಲ ಸುಜಪ್ಪ ನಂದಳಿಕೆದಾಗಲಿ ಬರ್ತೇವೆ ವೀರಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ಮಿಜಾರ್ದಾಗಲಿ ಬರೋಣ ಮಿಜಾರ್ದಾಗಲಿ ಅಂಚನೆ ಶಿಬರೂರು ಮುಟ್ಟಿಕಲ್ದಾಗಲ್ಲ ಕಕ್ಕೆ ಬದವು ಕಕ್ಕೆದಾಗಲಿ ಎಲ್ಲೇನು ಬರ್ತಂದು ಬರೋಣಿಗಲಿ ನಾರಾವಿದಾಗಲ್ಲ ನೇರಳೆ ಕಟ್ಟದಾಗಲ್ಲ ಬೆಳ್ಳಿಪ್ಪಾಡಿದಾಗಲ್ಲ ಮಾಣಿಗುತ್ತದಾಗಲ್ಲ ನಲ್ಲೂರದಾಗಲ್ಲ ಬಜಗೊಳಿದಾಗಲ್ಲ ಹೆಬ್ರಿ ಮಾಡಿಗೆರ ಮನೆ ತಗಲಿ ಪಡುಸಾಂತೂರ್ದಾಗಲ್ಲ ಕನ್ನಡ್ತಾರ್ದಾಗಲ್ಲ ಕಾಪಾವು ಬಿಡ್ತಾನ ನನ್ನ
ಎಂಗೆಲ್ಲ ಕಚೇರಿ ನಿರ್ವಹಣೆ ಬಂದ ಕಂಬಳದ ಎಂಗೆಲ್ಲ ಮುಲ್ಪ ಎರಲಕ್ಕೆ ಸಂಬಂಧಪಟ್ಟಿನ ವ್ಯವಸ್ಥೆ ಎಂದು ಒಂದಿತ್ನಾಗಲೇ ಹಿರಿಯರನ ನಗರಿ ಚಂಕಪ್ ಶೆಟ್ರಲ್ಲ ಶಾಣೂರು ಶ್ರೀಧರಾಚಾರ್ಯ ಎಲ್ಲ ಬತ್ತಿದ್ದಾನಲ್ಲ ಮುಹೂರ್ತ ಕರೀನೇನಿಲ್ಲ ಇರ್ಲಿ ಬತ್ತಾನ ಅಣ್ಣ ನಮ್ಮನ ಮಂಜೋಟಿದ್ದ ಸ್ವಯಂ ಸೇವಕ ಒಂಚೂರು ಎರ್ಲು ಬರ್ಪ್ಲಾಗ ತೋಡು ಸಾಪಣ್ಣ ಬಾರಿ ದೊಂಬು ಬರಡು ದುಂಬು ಒಂದು ಕಂಬಳ ಮುಗ್ಗಿದು ಇಲ್ಲಡೆ ಪೋರ ಕಂಡೆ ಒಕ್ಕಾಡಿಗೋಳಿ ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿನಕುಲ್ಲ ಸ್ಥಳದಾನಿಲು ಗ್ರಾಮಸ್ಥರು ಮಾತಾ ಕಂಬಳಾಭಿಮಾನುಲು ಕರೆಕ್ ಜಪ್ಪರೆ ರೆಡಿ ಆವಡೊಂದು ವಿನಂತಿ ಮಲ್ತೊಂದುಲ್ಲ 5 ನಿಮಿಷದೊಳಗೆ ಬತ್ತರಡ ಪೊರ್ಲಣ್ಣ ಮಾತೆರಪ್ಪ ಬಾರಿ ಪೊರ್ಲು ಮೂಲು ಬಾರಿ ಪೊಡಿ ಜೋಕುಲು LKG ಹತ್ತು ಮಕ್ಕಳು 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ತಗೊಂಡು ಡ್ಯಾನ್ಸ್ ಮಾಡ್ಕೊಂಡು ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು.
ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಹಲೋ, ಭಾರಿ ಪೊರ್ಲದ ಪದ್ಯ ಬಾರಿಸದಿರಿ ಬಂದುಲೆ ಕಂಬಳಾಪುಣ ಇಜ್ಜ ಅಂತನ ಆತಂಕ ದಕ್ಷಿಣ ಹೊಟ್ಟಿತ್ತನ ಜವನಿರಿನಿ ಮಾತ ಯಕ್ಷೇಸಿಗೆ ದುಡ್ತನಾಗಲೀನಿ ಧನ್ಯತಾ ಭಾವನೆ ನಿಗಿಲಿ ಕಂಬಳದ ಕಡೇತ ಸುತ್ತಕ್ಕೆ ಬದ್ದ ಫೈನಲ್ ಡೇರ್ಲಿ ಜಪಡ ಅವರ ನಿಗಿಲಿ ಸ್ವಾಗತ ಮಲ್ಪರ ಕಾತೊಂದುಲ್ಲರಿ ನಿಗಿಲ್ ನಂಬುದನ ದೈವದೇವರಿ ನಿಗಿಲ್ನ ಪ್ರಾಮಾಣಿಕ ಪ್ರಯತ್ನ ಒಂದು ಪಾತೆರು ಪಂಪೆ ಪಂಪೆ ಮಗುಲ್ ಜಪ್ಪಡ ಆವ ಬಲವಿದ್ದೊಡೆಂದು ದೈವ ಬಲವಿಲ್ಲದೊಡೆಂದು ನೂದು ಆನೆಯಲ್ಲಿ ಬತ್ತ ಎದುರುತ್ತುಂಡಲ್ಲ ಒಂಜಿ ದೇವರನ ದಯ ಇತ್ತು ನಾನು ಹೇಳ್ಪಿರ ಬಾಪಗೆ ಅಂಚ ಕಂಬಳನೇ ಅವರ ಬಲ್ಲಿನ ಆ ಪ್ರಯತ್ನಗಳ ದೇವರು ಹಿನ್ನಡೆ ಮಲ್ದೇರಿ ಆಯ್ನ ಹಿಡ್ದತ್ರ ಇನಿ ನಿಗಿಲು ಮಿತ್ತಗಳ ಈ ಕಂಬಳದ ಯಶಸ್ಸಿಗೆ ನಿಗಿಲು ಜೋಡಿಸೋಡು ವಾ ಭಿನ್ನಮತ ಇತ್ತನ್ನೆಲ್ಲ ಬೆಗರ್ಸ್ ಇಂಟದ ಕೆಲಸ ಮಾಡ್ತಿದ್ದಾರೆ ನಿಗಿಲಿಗೆ ಮಾತೆರೆಗಳ ಅಭಿನಂದನೆಯನ್ನು ಸಲ್ಲಿಸದೆ ಅಣ್ಣ ಎರಡನೇಗಳು ಕೂಡ್ಲೆ ಬರೋಡತ್ತ ನಿಗಿಲ್ ರಡ್ಡು ಕರೆ ಎಕ್ಲಬೋಡು ಒಂಜಿ ಕರೆ ಕೊಡ್ಚಿನ ಮಕ್ಕಳು ರಡ್ಡು ಕರೆಲ್ಲ ಒಂಜಿ ಎರಡು ಜಪ್ಪನಾಗ ಎಂಚ ಆ ಕರೆಟ್ ಈ ಕರೆಟ್ ಫೈನಲ್ ದೇರು ಜಪ್ಪನ ನಿಗಿಲ್ಲ ಆ ಕರೆಲ್ಲ ಈ ಕರೆಲ್ಲ ಆ ಎಂಗಿಲ್ಲ ಪೊಡಿ ಜವಾನಿಯರೇನು ಸುರುಕು ಬಿಡೋದು ನಾಲ್ಪರ ಬಲೆ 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 ಜಪ್ಪಲೆ ಜಪ್ಪಲೆ ಹೊರ ಬ್ಯಾಂಡ್ ಉರ್ಪಲೆ ಮಗಳಿಗೆ ಹೊರ ಬ್ಯಾಂಡ್ ಅಲ್ಲ ಅವು ಬರ್ತಿ ಜೋಕ್ಲೆ ನಿಖಿಲ್ ಜಪ್ಪಲೆ ರಡ್ಡು ಕರೆಕ್ಟ್ ಜಪ್ಪಲೆ ರಶ್ಮಿ ಶೆಟ್ಟು ಯಾರು ಮೇಕಪ್ ಮಾಡ್ತೊಂದಿಲ್ಲ ಒಂಜಿ ಮಿನಿಟ್ ಅಣ್ಣ ಬಂತ ಅಧ್ಯಕ್ಷರು ರಶ್ಮಿ ಶೆಟ್ರು ಬರೋಡು ரெண்டு கரெக்டா ரெண்டு கரெக்டா ಬಾಬು ರಾಜೇಂದ್ರ ಸಿಂಗ್ ಚೆನ್ನೈ
ಬಂದಲೆ ಬಲ್ಲದ ಮಲ್ಲಾಗ್ಲಿ ಬೋತಾರೆ ಬಲ್ಲದ ಎಲ್ಲಾಗ್ಲಿ ಕೈ ಜರ್ಪಲೆ ಕೈ ತುರ್ತಬೇಡಿ ಅಡ್ಡ ಬಲ ಇದ್ದಾಗಲೇ ನಾವಿರ್ತ ಮಲ್ಲ ನಾವಿರ್ತ ಎಲ್ಲ ಬರೋಡು ಅಣ್ಣ ನಿಖಿಲ್ ಬರೋಡು ನಾವಿರ್ತ ಮಲ್ಲ ಬರೋಡು ಬಲೆ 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 ಹಾ ನಾವಿರ್ತ ಎಲ್ಲಿಯ ಅರ್ಧತ್ತು ಬಲ್ಲುದ ಎಲ್ಲಿಯ ಕೂಡ ಉಳ್ಳಿರಿ ಮಾತಾಡಲ್ಲ 1 ಮಿನಿಟ್ ಇನ್ನೇ ಒಕ್ಕಾಡಿಗೋಳಿದ ಕಂಬಳ ಇನ್ನು ನೆನಪು ಮಾತ್ರ ಅಂದು ಪಂತನಾಗಲಿಗೆ ಒಂದು ನಿಜವಾದ ಮಾತೆಲ್ಲ ಸೇರಿದು ಕೊರ್ತುನಂಚಿನ ದೇವರನ ಒಂಜಿ ಅನುಕೂಲ ಕೊರೊಂದಿಪ್ಪನ ಉತ್ತರ ನೆನಪು ಮಾತ್ರ ಅತ್ಯಂತ ವೈಭವಡು ಈ ಕಂಬಳ ಆತನೊಂದು ಪನ್ನ ಇನ್ನು ನಿಖಿಲ್ ಮಾತ್ರ ಸೇರಿದ ಉತ್ತರ ಕೊರ್ಪಾರಿ ಫೈನಲ್ ತೆರಲು ಕರೆಕ್ಟ್ ಜತ್ತೊಂದುಳ್ಳಿರಿ ಗೋಡೆ ದಿನಟ್ಟು ಕಣಪಲ ಇಡಿ ಹಾ ಬಲೆ ವೀರಕೆರೆಗೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲು ವಿಕ್ರಮಕೆರೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ ನೇರ್ಲೆಗೆ ವಿರೋಧಣ್ಣ ವಿರೋಧ ಬಲದ ಮಲ್ಲ ವಿಭಾಗದ ವೀರಕೆರೆತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಏರ್ಲಿ ಗಿಡ್ಬೇರೆ ಡಾಕ್ಟರ್ ಪವನ್ ಮಡಿವಾಳ್ರು ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಿನ 1ನೇ ನಂಬರ್ ತೆರಲಿ ಗಿಡ್ತಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡೇರಿ ಬಲ್ಲುದ ಮಲ್ಲ ಒಂಟು ಪದ ಆಯ್ಕೊಳ್ಳಿ ಬಲ್ಲುದು ಎಲ್ಲಿಯದಪ್ಪರ ಬಲ್ಲುದು ಎಲ್ಲಿಯಾಗಲು ವೀರಕೆರೆಕ್ಕೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ವಿಕ್ರಮಕೆರೆಕ್ಕೆ ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ನ ವೀರಕೆರೆತ್ತ ಶಿಬರೂರು ಗಿಡ್ಬರು ಕಡಂದಲೆ ಮುಂಡಾಯ್ಬಿಟ್ಟು ರೋಹಿತ್ ಪಾಣಾರರು ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ ನೇರ್ಲಿ ಗಿಡ್ಬೇರೆ ಉಜಿರ ಹೊಸಮನೆ ಸ್ಪಂದನ್ ಶೆಟ್ರು ಅಡ್ಡಬಲ ಇದಾಗಿಲ್ಲ ಅಡ್ಡಬಲ ವೀರಕೆರೆಕ್ಕೆ ನೇರಳಗಟ್ಟೆ ಕೊಟ್ಲಾಡಿ ಅಶ್ವಿನ್ ರವರಾಜ್ ಶೆಟ್ರು 1 ಮನೆ ಸ್ವಲ್ಪ ಮುಂದೆ ಹೋಗ್ಲಿ ಅಣ್ಣ ಒಂತ ತುಂಬೈ ಮಿಜಾರ್ದಾಗಲೇ ನಂದಲಿಕೆದಾಗಲೇ ಒಂತ ಉತ್ಲೇನ ಒಟ್ಟುಡೆ ಪೊಲಿ 1 ಮಿನಿಟ್ ವೀರಕೆರೆಕ್ಕೆ ಅಡ್ಡಬಲ ಇದ್ದಾಗಲ್ ಬಲೆ ನೇರಳಗಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರ ಕೋಣಗಳು ವೀರಕೆರೆಗೆ ಭಟ್ಕಳ ಹರೀಶರೇ ನಾರಾವಿ ಯುವರಾಜ್ ಜೈನೇರ್ನ ಒಂದು ಮಿನಿಟ್ ಅಂತ ತುಂಬಯ ಅಂದ ಅಡ್ಡಬಲ ಇದಾಗಲಿ ಬಲೆ ಬನ್ನಿ ಅಡ್ಡಲಿಗೆ ಅವರು ವೀರಕೆರೆ ನೇರ್ಲಗಟ್ಟೆಗೆ ವಿಕ್ರಮಕೆರೆ ನಾರಾವಿ ನಾರಾವಿ ಯುವರಾಜ್ ಜೈನರ್ ನೇರ್ಲು ರಡ್ಡಿ ಜೊತೆ ಇರಲಿಲ್ಲ ಗಿಡ್ಪೇರು ಭಟ್ಕಳ ಹರೀಶರಿ ನೇರ್ಲಗಟ್ಟೆ ಕೊಟ್ಲಾಡಿ ಅಶ್ವಿನ್ ರವಿರಾಜ್ ಶೆಟ್ರ್ ನೇರ್ಲಿಲ್ಲ ನಾರಾವಿ ಯುವರಾಜ್ ಜೈನರ್ ನೇರ್ಲನ ಭಾಗವಹಿಸಿದ ಪತ್ನಿ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಫೈನಲ್ ಪ್ರವೇಶ ಮಲ್ತನಾಗಲಿ ವೀರಕೆರೆಕ್ಕೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರರು ವಿಕ್ರಮಕೆರೆಕ್ಕೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಒಂತ ದುಂಪಾಡು ನಾನು ಬರಡೆ
ಕರೆನೇ ವರ್ಷದ ಕೂಟೋಡು ಮಾಡಿದಾಗೆಲ್ಲ ಭಾರಿ ಅಭಿಮಾನ ಉಡುಪನ್ನೊಂದಿಲ್ಲ ಕರೆನೇ ವರ್ಷ ಇಂಗ್ಲ ಮೂಲ ಫಸ್ಟ್ ಬೌದ್ಧ ಪಾಡ ಅಂತೆ ನಾರಾವಿದಾಗಲಿ ಬಿಟ್ಬೋದು ಸ್ವಲ್ಪ ಮುಂದೆ ಹೋಗ್ಲಿ. ಬಲೆ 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 ನಾವರ್ತಮಲ್ಲ ವೀರಕರಕ್ಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ವಿಕ್ರಮಕರಕ್ಕೆ ಮಾಣಿಗುತ್ತು ಪ್ರಸನ್ನ ಗ್ರಾಮ ನಾಯಕರನ ವೀರಕರತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನಲ್ಲಿ ಎಂಗಿಡಪೇರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರಿ ವಿಕ್ರಮಕರತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರನಲ್ಲಿ ಎಂಗಿಡಪೇರು ಉದ್ರೆ ಹೊಸಮನೆ ಸ್ಪಂದನ್ ಸಿಟ್ರು ಅಂತಾನೆ ನಾವಿರದ ಎಲ್ಲಿಯ ಭಾಗವಹಿಸದನ 30 ಜೊತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಲ್ತನಾಗಲಿ ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ವೀರಕೆರೆಕ್ಕೆ ಹೆಬ್ರೆ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ ಗಿಡರ್ ನೆರಳು ವಿಕ್ರಮ ಕೆರೆಕ್ಕೆ ಗಿಡಪನಾಗಲ ಮಾಳ ಆದೀಶ್ ಪೂಜಾರು ನಲ್ಲೂರು ಬದಗೋಳು ತೆರಲಿಲ್ಲ ಕಚ್ಚಪದ ಉಮಾಮಾಯಿ ಗೌತಮ್ ಗೌಡರು ಹೆಬ್ರೆ ಮಾಡಿಗೆ ಮನೆ ತೆರಲಿಲ್ಲ ಗಿಡಪೇರು ಒಂತ ದುಂಪಾಡೋಣ ನಾವೆಲ್ಲ ಬತ್ತಿದ್ದೀರ ಆ ಕಡೆಯತ ಸಾಲ ಐನನಾ ಅಲ್ಲ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ಕಮಲಡ ಮಾತ ಒಂದು ಮಾಮೂಲು ನಿಗಲ್ದಲ್ಲ ಪೋಡಿನ ವಿಷಯ ಇತ್ತು ಜಾನಪದ ಒಂಜಿ ರಡ್ಡು ಸಾಲುಂಡು ಬೆಳಗಾರನ ಎದ್ದು ಯಾರ್ಯಾರ ನೆನೆಯಲಿ ಬೆಳಗಾರನ ಎದ್ದು ಯಾರ್ಯಾರ ನೆನೆಯಲಿ ಎಳ್ಳು ಜೀರಿಗೆ ಬೆಳೆಯೋಳ ಈ ಭೂಮಿ ತಾಯಿಯ ಒಂದೊಂದು ಅಣ್ಣ ಕರೆ ರಿಪೇರಿದಾಗಿಲ್ಲ ಹೊರಬರೋಡು ಕರೆ ರಿಪೇರಿ ಅವು ಇಪ್ಪಾಡು ಮಲ್ಲ ನನ್ನ ರೆಡ್ಡು ಜತೆ ಜಪ್ಪರಲ್ಲ ಅಲ್ಲ ಅವಳು ಬರೋನುಲ್ಲೇರಾಗಲಿ ಇಂಥ ಕಡೆಯಕ್ಕೆ ಬಾರದು ಬತ್ತನಾಗಲಿ ಆಯ್ನೆಟ್ ಜಾತ್ರೆ ಆಗಲಿ ಒಂದು ಸಮಯ ಕೂರಡಾಪಣ ನಮ್ಮ ಬತ್ತೇರಿ ಆಯ್ತು ಒಟ್ಟು ಪಡು ಶಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರನೆಲ್ಲ ಕನ್ನಡಚಾರ ಕೃಷ್ಣ ಶೆಟ್ಟರ್ನ ಇರಲಿಲ್ಲ ತಯಾರವು ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 30 ಜೊತೆ ಇರಲಿ ಬಲೆ ಬಲೆ ಅಮ್ಮ ಸರಜಿ ಬಲೆ ಬನ್ನಿ ಬರ್ತಾರಾ ವೀರಕೆರೆಕ್ಕೆ ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಕ್ರಮಕೆರೆಕ್ಕೆ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ ನೆರಳು ಮಾಳ ಆದೀಶ್ ಪೂಜಾರು ನಲ್ಲೂರು ಬಜಗೋಳು ತೆರಲಿಲ್ಲ ಕಕ್ಕೆಪದ ಉಮಾಮಾಯಿ ಗೌತಮ್ ಗಬ್ಡರಿ ಹೆಬ್ರಿ ಮಾಳಿಗೆ ಮನೆ ತೆರಲಿಲ್ಲ ಗಿಡಬೇಕು ನಲ್ಲೂರು ಬಜಗೋಳದಾಗಲಿ ಹೆಬ್ರಿ ಮಾಳಿಗೆ ಮನೆಯವರು ಹೆಬ್ರಿ ಮಾಳಿಗೆ ಮನೆ ಮಂಗಲು ಬಲೆ ಅಣ್ಣವರ ಬಲೆ ನಿಗಲು ಉತ್ಲೆ ಎರ್ಲು ಜಪ್ಪರವುಳ್ಳ ನಿಗಲು ಬೋಲೆ ಓಕುಳಿ ಮೀಯರ್ ಏಪಲ ಧ್ವಜಾವರೋಹಣ ಇಬಕ್ಕ ಓಕುಳಿ ಮೀಯವರ ಇನ್ನು ಕಂಬ್ಲಡೆ ಓಕುಳಿ ಮೀಯವರ ಬೇತ ತಾಮಿಜ್ಜಿ ಅಂಜಾಣ ದಾತ್ರ ಒಂಜಿ ಓಕುಳಿ ಮೀಯರ್ ನಿಗಲು ಭಾರಿ ಒಂಜಿ ಉತ್ಸವದ ಓಕುಳಿದು ಅಂದ ಗಂಧ ಪ್ರಸಾದ ಮಣ್ಣದ ಅಂದ ಒಂಚೂರು ಬೇಗ ಬನ್ನಿ ಜೋಕಲ ಬೇಗ ಬರೋಡು ಎರ್ಲು ಜಪ್ಪರಲ್ಲ ನಿಗಲ ಕರೆಕ್ಟ್ ಬರ್ತಾರೆ
ಏ ಮಕ್ಕಳೇ ಹೇಳ್ರ ಅಲೆ ಕಾರ್ಡ್ ಬತ್ತದು ವೈಪುನು ಮಕ್ಕಳಾಟಿಗೆ ಏನು ಪನ್ನ ಐಕ್ ಏರಿಗೆ ಗೊತ್ತು ಬಲೆ ಬಲೆ ಬನ್ನಿ ಬನ್ನಪ್ಪ ಬೇಗ ಬನ್ನಿ ಏಯ್ ಒಂದೇ ಮಿನಿಟ್ ಬಲೆ ವಿಕ್ರಮಕ್ಕರಕ್ಕೆ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರ್ನೇರ್ಲು ಗಿಡಬನಾರು ಕಕ್ಕೆ ಪದವು ಮಾಮಾಯಿ ಗೌತಮ್ಮ ಗೌಡೇರಿ ಸಬ್ ಜೂನಿಯರ್ದ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮತೇಜು ಪೂಜಾರನೆರ್ಲು ವಿಕ್ರಮಕರಕ್ಕೆ ಕನ್ನಡತಾರು ಕೃಷ್ಣ ಶೆಟ್ಟರ್ನೆರ್ಲು ವೀರಕರಕ್ಕೆ ಬಲೆ ಬನ್ನಿ ಪಡುಸಾಂತೂರು ಸುರೇಶ್ ಪೂಜಾರಿ ಅವರು ಎಲ್ಲೆನ್ ಗಿಡ್ಪುನಾರೆ ವಿಕ್ರಮಕರತ ವೀರಕರತ್ತ ಎಲ್ಲೆನ್ ಗಿಡ್ಪುನಾರೆ ಕನ್ನಡತಾರು ಕೃಷ್ಣ ಶೆಟ್ಟರ್ನೆರ್ಲೆನ್ ಗಿಡ್ಪುನಾರೆ ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡೇರಿ ಬಂಧುಲೆ 115 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ನಿನ್ನೆ ಬೆಳಿಗ್ಗೆ ಪ್ರಾರಂಭವಾದಂತಹ ಒಕ್ಕಾಡಿಗೋಳಿ ಮಹಿಷಮರ್ದಿನಿ ಸಮಿತಿಯ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಫೈನಲ್ ಪ್ರವೇಶ ಮಾಡ್ತಾ ಇದೆ. ಆತಂಕದ ಕ್ಷಣದಿಂದ ಆನಂದದ ಕ್ಷಣಕ್ಕೆ ಕೊಂಡೋದಂತ ದೇವದೇವರುಗಳಲ್ಲಿ ಎಲ್ಲರನ್ನೂ ಕೂಡ ಸಾಕಾರ ಮಾಡಿದಂತ ನೆರವಿತ್ತಂತ ಎಲ್ಲ ಮಹನೀಯರನ್ನು ಧನ್ಯತಾ ಭಾವನೆಯಿಂದ ಸ್ಮರಿಸಿಕೊಳ್ತಾ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ನಾವೆಲ್ಲ ಸಿದ್ಧರಾಗ್ತಾ ಇದ್ದೇವೆ. ಅಣ್ಣ ನೀವೆಲ್ಲ ಎಲ್ಲಿಂದ ಬಂದಿದ್ದೀರಿ ಅಲ್ಲಿಗೆ ಹೋಗ್ಬೇಕು. ಬಿಡಬಹುದು ನೆಟೇರ್ಲು ಉತ್ತರ ಹಲೋ ಬರ್ತೇನೆ 1 ಮಿನಿಟ್ ಪಲ್ಲೆ ಸುರು ಅಡ್ಡಬಲ ಇದ್ರೆ ಬಿಡಪ್ಪ ಸುರು ಅಡ್ಡಬಲ ಇದ್ದಾಗಲೇ ಬಿಡ್ಪಾರ. ಸರಿ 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 ಅಡ್ಡಬಲಾಯಿ ದೇವಿ ಭಾಗಡು ರಾಜೀವ್ ಅಡ್ಡಬಲಾಯಿ ದೇವಿ ಭಾಗಡು ಬರ್ಯಾತು ವರ್ಷ ಲಡ್ಡು ಕೈಟ್ಲ ಬಡು ಬತ್ತದು ಎರ್ಲೆನ್ ಗಿಡ್ತದ ಬಹುಮಾನ ಪಡೆದನಾರು ಗಿಡಾವದು ಬಹುಮಾನ ಪಡೆದನಾರು ಅಂಚನೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾಯಿಟ್ನ ನಾರಾವಿ ಯುವರಾಜ್ ಜೈನಿಯರ್ನ ಇರ್ಲು ಇನ್ನು ಕರೆಯಿಟ್ಟುಳ್ಳ ಈ ವರ್ಷದ ಕೂಟೋಡು ನಿರಂತರವಾದ 4ನೇ ಪ್ರಥಮ 1 ದ್ವಿತೀಯ ಬಹುಮಾನ ಪಡೆದನ ಎರ್ಲು ಇನಿತ ಕೂಟೋಡು ಉಲ್ಲ ಅಂಚನೆ ಅಡ್ಲಾಡಿ ನೇರಳಕಟ್ಟದ ನೇರಳಕಟ್ಟೆ ಕೊಡ್ಲಾಡಿ ಅಡ್ವಿನ್ ರವಿರಾಜ್ ಶೆಟ್ಟಿ ನೇರ್ಲುಳ್ಳ ವೀರಕರಿಟ್ಟೆ ರಜ್ಜತ ಎರ್ಲಿನ ಗಿಡಪುನಾರು ಭಟ್ಕಳ ಹರೀಶರು ಆರ್ನ ಒಂಜಿ ಮನದಾಳದ ಮಾತು ಪಂಡಿರ್ರಿ ಏನಡ ಬೊಕ್ಕದಾಲತ್ ಅಡ್ಡಪಲಾಯ್ಡು 3-4ನೇ ಪ್ರೈಸ್ ಅಂದಿಜ್ಜಿ ಆಯ್ನಾಡ್ ಹತ್ರ ನಿಖಿಲ್ 1 ಪವನ್ ಅರ್ಧ ಪವನ್ ಅನ್ಲ ದೀತಾಡ ಪೊರ್ಲಿತ್ತು 3/4 ಪವನ್ ಅರ್ಧ ಪವನ್ ದೀತಾರೆ ಆರ್ನ ಅಭಿಪ್ರಾಯನು ನಿಖಿಲ್ನ ಗಮನ ಕೊಣ ಒಂದಿಲ್ಲ ಹಿಂಗಲು ತಪ್ಪು ಒಂದು ಪನ್ನಲತ್ ನಿಖಿಲ್ಗೆ ಅಂಚ ತೋಜು ದಾಯಂದ್ರ ಬೊಕ್ಕದ ಇಟ್ಟು ಪೂರ ನಾವೇರಿ ಎಲ್ಲಿ ಪೂರ 3ನೇ ಬಹುಮಾನ 4ನೇ ಬಹುಮಾನ ಮತ್ತ ಉಂಟು ಅಂಚಾಂಡ ಹತ್ರ ಅಡ್ಡಪಲಾಯಿನು ಒಂಚೂರು ಗೌರವಿಸಲೇ ಆಯ್ನ ಬೆರಿಕ ಹೋಗಿರ್ಲು ಬಲ್ದಮಲ್ಲತೆ ರಾಜೀವ್ ಶೆಟ್ರುಲ್ಲೇರಿ ಬರ್ಪೇರಿ ಅಂಚನೆ ಬಾರಿ ಪೊರ್ಲು ಕರಡಿ ಪೇರಿ ಮಲ್ದನಾಗಲಣ್ಣ ನಿಖಿಲ್ ಒಂಜಿ ಪುದಾರ ಪಂತನಿಜ್ಜಿ ಕೋಟಿ ಹಿಡಿದು ಬೊಕ್ಕಲ ಪುದಾರ ಬುಡ್ಚಿ ಇತ್ತ ರಿಪೇರಿ ಮಲ್ತದರಿ ಮಲ್ತೊಂದು ಇಪ್ಪನಾಕಲು ಮಕ್ಕಳಿಗೆಲ್ಲ ತರ್ಲಿ ಮೂಲು ಬಲ್ಲು ಕಟ್ಟದ ನಡ್ಡ ನಮ್ಮ ತಯಾರುಲ್ಲ ಅತ್ತೆ ಎಂಗೆಲ್ಲ ತಯಾರುಲ್ಲ ಆ ದೆತ್ತೊಂದಿನ ಬಲ್ಲನ್ನು ಒಂಜಿ ಬಿಚ್ಚ ಹೊಡತೆ ಹರೀಶ್ 1 ಮಿನಿಟ್ 1 ನಿಮಿಷ ನಾರಾವೇ ಹಗ್ಗ ಬಿಚ್ಚಿ ಯುವರಾಜ್ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನೆರ್ಲು ಸಾಲ ಪತ್ತ ನೆರೆದವರ ನಾರಾವೇ ಯುವರಾಜ್ ಜೇಂಡ್ರನ ಅಡ್ಡಪಾಲಯದಲ್ಲಿ ಗಿಡ ಬರ್ಪೇರು ಅಂದು ಕೊಡ್ಲಾಡಿದರ್ಲ ನಿಯಪ ಗಿಡ್ಪೇರು ಏರ್ ಗಿಡ್ಪೇರು ಗಿಡಾರ ಮೇಲೆ ಬರೋದು ಒಕ್ಕ ಮೇರೆ ಬರೋಡಾಡಿ ಅಂದು ಸರಿ ಸರಿ ತಡಮಲ್ಪರಜ್ಜಿ ಹೆಚ್ಚು ತಿರ್ಗಾವರಜ್ಜಿ ನೆನಪದಿಲೆ ಜವಲಿತ ಬಲ್ಲ ಗತ್ತಿ ಕೂಡಲೇ ಬಿಡುಬನಿ ಅಣ್ಣ ಬೇಸರ ಮಾಡಬೇಡಿ
ಹಲಿಗೆ ಕೋಣಗಳು ಬರ್ತಾ ಇರೋದು, ಪೆಟ್ಟಾಗಬಾರ್ದು. ನೀವು ಎಲ್ಲಿಂದ ಬಂದಿದ್ದೀರಾ ಅಲ್ಲಿಗೆ ವಾಪಸ್ ಹೋಗಿ. ಈ ಫೈನಲ್ ದೇರ್ಲೇನು ಜಪಡ ಹೊಡೆದು ಮುನಿಗಳು ಒಲ್ಪಡ್ದ ಬಹುದರತ ಅಡೇಗೆ ಬೋದು ತುದು ಕಂಬಳ ಸುಧಾರ್ತು ಕೊರ್ಲೆ. ಅಭಿನಂದನೆ ಎರ್ಲೆನ್ ಕೋಣದನಾಗಲಿಗೆ, ಎರ್ಲೆನ್ ಗಿಡ್ತನಾಗಲಿಗೆ, ಕಂಬಳನ ಪೊರ್ಲು ಸುಧಾರ್ತು ಕೊರ್ನಾಗಲಿಗೆ, ಮಾಧ್ಯಮದ ಮಿತ್ರರನಾಗಲಿಗೆ, ಸೆನ್ಸಾರ್ದಾಗಲಿಗೆ, ಅಂಚನೆ ನಮ್ಮ ಕುಡ್ಲದಾಗಲಿಗೆ ಮಾತ್ರ ತಂದೆ ಸಾವಿರ ಸಾವಿರ ಸಂಖ್ಯೆ ಹಿಡಿತಿನ ಅಭಿಮಾನಿ ವರ್ಗ ಉಂಡತೆ ಸರ್. ನಿಗಲೆಗೆ ವಿಶೇಷವಾದ ಅಭಿನಂದನೆ. ಚಪ್ಪಾಳೆ ನಮ್ಮನೆ ತಟ್ಟೋನೆ, ನಮಗೆ ಎಲ್ಲ ಬೇತ ತಟ್ಟನಾಗ್ಲಿಜ್ಜಿ ಬುಡ್ಪಾವಲಿ ಬುಡ್ಪಾವಲಿ. ನಾರಾವಿ ಯುವರಾಜ್ ಜೈನ್ ರೈತ ಟುಡೇ ನಮಕ್ಕೆ ರಕ್ಷಿತ್ ಜೈನ್ ಹೈಕೋರ್ಟ್ ಕೋಡದಿನಟ್ಟು ಕಂಬಳ ನಡಪರ ಬಲ್ಲಿ ಪನ್ನಗ ಸ್ಟೇಕಣವರ ಫೆಬ್ರವರಿ 20 ರಿಟ್ ಪಿಟಿಷನ್ ದಾಖಲು ಮಲ್ದಿರಿ. ಅವು ಸ್ಟೇ ತಿಕ್ಕನ್ಲಕ್ಕೆ ಪ್ರಯತ್ನ ಮಲ್ತನ ಇಟ್ಟು ನಾರಾವಿ ಯುವರಾಜ್ ಜೈನರನ್ನ ಸುಪುತ್ರೆ ರಕ್ಷಿತ್ ಜೈನಿನಿ ಕರೆಟುಳ್ಳಿರ ಆರ್ಲ ಪ್ರಮುಖ ಪಾತ್ರ ವಹಿಸದಿರಿ. ಯುವರಾಜ್ ಜೈನರ ಅಡ್ಡ ಫಲ ಇದಿರ್ಲು ನಾರಾವಿ ಯುವರಾಜ್ ಜೈನರ್ನ ನಾರಾವಿ ಯುವರಾಜ್ ಜೈನರ್ನ ಪತ್ಲೆ 1164 ಬರೀಲಿ 1164 ಒಂದನೇ ಬಹುಮಾನದ ಇನಿತ ಕೂಟದ ತೀರ್ಪು ನಾರಾವಿ ಯುವರಾಜ್ ಜೈನರ್ನ ಇರಲಿಗೆ ಅವರ ಚಪ್ಪಾಳೆ ತಟ್ಟದ ಅಭಿನಂದಿಸೋಡು. ಅಂಚನೆ ಒಂದನೇ ಬಹುಮಾನದ ಗಿಡ್ತನಾರೆ ಭಟ್ಕಳ ಹರೀಶರೇ ಮೇರೆಗೆ ಜನಿಗಿಲ್ಲ ತಪ್ಪಾಳೆ ತೀರಾ ಪರುಪುಡುನ ಅಡ್ಡಬಲ ಇದಾಗಲಿ ಸುರುಗಿಡ್ ಪರ ತೆಗೆದನು ಏಪಲ ಬಲ್ಲುದಾಗಲೇ ತಿಕ್ಕುನ ಬಲ್ಲದಾಗ್ಲತೆ ಅನ್ನಂದೆ ಬಲೆ ಭಾಗವಹಿಸಿದ 7 ಜೊತೆ ಬಲದ ಮಲ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಪಡೆದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಂದಲಿರಿ. ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಲ್ಲ, ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಲ್ಲ, ವೀರಕರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲಿಗೆ, ವಿಕ್ರಮಕರೆ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದ ಬಲದ ಮಲ್ಲಿಗೆ, ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಎಂಗಡ ಬೇರೆ, ನಕ್ರೆ ಪವನ್ ಮಡಿವಾಳರ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿ ಎಂಗಡ ಬೇರೆ. ಹಲೋ ಓ ಮಿಜಾರದಕ್ಕುಲ್ಲ ನಂದಳಿಕೆದಕ್ಕುಲ್ಲ ಫೈನಲ್ ಪ್ರವೇಶ ಮಲ್ತೇರು ಪಣ್ಣ ಸುದ್ದಿ ಕೇಂದ್ರ ಸುಮಾರು ಜನ ಅಕ್ಕಲು ಜನಕ್ಕುಲ್ ಪಾತಿರ್ನು ಯಾನತ್ತು ಒಂಜಿ ಮುಕ್ಕಾಲು 1 ಗಂಟೆ ಬೋಡ ಒಂದಾಕ್ಲೆಗೆ ಆತ ಬರ್ತು ಬರ್ತಿ ಅತ್ತ ಜನಕ್ಕುಲ್ ಪಂಡ್ರಿ ಯಾನತ್ತು ಜನಕ್ಕುಲ್ ಪಣ್ಣೆನ್ನ ಪನೋಡತ್ತ ಅಂದಪ್ಪ ಅಂಚ ಅವಂದೆ ಜನಕ್ಕುಲ್ ದಾದ ಪಂಟೆರ ಇನ್ನು ಸುಳ್ಳು ಮಲ್ತು ತೋಯ್ಪವಡು ಇಂಚಲ ಆಪುಡು ಎಂಕುಲು ಎನ್ನಿಲೆ ಕತ್ತು ಎನ್ನೋಡು ಅದೇ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ವಿಕ್ರಮ ಕರೆಟುಲ್ಲ, ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಿರಲಿಲ್ಲ, ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲೇರನ್ನು ಗಿಡಿದರೆ, ನಕ್ಕರ್ ಪವನ್ ಮಡಿವಾಳ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲೇರನ್ನು ಗಿಡವೇರು. ಬಲ್ಲದ ಮಲ್ಲ ವಿಭಾಗಗಳು 7 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಫೈನಲ್ ಸ್ಪರ್ಧೆ ಉಳ್ಳೇರು ಮಿಜಾರು ಪ್ರಸಾದ್ ನಿಲಯದಕ್ಕುಲ್ಲ ನಂದಳಿಕೆದಕ್ಕುಲ್ಲ. ಈ ಸಾಲ ಬರೀಕೆ ನಾವರದಲ್ಲಿ ಸಾಲ ತಗಲ್ತಾರ ಅವ್ರು ಓ ನಾವರದ ಎಲ್ಲಿ ವಿಭಾಗದಲ್ಲಿ ಈ ಸಾಲದ ಬರೀಕೆ ಆಯ್ತು ಬರೀಕೆ ನಾವರದ ಮಲ್ಲಾಗ್ಲಿ ಹಾವು ನಿಗುಲಿಗೆ ಒಯ್ನು ಬಿಡ್ಪ ಅವ್ರು ಬಿಡ್ಪಲ್ಲಿ ಅವ್ರು ಎಂಜ ಗೊತ್ತು ನಿಮ್ಮಲ್ಲಿ ಕೆಲವು ಬಂತ ಅಡ್ಜಸ್ಟ್ಮೆಂಟ್ ಇರಲಿಲ್ಲ ಇಪ್ಪಡಿ ಊರಿ ಒಂಜಿ ಮನೆ ಬತ್ತು ಬಂದ್ಪೇರಿ ವಾನ್ ನಮೂನೆಲ್ಲ ಅವು ಕಮ್ಮಳ ಒಂಜಿ ಬಗ್ಗೆ ಓ ಇತ್ತೆ ಗಿಡವನಕಲ್ನ ಅಡ್ಜಸ್ಟ್ಮೆಂಟ್ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಏಪ ಸುರೂತ ಸಾಲ ಹಿಡಿದೆ ಶುರು ಆಪುಂಡು ಅವು ಫೈನಲ್ ಮುಟ್ಲ ಇಪ್ಪುಂಡು ಎಂಚ ಅಡ್ಜಸ್ಟ್ಮೆಂಟ್ ಮಲ್ತನಲ್ಲ ಅವು ಇರ್ಲು ಬರೋಡು ಫೈನಲ್ ಮುಗ್ಯೋಡು ಆತಾ ಅಂದ ನೂತ 15 ಜೊತೆ ಇರಲಿನ ಭಾಗವಹಿಸುವಿಕೆಡು ಒಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟ ಫೈನಲ್ದ ಸ್ಪರ್ಧೆದ ಇರಲು ಕರೆಟುಲ್ಲ.
ಕೋಡೆ ಒರ್ಮರೆ ಗಂಟೆಗೆ ಇರ್ಲು ಕರೆಕ್ಟ್ ಜತ್ತದು ಇನ್ನಿಲ್ಲ ಒರ್ಮರೆ ಗಂಟೆಗೆ ಇರ್ಲು ಫೈನಲ್ ಇರ್ಲು ಕರೆಕ್ಟ್ ಜತ್ತ ಕಣಪಲ ವಿಭಾಗದ 2 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ 7 ಜೊತೆ ಬಲ್ಲದ ಎಲ್ಲೆ ವಿಭಾಗದ 11 ಜೊತೆ ಅಡ್ಡಪಲ ವಿಭಾಗದ 2 ಜೊತೆ ನಾಯರದ ಮಲ್ಲ ವಿಭಾಗದ 15 ಜೊತೆ ನಾಯರದ ಎಲ್ಲೆ ವಿಭಾಗದ 30 ಜೊತೆ ಪರುಪಾಡಂದನ ವಿಭಾಗಗಳು 47 ಜೊತೆ 115 ಜೊತೆ ಇರಲು ಈ ವರ್ಷದ ಕೂಟದ ಪಾಲ್ಪಟ್ಟಿದ್ದೀರಿ. ಆತ ಪುರುಷೋತ್ತರ ಉಲ್ಲರತ್ತಣ್ಣ ಆ 115 ಜೊತೆ ಇರಲಿನ ಕೆಳಗೆಲ್ಲ ನಿಗಲ ತಾಟಿದ ಸ್ವರಕ್ಕೆ ಏನು ಹೊರ ಜೋರಾದ ತಾಟಿ ಕೊರಲಿಕ್ಕೆ ತುಕ ಇಸುಲ್ಲಕ್ಲೆ ಬೊಕ್ಕ ಅಮಸರ ಮಲ್ಪೊಡ್ಜಿ ಅಣತ ತುಕ ವಿಸಿಲ್ ದಕ್ಲೋರ ವಾವ ನಮ್ಮನದ ವಿಸಿಲ್ ಇನ್ನೋರ ಪಾಡ್ಲಿಕ್ಕೆ ತುಕ ಜೋರು ಕೇನೋಡವು ಆ ಕುಲೆತ್ತಲೆಕ್ಕ ಕಲ್ಕೆರವಲ್ಲಿ ಇಸಿಲ್ ಮಾತ್ರ ಅಂಜ ಅವತವಲ್ಲಿ ಎಂಕೊಂಜಿ ಖುಷಿ ಆಯ್ನ ಪಂಡ ಬ್ಯಾಂಡ್ ದಕ್ಲೋಡೆ ಇರು పోయారా ವೇದಿಕೆ పోయారా ರಡ್ ಟ್ರಂಪೆಟ್ 11 ಬಾರಿ ಪುರ್ಲದ ಗಾಯನಲ್ಲಿ ಮಲ್ತೀರ ಅದು ಸುಲಭದ ವಿಷಯ ಅತ್ತು ಅದೇ ಎಡ್ಡೆಡ್ಡೆ ಪದ್ಯದಲ್ಲಿ ಮಾತ್ರ ಉರಿತೀರು ಅಕಲಗಲ ಒಂದು ಅಭಿನಂದನೆ ಈ ಸಂದರ್ಭ ಪನ್ನೊಂದಿಲ್ಲ ಅಲ್ಲ ಅಭಿಮಾನಿ ಇವರಿಗೆ ಪೋನಿತೆ ಜನಕ್ಕೂಲೆ ಕೊಂಚ ಖುಷಿ ಆಪುಣಿಂದ ಇಜ್ಜಿಯ ಏರು ಓ ಸೋಕ್ ಮಲ್ತಿ 4 ಜನ ದುಡ್ಡು ಕೊಡ್ರೆ ಕಮ್ಮಿ ಅಂಡು ಹಲೋ ಓ ಕೊಂಚ ಬಿಡ್ರೆ ಎಟ ನಡೀತಿಲ್ಲಕೊಂಡು ಉಡುಪಳ್ಳಿ ಅಂದ ಇದಕ್ಕೆ ಮಾತ್ರ ರಾಜ್ಯದಾಗಲು ಪನ್ಪರ್ ತಡಾಪುಳು ಒಂಚಿದಾಕಲು ಪುತ್ತೂರು ದಂಚಿದಾಕಲು ಪುತ್ತೂರು ದಗ್ಲತ್ತಿ ಬೊಕ ಈಗಿನ ಪುಡೆ ತಗಲ ಏನ ಫಣದಿತ್ತೇರಿಗತ್ತ ಈಗಿನ ಪುಡೆ ತಗಲ ಏನ ಫಣದಿತ್ತೇರಿಗತ್ತ ನಾನೆಂದು ಬುಕ್ಕಲ ಭಾರಿ ತಡ ಮಾಡ್ತಿರೋದು ಅಂಚೆ ಇಜ್ಜವು ಇಜ್ಜ ಉಡುಪಳ್ಳಿ ಅದ ಕಂಬಳ ಎಂಚ ಮುಗಿಯೋಡು ಬಂಡ ಇವಡ್ದ ಪುತ್ತೂರ್ದ ಕಂಬಳ ಮುಗಿಲಕ್ಕ ಮುಗಿಯೋಡು ಎಂಚ ಬೊಲ್ಪಾಪಳಿಗೆ ಮುಗಿತೀಯಾ ಬೊಕ ಏರನ್ಲ ಪನ್ನಡ್ದುಕ ಕುಲ್ಯಾನೇಟ ಕಂಬಳ ಆತನಂದು ಹೆಚ್ಚ ಓ ಬುಲ್ಪಜಿ ಬದಲಾವಣೆ ದಕ್ಕಲವೇ ಮುಗಿತೀಜಿ ಅವಧಿ ಪಡ ಕರೆತ ಉಳ ಉಳ್ಳೇರೆ ಅವು ಆಧಾರ್ ಕಾರ್ಡ್ ಬದಲಾವಣೆ ದೆಲ್ಲಕನೆ ಹೆಸರು ಬದಲಾವಣೆ ಅಂಚ ಮತ್ತ ಉಪ್ಪುಣು ಕಂಬಳಡ್ಲ ಮತ್ತ ಆ ಮೋಡಲ್ ಇತ್ತೆ JCB ದಾದ ಉಂಡ JCB ಉಂಡತ್ತೆ ಅವು ಆನೆದ ಮೋಡಲ್ ಅಂಚ ಈ ಕಂಬಳದ ಬದಲಾವಣೆ ಮತ್ತ ಅದು ಅವು ಆಧಾರದ ಮೋಡಲ್ ಅಂಚ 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 ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಿರಲು ವಿಕ್ರಮ ಕರೇಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲು ವೀರ ಕರೇಟ್ ಲಕ್ಷಣ 1 ಹಲೋ ಬುಡುಪ್ಪರಂದು ಪಣದು ಉಸುಲು ಕಟ್ಟದು ಕುಲ್ದಿರಿಮುಲು ಉಸುಲು ಎಕ್ಕಲ ಉತ್ತದಿತ್ತನ ಮುಲ್ಪ ಅಂದ ಇತ್ತೆ ಬುಡಿಯರತ್ತ ಆಯ್ಜತ್ತ ಭಾರಿ ಪ್ರಯತ್ನ ಉಳ್ಳ ಅಂದಂದ ಅವೊಂಜಿ ಲಕ್ಷಣ ಗೊತ್ತಾಗ್ಬಿಡು ತೂನಗ
ವಿಕ್ರಮ ಕರೆಕ್ಟ್ ವಿಜಾರದಕ್ಕಲ್ಲ ವೀರ ಕರೆಕ್ಟ್ ನಂದಳಿಕೆದಕ್ಕಲ್ಲ ಒಳ್ಳೆಯರು ಅಕುಲೇತ ಅಗಲಿ ಹಾ ಬುಡ್ಪುಂಡು ಬೆಲೆ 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 ಬುಡಿಯಲ್ಲಿ ವಿಜಾರು ಪ್ರಸಾದ್ ನಿಲಯದಕ್ಕಲು ವಿಕ್ರಮ ಕರೆಟ್ ನಂದಳಿಕೆದಕ್ಕಲು ವೀರ ಕರೆಟ್ ಬಲ್ಲುದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆಡುಲ್ಲಿರಿ ನಂದಳಿಕೆದ ಕುಲ್ಲ ಮಿಜಾರದ ಕುಲ್ಲ ಹಲೋ ಹಲೋ ಲಕ್ಷಣಲ್ ಮತ್ತೆ ಎಡ್ಡೆ ಇತ್ತು ನಂಡ್ಲ ಒಂದು 2-3 ಸರ್ತಿ ಲಕ್ಷಣ ತತ್ತಲೆಕ್ಕ ಉಂಡತಿ ಮುಚ್ಚಿ ಹೆಜ್ಜೆ ದುಬ್ಬು ಪೆರಪಾಡ ಆಪುಡ ಅಂದು ಉತ್ತಾಯರ ಪಣ್ಣ ಅಲ್ಪ ಉತ್ತವಡು ಅಂದು 4 ಏರ್ಲ ಉಜ್ಜೇರಕ್ಕೆ ಪೋಡು ಆತ ಎತ್ತರಡು ಅಂತ ಬೊಕ್ಕ ದೊಂಬ ಕಂದಿತ್ತು ಆ ಜನ ಎತ್ತರಡು ಅಂತ ಒಂತಾರೆ ದಿಕ್ಕೊಂದುಂಡು ಸೂರ್ಯ ಕೈತಲ್ಲ ಪಣತೆ ದಿರ್ತಿ ಚಪ್ಪಲಿ ಏರೋ ಒಂಜಿ ಅಂಗಲ್ ಒಂಜಿ ಹುಡುಗಿ ಅವರಿಗೆ ಸರಿ ಮಲ್ಪಿರಬಲ್ಯಾ ಮುಡುಪೆರ ಹಲೋ ಒಂದು ಎಗಂಡ ಪಣ್ಣಗ ದಾನೆ ಕತೆ ಅಂದಿನ್ನೇನು ಅತ್ತಪ್ಪ ಕತೆ ಗೊತ್ತುನೇರೆ ಅಪ್ಪಣ್ಣೆ ಫ್ಲಾಗ್ ಪತ್ತಿಯರ ದುಬ್ಬು 2 ಬಾಲ್ ತಕ್ಕಲಲ್ಲೇ ತೇರು ಅಪ್ಪಣ್ಣ ಬಲೆ ಏಕಲ್ ತಯಾರಾತ ವೆರಿ ಗುಡ್ ಮಕ್ಕಳ ತಯಾರಿಕೆ ಇಚ್ಛಾನ ತಯಾರು ಪಂಡ ಇಂಚ ತಯಾರಪ್ಪ ಅಂದು ದುಂಬು ಬಿರ್ಬೋಯ್ರೆ ಬಲೆ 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 ಹಲೋ ಹಲೋ ಒಂದು ಬಲ್ಲಿ ಬಲ್ಲಿಯೇ ಬಲ್ಲಿ ಏತ್ ಮಾತ್ರ ಹೋಗ್ಲಿ ಬಲ್ಲಿ ದಾಯಿಚ್ಚ ಮಲ್ಪರು ದಾನೆ ನಮಗ್ ದಾಲ ಗೊತ್ತಾಬಜಿಂದ ಗೊತ್ತಾವಂದ ಏತು ವರ್ಷ ಇಜ್ಜಿ ಅತ್ತ ಅವೇ ಜನಕ್ಲು
ಅವೇ ಅಭಿನ ಹಾ ಅವೇ ಕ್ರಮ ಕ್ರಮ ಹೂವೆ ನೆಟ್ಟೋಜಿ ಬದಲಾವಣೆ ಆತ ಗೀತನೆ ಆಹಾ. ಹಲೋ ಹಲೋ ಆಮ ಸರ್ ಮಲ್ಪನ್ ಬಿಡ್ಚಿ ನಾನಾ ಮಸರಜ್ಜಿ ಆಪುಣೆ ಕಡೆ ಅವಳಿತ್ತನೆ ಹೊಡಿತೇನೆ ನಾನಾ ಐಜಿ ನಾನ ಅಪ್ಪಣ್ಣ ಸರಿ ಮಲ್ಪ ಅಂದ್ ಅವು ಅಭ್ಯಾಸಕ್ಕೆ ಸೇರಿ ನಾನು ಅಜಿತಣ್ಣ ಸರಿ ಮಲ್ಪ ಹ್ಮ್ ಸುದೀಸಣ್ಣ ಸರಿ ಮಲ್ಪ ಹ್ಮ್ ಬುಕ್ಳು ಏಪ ಬುಕ್ಳು ಸರಿ ಮಲ್ಪಣ್ಣ ಪಂಡ್ಪುರ್ ಮಾತ್ರ ಸರಿ ಮಲ್ಪಣ್ಣ ಈ ಬುಕ್ಲೇನ್ ಸರಿ ಮಲ್ಪಣ್ಣ ಮುಕ್ಲೇನ್ ಮುಕ್ಲೇನ್ ಫ್ಲಾಗ್ ದಾಕ್ಲೇನ್ ದುಂಬಿರ ಪೋಪುಣೆ ಉಂತವ ನಿಕ್ಲೇನ್ ಹಾ ಹ್ಮ್ ನಿಕ್ಲು ಹಂಚಿ ಪೋಡ್ಚಿ ನಿಕ್ಲೇನ್ ಸರಿ ಮಲ್ಪುವ ಹಾ ಅಂದ್ ಅಕ್ಲೇ ಬಂದ್ಪಿ ನಾವು ಅದಪ್ಪ ಹಲೋ ಹಲೋ ಎಕಡೆ ಅಪ್ಪಣ್ಣ ಹಾ ಲಕ್ಕಲೇನ್ ಪಂಡಿರತ್ತ ಹಾ ಅಕಲ್ ಇತ್ತೆಗೇನ್ಲೇ ಕುಲ್ಲಾಡ ಅಂದ್ ಬಾಕಿ 3-4 ಜನ ಕುಲ್ದೇರು ಮಲ್ಪ ಹ್ಮ್ ಅಜಿತೇರು ಸುದೀಸೇರು ಹ್ಮ್ ಸುರೇಶೇರು ಹ್ಮ್ ಪ್ರಭು ಕುಲ್ಲೊಳ್ಳೇರು ಅಂದ ಹಾ ಭಾರಿ ಜನ ಸೇರ್ಸದಾರಿ ಜನ ಸೇರ್ಸವತ್ತು ಹೆಂಗಲ್ಲ ಗ್ರೂಪ್ ಒಲ್ಲ ಗ್ರೂಪ್ ಜಡ್ಜ್ ಗ್ರೂಪ್ ಅಂಚ ಹಾ ಮಿಜಾರ್ ದಕುಲು ವಿಕ್ರಮ ಕರೆಟ್ ಹಾ ವೀರ ಕರೆಟ್ ನಂದಳಿಕೆ ದಕುಲು ಹಾ ಬಾರಿ ಬಾರಿ ಅನುಭವದಗಳು
ಅಡಿಗೆ ಸರಿ ಮಲ್ಪೆ ನಾನು ಪಿರ ಮಲ್ಪೆ ಅಜ್ಜಿ ಆಡಿ ಸರಿ ಮಲ್ಪೆ ವಿಸರ್ಜನೆಗೆ ಅವು ಸರಿ ಇಜ್ಜಿ ಆತಜ್ಜಿ ಉಡ್ಪೇರಿ ಹಲೋ ಹಲೋ ಸುಮಾರು ಜನ ಯಾಕಡೆ ಬೊಕ್ಕ ಮೊಬೈಲ್ ಪತ್ತೊಂದಿರು ಹೊರ ಈ ರೇಸ್ ನಂಜು ಶೂಟಿಂಗ್ ಮಲ್ಪಡೊಂದು ಅಕಲ್ನ ಬ್ಯಾಟ್ರಿ ಡೌನ್ ಆ ಒಂದು ಬತ್ತನು ಇರ್ಲೇನ್ ಬಿಡ್ಪನ ತೋಜೋಳು ರಡ್ಡು ಬಂದಕಲ್ಲ ಫಿಲಲ್ ಫಿಬ್ರಲ್ ಪಿತ್ಕ ಗಂತಲೆ ಉಂತಾಳೆ ಬಲೆ ಬಲೆ ದಮಣ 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 ಪೊರ್ತಾಡು ಬಾರಿ ಸಂಕರಣ ಬಲೆ ಬಲೆ ಮುರ್ನಾಡು ಮತ್ತೆ ಈತ ಉಮೇದ್ ಇತ್ತನ ಕುಳಿತೆ ಈ ನಮೂನೆ ದಾಯ ಮಲ್ಪುನಿ ಎಂದು ನಾಲೇರುಲ ಸರಿ ಬತ್ತು ಉತ್ತನಗ ಸರಿ ಇಜ್ಜಿದ್ ಮಲ್ಪಡು ಐತೆ ತುಂಬ ಸರಿ ಇಪ್ಪ ಇಂದೇ ಇರ್ಲೆಗ್ಲ ಒಂಜಿ ಈತೆ ಒಂಜಿ ಪೊರ್ತು ಉಂದು ಐದು ಬೊಕ್ಕ ಇರ್ಲೆಲ್ಲ ಉಂತೆರ ಕೇಂಜ ಆ ಇರ್ಲೆಗ್ಲ ಅಲ್ಪಡ್ದ ಪಾರ ಬಾರ ಒಂದಿಪ್ಪುನ ಇರ್ಲೆಗ್ ಐಕ ಅಭ್ಯಾಸ ಮಲ್ತಿಯ ನಮ್ಮ 5 ವರ್ಷ ಬೊಕ ನಂಕ ಖುಷಿ ಬತ್ತಲೆಕ್ಕ ಐಕಲಿಗೆ ಗೊತ್ತಾಪಣವು ಒಳ್ಳೆ ಬಾಯಿ ಬಿನಿ ಬರ್ತದ ಬಾಯಿ ಬರ್ಪಣ್ಣು ಮುಕ್ಲೆ ತಾರ ಮರ ನಿರ್ತು ದಾನಿಕ ದಾನೆ ಆಯ್ತು ತಡು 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 ಇರ್ನಿ ಹಲೋ ಆ ವಿಕ್ರಮ ಕರೆತ ಬರಿಟ ಆ ದುಂಬು ಗುಂತೊಂದು ಆ ಬರಿಕೆ ನಿಲ್ಕದು ಸಾಕಾತನ್ ಪಾಪ ಹಾಕ್ಲಿ ಅದ್ದಪ್ಪ ಒಂಜಿ ಏರೋ ಅವ್ರು ಏನು ಮಂಡೆ ನಿಂಚಿ ತಿರ್ಗಾ ಒಂದು ಲೇರ್ಪಣ್ಣ ಆಮೇಲೆ ಮೋಡ್ ದಿತ್ತನು ಅಂಚೆನೆ ಅವೇ ಮೋಡ್ ದಿತ್ತನು ಬೊಕ್ಕ ಒರಿ 10 ಇಂಚ್ ತಿರ್ಗಾನಿ ಬೊಕ್ಕ ಇಂಚ ಮಲ್ತು ಸಮಾನ ಸರಿ ಅಣ್ಣ ಅವ್ರು ನಿದ್ರೆ ಗಜ್ಜೆರಿಂದ ಈ 11 ಒಂದು ಅಲ್ಪ ಅಲ್ಪ ಇರು ಗುಡಿಯಲ್ಲ ಆಟೋಮೆಟಿಕ್ ಅದು ಅಜ್ಜಿ ತಿರುಗುಡು ಆತ ಜನ ಭೂಲೆ ಇಚ್ಚಿಗೆ ವಿಜಯ ಸೈಡ್ಗೆ ತೂಮನೈತಿ ಅಂದ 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 ಕರ್ಬ 11 ನೆಟ್ಟಿಗೆ ಅದು ಸರ್ವಲಿರೋದು ಮಾಡಿದ ಉಮೇಶ್ ಶೆಟ್ಟರು ಇರಬಹುದು ಉಡುಪೇರಾ ಅಯ್ಯೋ ದೇವ ವಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೇರ್ಲು ವಿಕ್ರಮ ಕರಿಟ್ ವೀರ ಕರಿಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನೇರ್ಲು ಹಲೋ ಸುದರ್ಶನ್ರೆ ರೆಡ್ ಪಾಲ್ದಕ್ಲೆಲ್ಲ ಬರೋಡು ನನ್ನ ಪಿರಮಲ್ ಪೆರೇಜು ಇತ್ತು ಅಡೆಗೆ ಬಿಡ್ಬೋ ಹೊಡಿತೆ ಅಪ್ಪಣ್ಣ
ರಡ್ಡು ಬಾಲ್ ತಗಲ ಅಲ್ಪನೆ ಸರಿ ಮಾಡ್ಬೋದು ಸತ್ತನ ಕಡಾಕಡಿ ಪಡ್ಲೇಕ್ಲಿ ನನ್ನ ಪಿರಮಲ್ ಪೆರಿಜಿ ಪಿರಮಲ್ ಗಲ್ತಿ ಬಲೆ ಇತ್ತ ಉತ್ತದ ಕೊರೋಡೆ ಬುಡಿಯನ್ನೇ ಪಿರಮಲ್ ಪೆರಿಜಿ ಹೊರ ಉತ್ತದ ಕೊರ್ಲಿ ಮಿಜಾರ್ ಪ್ರಸಾದ್ ನಿಲಯದಲ್ಲಿ ವಿಕ್ರಮ ಕರೆಟ್ ನಂದಳಿಕೆ ದಕ್ಕಲು ವೀರ ಕರೆಟ್ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಪಂಪೆ ಸಮ 11:52 ನಾಯರ್ದ ಎಲ್ಲಿ ಹಾಕಲು ನಾಯರ್ದ ಎಲ್ಲಿ ಆಗೈತ ನಾಯರ್ದ ಎಲ್ಲಿ ಬೇಡ ಗಿಡ ನೀರು ಉರಿಯಗೆ ಅಡ್ಡ ಬಲ ಹಲೋ ಏರಿಯಾ ಮುಲ್ಪ ಈ ನರಮಣ್ಣ ಸರ್ತ ಬೋಪು ಜೊತೆ ಆ ತಗಡಿಗೆ ಮಾತ್ರ ತಾಗೊಂಡು ಬೋಪಿನಿ ಪಗೆಲ್ಡೆಲ್ಲ ಒಪ್ಪದ್ರು ರಾತ್ರಿ ಎಣ್ಣಲಿ ಪೂರ್ಣ ಮನ್ಕ ಒಂದು ಬೋಡ ಮುಲ್ಪ ಮಂಜೊಟ್ಟಿಡು ನೇರ್ಲ ಗಟ್ಟಲೆ ಕೊಡ್ಲಾಡಿದಾಗಲು ಅಡ್ಡಬಲ ಇದಕ್ಕಲು ತಯಾರಾಗುದು ಉಡುಪಳ್ಳಿ ಸ್ವರ ಮಾತ್ರ ಕೊರಂದೇ ಅಂದ ಒಯ್ಕ ಮತ್ತ ಸ್ವರ ಸಂಗೀತ ಮತ್ತೆ ಇಪ್ಪುಣದೆ ಅವು ಎರುಕ್ಕೆ ಎಚ್ಚರಿಕೆ ಕೊರ್ಪುಣು ಸ್ವರ ಮಾಡೋ ಕಾಟಿಯೇ ಅಂಚ ಅಜ್ಜಿನ ಸ್ವರಕ್ಕಲೆ ಇಜ್ಜೈತೆ ಅಜ್ಜಿನ ಸ್ವರನೇ ಇಜ್ಜಿತ್ತೆ ಅಂಚಿನ ಸ್ವರಕ್ಕುಲಿಜ್ಜವು ಎಂಚ ಗೊತ್ತುಂಡೆ ನಾಯರ್ದ ಎಲ್ಲಿ ಹಾಕಲು ಬಲೆ ಎರಕ್ಕೆ ಸ್ವರ ಕೊರದು ಒಂಜಿ ಪೆಟ್ಟು ಹಾಕೊಡ್ಗೆ ಕೇಂಡ ಸ್ವರ ಕೊರದು ದಪ್ಪುನ ಗಂಡಲ ಪಡ ಮುಟ್ಟ ಅಂತ ದಪ್ಪುನತೆ ಮುಟ್ಟಬಲ್ಲ ಅಂತ ಒಂಜಿ ಪೆಟ್ಟು ಹಾಕೊಡು ಪಂಡದು ಬೊಕ್ಕೊಂದ್ ಸರ್ತಿ ಮುಟ್ಟಬಲ್ಲ ಅಂತ ಪಂಡೆ ಉಂಟ ತನ್ನತಿಗೆ ಎರು ಗೊತ್ತಾಪುಂಡು ಬೂರು ಮೆಂಕಿತ್ತೆ ಅಂಚ ಎರ್ಲೆಡ ಗುಟ್ಟುಡು ಎರ್ಲಿಗೆ ಹಾಕಿರವಲ್ಲಿ ಪಂಡದ ಹಾಕೊಡು ಹಾಕೊಂಡ್ಲ ಅಡ್ಡಬಲ ಇದಕ್ಕಲು ನೇರಕಟ್ಟೆ ಕೊಡ್ಲಾಡಿ ಅಬ್ದಿನ್ ರವಿರಾಜ್ ಶೆಟ್ಟರ್ಲು ವೀರ ಕರೆಟ್ ಬರೋದಪ್ಪನ ನೇರಳಕಟ್ಟೆ ಕೊಡ್ಲಾಡಿ ಅಬ್ದಿನ್ ರವಿರಾಜ್ ಶೆಟ್ಟರ್ಗೆ ಅಡ್ಡಬಲ ಐದು ಭಾಗದ ಇನಿದ ಕೂಟದ ಎರಡನೇ ಬಹುಮಾನದ ತೀರ್ಪು ಪಡೆನ ನೇರಳಕಟ್ಟೆ ಕೊಡ್ಲಾಡಿ ಅಬ್ದಿನ್ ರವಿರಾಜ್ ಶೆಟ್ಟರ್ ಎರ್ಲಿನ ಪಲಾಡಿ ಮುಟ್ಟಿನಾರೆ ಭಟ್ಕಡ ಹರೀಶರ್ ಆಪುನಂಡ ಚಪ್ಪಾಳೆ ಬುಟ್ಲಿ ನಿಖಲೆ ಪಂಡ ಸಾಕಣ್ಣ ಅಂಚೈತೆ ಆರ್ಡರ್ ಮಲ್ಪುಡು ಒಂಜಿ ಖುಷಿಯಾನಾಗ ನಮ್ಮ ದಾದ ಮಲ್ಪೋಡು ಚಪ್ಪಾಳೆ ಕೊಟ್ಟೋಡು ಒಂಜಿ ಕೆಲವು ಜನ ಒಲ್ಲೇರು ಎದುರ್ದ ತಿಕ್ಕೊಂಡು ಒಂಜಿ ಮೋನೆ ಬಾಪ ತೂಪಿನಿ ಒಲ್ಲ ತೇಲ್ತಿನ ಸೈತೆ ಬೋವೆಂಬಿ ನನ್ನ ಪಂಡ ಲೆಕ್ಕ ಒಂಚೂರು ತೇಲ್ತಿನ ತಾನೆ ಜನ್ಮದಲ್ಲ ಹಾಳಾಪುಣ ಹಾಲಜ್ಜಿ ಗಂಟು ಮುರ್ಕನೆ ಲೆಕ್ಕ ತೂಪುಣು ಮೋನೆ ನರಮಣೆ ತುನಗ ನರಮಣೆ ಲೆಕ್ಕ ಪೊಕ್ಕಡೆ ಒಂದು ತೇಲ್ಪೋಡು ಹಾಲಜ್ಜಿ ಏತೋ ಜನ ಈ ಸಾಲದೇತೊಂದು ಪಿರ ಕೊರಂದನ ತಿಕ್ಕಿ ಲೆಕ್ಕ ಮಲೆ ತೂಪುನಾಯನು ಅದೇ ಅಂಚ ನರಮಣಿನ ಪಂಡ್ ರೈಕತಿ ಎಂಚೆಂಚನ ಎರ್ಲು ತೆಲಿಪುನ ತೂತು ಜರ ಇರು ಕೆಲವು ಎರ್ಲು ತೆಲಿಪುನ ಜನ ಇಡೀ ಕೂಲಿಪುರ ತೋಜು ಲೆಕ್ಕ ತೆಲಿಪುನ ಎರ್ಲುಲ್ಲ ಏತ ಉಲ್ಲ ಇತ್ತೇನೆ ಬಿಡು ಬೇರೆ ಇತ್ತ ಬಳ್ಳದಕ್ಲು ಬಳ್ಳದ ಎಲ್ಲಿ ಹಾಕಲು ಬಂದು ತಯಾರಾಗ್ತೀರಿ ಮಾತೆ ಇಟ್ಲ ಒಂದು ಜೊತೆ ಗಿಡ ಪೆರೊಳ್ಳಿ ಹೆಚ್ಚು ಅಡ್ಜಸ್ಟ್ಮೆಂಟ್ ಮಲ್ಪಡು ಈ ಮಾತ ಒಂದು ಅರ್ಧ ಗಂಟೆ ರೆಸ್ಟ್ ಕೊಡ ಅತ್ತ ಅಡ್ಜಸ್ಟ್ಮೆಂಟ್ ಏನು ಮಲ್ಪರೆ ಅಪ್ಪಜು ಮೂಲ ಆಪುಣ್ಣೆ ಅಕ್ಕಲೇ ಸರಿ ಮಲ್ತೋಡು ಅಕ್ಕಲೇ ಅಲ್ಲ ಮಲ್ತೋಡು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳು ವೀರ ಕರೆಟುಲ್ಲ
ವಿಕ್ರಮ ಕರೆಟ್ ಕಕ್ಕೆಬದು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ ನೆರಳುಲ್ಲ ಕಡದಲ್ಲಿ ಮುಡಾಬಿಟ್ಟು ರೋಹಿತ್ ಪಾಣರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನ ಇರ್ಲನ್ ಗಿಡವೇರಿ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಕಕ್ಕೆಬದು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ನ ಇರ್ಲನ್ ಗಿಡವೇರಿ ಹಲೋ ಹಲೋ ನಿಖಿಲ್ ಮರ್ಕೆಲ್ ಮತ್ತೆ ಏನ್ ಸೊಲ್ಲಿರಿ ಉಜ್ಜಿನೊಬ್ಬನೇ ಬ್ಲಾಕ್ ತಗ್ಲಿಕ್ಕೆ ದುಂಬುಡು ತಡೆ ಪುಜಿ ಕಿರೌಡು ಅಂತ ನೀರೆಲ್ಲ ಉಂಟು ಗಂಟೆಡು ಬತ್ತ ಇರು ತವಳು ಎತ್ತು ಬರ್ತಗಳ ಸಮಸ್ಯೆ ಇಜ್ಜಿ ಮುಡಿಯರ ಬತ್ತಗಳ ಮತ್ತೆ ದೊಬ್ಬಾಗುಡು ಕಡೆಕ್ ಕೆಲವು ಬುಲ್ದಿತ್ತರಗಳು ಕಪ್ಪಾಯರು ಬುಲ್ದಿತ್ತರಗಳು ಕಪ್ಪಾಯರು ಅಜಿತೇರಿ ಕೆಂಪಾಪನ ಲಕ್ಷಣ ಶಿಬರೂರು ಮುಟ್ಟಿಕಲ್ದಕ್ಕಲ್ಲ ಕಕ್ಕೆ ಬದು ಕಾಕಿದಕ್ಕಲ್ಲ ಆ ಪಿಸ್ತೂಲ್ದ ಪಟಾಕಿದಾರೆ ಪೊಲೀಸ್ ಹಾಕಲು ಇರ್ಮಲು ಜಾಗ್ರತೆ ಅವ್ರ ಶಬ್ದ ವೈಟು ಮತ್ತೆ ಬರ್ಕೊಂಡು ಬಂಡ್ರೆ ಅಬ್ಜೈತೆ ಈ ಪೊಲೀಸ್ ಆಗಲಿ ನಿಂತ್ರೆ ಪಾಪ ನಮ್ಮ ಏನಿತ ವೈಟೆ ಶಬ್ದ ಬರ್ತಲ್ಲ ಎಲ್ಲರೂ ತಾವಡ ಶಬ್ದ ರಾಯನಂಚಿನ ಮುದ್ದಾಜೆ ವಸಂತ್ ಗೌಡ್ರು ನಮ್ಮೊಟ್ಟಿಗೆಲ್ಲರಿ ಅರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಅರ್ಥ ಆಯ್ತಿಂದ ಅರ್ಥ ಆದವ್ರ ಹತ್ರ ಕೇಳ್ಬೇಕು ಏನ್ ಹೇಳಿದೀನಿ ಅಂತ ನಾನ್ ಜವಾಬ್ದಾರಿ ಇಲ್ಲ ಶಿವರೂರು ಮುಟ್ಟಿಕಲ್ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಬರೋ ಕಕ್ಕೆ ದಕ್ಕಲು ಬಲದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ವೀರಕರೆತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳಿಗೆ ಬಲ್ಲದ ಎಲ್ಲ ವಿಭಾಗದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ 1ನೇ ಬಹುಮಾನ 1265 1374 ವಿಕ್ರಮ ಕರೆಟ್ ಬತ್ತನ ಕಕ್ಕೆ ಬಹುಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ ನೆರಳಿಗೆ ಬಲ್ಲದಲ್ಲಿ ವಿಭಾಗದ ಇನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನ ಇರಲಗಿಡೇನಾರೆ ಕಡದಲ್ಲಿ ಮುಡಾಬಿಟ್ಟು ರೋಹಿತ್ ಪಾಣಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಕ್ಕೆ ಬದುಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ ಇರಲಗಿಡೇನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಚಪ್ಪಳೆ ಬಿಟ್ರೆ ಜಿ ಹಿರಬಿಟ್ಟು ಆಕಾಶ್ ನಮ್ಮ ಕಮಲಕೋಟಗೂ ಪ್ರಗತಿಪರ ಕೃಷಿಕ ರಮೇಶ್ ವಿಶೇಷವಾದ ಒಕ್ಕಾಡಿಗೋಳಿದ ಕಂಬಳಡು ಸ್ವಾಗತವನ್ನು ತೃತೀಯ ಬೊಕ್ಕ ಚತುರ್ಥ ಬಹುಮಾನ ಒಕ್ಕಾಡಿಗೋಳಿ ದೀಪನಂಜನು ವಿಶೇಷ ಸಂದರ್ಭ ಈ ವರ್ಷದ ಕೂಟದ ಬಲ್ಲದಲ್ಲಿ ವಿಭಾಗದ 3ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕೆರೆ ಪೂಜಾರ್ ನೆರಳಿಗೆ ಬಲ್ಲದಲ್ಲಿ ವಿಭಾಗದ 4ನೇ ಬಹುಮಾನ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಶ್ರೀಯಾನ್ ಕೋಟ್ಯಾನ್ ನೆರಳಿಗೆ 3ನೇ ಬಹುಮಾನ ಪಡೆಯಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕೆರೆ ಪೂಜಾರ್ನ ಇರ್ಲಿನ ಗಿಡೇನಾರೆ ಬೈನೂರು ವಿವೇಕ್ ಪೂಜಾರ್ ಅಂಚನೆ ನನ್ನೊಟ್ಟಿಗೆ ನಮ್ಮ ಬಿನ್ನಿರಾಯನಂಚಿ 4ನೇ ಬಹುಮಾನ ತೀರ್ಪು ಪಡೆದ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಶ್ರೀಯಾನ್ ಕೋಟ್ಯಾನ್ ಇರ್ಲಿನ ಗಿಡೇನಾರೆ ಪೊಲೀಸ್ ಠಾಣೆದ ಅಧಿಕಾರಿ ಗೌತಮ್ ಕಂಬಳಕೂಟಗ ಪ್ರೀತಿಪೂರ್ವಕ ಗೌತಮ್ ಗೌಡ್ರು ಮುಚ್ಚಲ್ಲ ಎಂತ ಗೊತ್ತಿನ ಕತೆ ಇಡೀ ಪುದಾರ್ 4ನೇ ಬಹುಮಾನ ಇಡೀ ಪುದಾರ್ ಬರುತ್ತೀನಿ ಕಾಲಿ ಗೌತಮ್ ಗೌಡ 4ನೇ ಬಹುಮಾನ ಈ ಬರೆಪುಣ ಕುಲ್ಲ ಅಂತೇನೈತಿ ಕತೆ ಈ ನರಮಣ್ಣಿನ ತರೆಟ್ಟು ಬರೆಪುಣ ಬ್ರಹ್ಮ ಎಂದು ಪಂಪೇರು ಕೆಲವು ಜನತ ತರೆಟ್ಟು ಬರೆದು ಕುಜಲಿ ಇಜ್ಜಿ ಆಯ್ತಾ ಅರ್ಥ ಬೊಕೆಂಚ ಬೊಕೆಂಬೆರಡಕ್ಕೇನಲ್ಲಿ ಕುಜಲಿ ಎಂಚ போய் ನಿನ್ ಅಕಲ ಸಂಘ ಉಂಟು ಅಕಲ ಸುದ್ದಿಗೆ ಪೋಡ್ಚಿ ಓ ಬೋಳು ಮಂಡ್ಯದ ಸಂಘ ಆತನಿತ್ತೆ ನಮ್ಮ ಪಾತ್ರೆ ಕೊಡ್ತೀವಿ ಬೋರ್ಮಂಡೆ ಇತ್ತೆ ಅನ್ ಬೋರ್ಮಂಡೆ ಸುದ್ದಿ ಪಾತಿರ್ನೆ ಕೊಲ್ತೊಲ್ದು ಮತ್ತೆ ಫೋನ್ ಬರ್ಪುನು ಎನ್ನ ಸುದ್ದಿದೆ ಬಣ್ಣಿ ಅವೇ ಮಾಣಿಸಾಗೋ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರೆ ಇಲ್ಲಿ ಅಕಲ್ ತಯಾರೌದು ವೇದಿಕೆಗೆ ಬರೋಡೊಂದು ಆಡ ವಿನಂತಿ ಮಲ್ತೊಂದುಲ್ಲ
ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರೆ ವೇದಿಕೆಗೆ ಬರಡು. ಹಲೋ ಹಲೋ ಶಿರ್ವಡ್ ಕಂಬಳ ಒಂದು ಇತ್ತನ ಗೊತ್ತುಂಡ ಇರಿಗೆ ಪನ್ಪನಕ್ಕೆ ಇದ್ದೆ ಯಾನ್ ಪೋತೆ ಯಾನ್ ಪನ್ಪಣಕ್ಕೆ ಅದು ಕಂಬಳಕ್ಕೆ ಪೋತೆ ಸುಮಾರು ವರ್ಷ ಆ ಕಂಬಳ ಸಾಂಕೇತಿಕವಾದ ಮಲ್ತೊಂದಿತ್ತೇರು ದುಂಬು ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ದಿನಾಂಕದ ಪ್ರಕಾರ ಭರ್ಜರಿ ಕಂಬಳ ಲಾವೊಂದಿತ್ತ ಕಂಬಳಗ ನಿಷೇಧ ಬಂದಾಗ ದುಂಬುನಾನಿ ಇಡೀ ಇಲಾಖೆ ಜಿಲ್ಲಾಧಿಕಾರಿಗಳ ಆದೇಶದ ಮಿತ್ತು ಸಂಪೂರ್ಣ ತಯಾರಿ ಆದಿತ್ತಿನ ಕಂಬಳನ್ನು ಮನದಾನಿ ಕಂಬಳ ಮಲ್ಪೆರೆ ಬಲ್ಲಿಯಿಂದ ಆದೇಶ ಮಲ್ತೇರು ಐದು ಬೊಕ್ಕ ಅವಳು ಬಾರಿ ಜೋರುಡು ಕಂಬಳ ಲಾತಿಜಿ ಸಾಂಕೇತಿಕವಾದ ಅವಳು ಕಂಬಳ ಮಲ್ತೊಂದಿತ್ತೇರು ಬರ್ಪಿ ವರ್ಷದ ಬೊಕ್ಕ ಶಿರುವ ನಡಿ ಬಿಟ್ಟು ಉಡ್ಲ ದುಂಬುಡು ವೈಭವ ನಡತೊಂದಿತ್ತಿನ ಕಂಬಳನು ಬರ್ಪಿ ವರ್ಷದ ಬೊಕ್ಕ ಮಲ್ಪನ ತಯಾರಿ ಉಳ್ಳಿರ ಆ ಸುದ್ದಿನ ಪಣಿಯರೆ ಕಂಬಳದ ಮಸ್ತ್ ಜನ ಉಳ್ಳಿರು ಇನಿ ನೇರ ಪ್ರಸಾರ ಉಂಡು ಬರ್ಪಿ ವರ್ಷ ಶಿರುವ ನಡಿಬಿಟ್ಟದ ಕಂಬಳ ಬಾರಿ ವೈಭವಗಳು ಆಪುಡು ಪಂಡ್ರೆ ಸಂತೋಷ ಪಡೆ ಒಂದಿಲ್ಲ ಕುಸಿತ ವಿಷಯ ಮಣಿಪಂದೆ ಉಂಟೊಂದು ನಕಲು ಬೋಡನ್ನ ಚಪ್ಪಳೆ ಬಿಟ್ಲು ಪಾಪ ದೊಂಬುಡು ಅಕ್ಕಲ ಹಣ್ಣಲ ಬೊಟ್ಟಿರಿ ನಿರೆಲ್ಲಿತ್ತನಕಲಿ ಬಾರಿ ಆಂಕರೆ ಕೆಲವು ಕೈ ಬೊಟ್ಟು ಬೇರೆ ಕೇಳುಜಿ ಒಂದಿ ತಂಪುಡುಕಲು ಒಂದಿದೆ ಅತ್ತ ಈ ನರಮನೆಗೆ ಸಮಸ್ಯೆ ಗೊತ್ತಾಪುಡು ನುಪ್ಪು ಕಜಿಪು ರುಚಿ ಅವಡಂಡ ಬಡವಾದಿಪ್ಪುಡು ಹಸಿವಾದ್ರೆ ಮಾತ್ರ ಅನ್ನ ಪದಾರ್ಥದ ಮೇರೆ ವೇದಿಕೆಗೆ ಬರಡೊಂದು ವಿನಂತಿ ವಿಶೇಷತೆ ಗೊತ್ತಾಗ್ತದೆ. ಹಸಿವ ಇಲ್ಲದವನಿಗೆ ಈ ಬುಡದಿನ ಮತ್ತೆ ಗಲಾಟೆ ಮಲ್ಪಿರ್ಗೈತೆ ಕೆಲವು ಕಂಡೈನರ್ಲು ಕೆಲವು ಜನ ಮಾತಿರ್ಲತ್ತು ಎಡ್ಡೆ ಪುಡಿತಿನ ಇಪ್ಪಾಡು ಹಾಗೆ ಬಡ ವೈದ್ಯಿಂದ ಮಾಲ್ ಮಲ್ತಿನ ವಾಕಾಜಿ ಬುಲೆ ಎಡ್ಡೆ ಅಬ್ಜಾಗಿ ಓಲಂಡ್ಲ ಸಮ ನಿಂಗದ ಬತ್ತನ ಓಡಿ ಎಡ್ಡೆ ಅಪ್ಪನು ಸಮಸ್ಯೆ ಅಲ್ಲಂತ ಏನ ಅಂಚ ಉಡುಪೇರ ಆಪೇದಾಗ ಐತೆ ಪ್ಲಾಗ್ ಬತ್ತೊಂದಿರು ಅಕ್ಕಲಿಗೆ ಜೋರ್ ಮಲ್ತೊಂದು ಇತ್ತೆ ಏರ್ ಬಿಡ್ಪೇರು ಬೆಳ್ಳಿ ಸಾರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ವೀರ ಕರೆಡುಲ್ಲ ವಿಕ್ರಮ ಕರೆಟೆ ಹೆಬ್ರಿ ಬಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆ ನೆರಳುಲ್ಲ ಸುಧಾಣ ಮಾಣಿ ಸಾಗು ಉಮೇಶ್ ಶೆಟ್ರು ನಾಯರದ ಎಲ್ಲಿ ವಿಭಾಗಗಳು ಎಂದಿನ ಎರಲಿನ ಗಿಡ ಏನಕ್ಲೆಗೆ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ವಿಶೇಷವಾದ 5,000 ರೂಪಾಯಿದ ಒಂದು ಬಹುಮಾನ ಘೋಷಣೆ ಮಲ್ದಿರು ಉಮೇಶ್ ಮಾಬಲ್ ಶೆಟ್ರಿಗೆ ದುಂಬದ ದಿನಕ್ಕೂ ಮಾತ ಎರಲಿನ ಗಿಡ ಏನಕ್ಲೆಗಳ ಅಂಚಿತನೇ ಒಂದು ಬಹುಮಾನ ಕೊರಪು ಅಂಚಿತನ ಒಂದು ಸೌಭಾಗ್ಯ ದೇವರು ಕೊರಡ ದೇವರ ಪ್ರಾರ್ಥನೆ ಮಲ್ತೊಂದು ಸೇರಿದಿನ ಸಭೆ ಮಾತೆರಲವರು ಉಮೇಶ್ ಶೆಟ್ರಿಗೆ ಅಭಿನಂದನದ ಚಪ್ಪಾಳೆ ಕೋರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ನೆಲ್ಲು ವೀರ ಕರೆಟ್ಟೆ ವಿಕ್ರಮ ಕರೆಟ್ಟೆ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆನೆಲ್ಲು ನಾಯರದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆನೆಲ್ಲೆಗೆ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 11:29 ಹೊರ ಚಪ್ಪಾಳೆ ಕೊರೋಡ 11:29 ಜೂನಿಯರ್ ಕಂಜುಲ್ ಪಾರ್ದನ ಟೈಮಿಂಗ್. ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳಿಗೆ. 1ನೇ ಬಹುಮಾನದ ತೀರ್ಪು ಪಡೆದ ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ನಾಯರದಲ್ಲಿ ಗಿಡನಾರೆ ಕಕ್ಕೆಬದು ಮಹಮ್ಮಾಯಿ ಗೌತಮ್ ಗೌಡ್ರೆ. 2ನೇ ಬಹುಮಾನದ ತೀರ್ಪು ಪಡೆದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಗಿಡನಾರೆ ಮಾಳ ಆದೇಶ್ ಪೂಜಾರ್. ಹೊಕ್ಕಾಡಿಗೋಳಿ ಕಂಬಲದ ನಾಯರದಲ್ಲಿ ವಿಭಾಗದ 3ನೇ ಬಹುಮಾನ ಪಡೋಲ್ಬೈಲು ಬೊಲ್ಲಾಯಿ ಚೇತನ್ ಚಂದ ಪೂಜಾರ್ ನೆರಳಿಗೆ. ನಾಯರದಲ್ಲಿ ವಿಭಾಗದ 4ನೇ ಬಹುಮಾನ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ ನೆರಳಿಗೆ. 3ನೇ ಬಹುಮಾನದ ತೀರ್ಪು ಪಡೆಯ ಪನೋಲಿಬೈಲು ಬೊಲ್ಲಾಯಿ ಚೇತನ್ ಚಂದ ಪೂಜಾರ್ ನೆರಳಿನ ಗಿಡನಾರೆ ಪಟ್ಟೆ ಗುರುಚರಣ್ರು. 4ನೇ ಬಹುಮಾನದ ತೀರ್ಪು ಪಡೆಯ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ ನೆರಳಿನ ಗಿಡನಾರೆ ನಕ್ರೆ ಗಿರೀಶರ್. ಅಂದ ಈ ನರಮಣಿಗುವ ಮರಪ್ಪಿಯೇ ಊರ ಮರತುಲಿ ರಾಜೋಳು ಆಪೇತ ಕರೆತ ಸಮಯ ಬಂತಿದ್ದಾರೆ
11:29 ಬಂತಾರೆ ಪಂತು ಜನ ವಿಕ್ರಮಕರಿತ 10 ಜನ 11:41 ಎಕಡತೆ ಬನ್ನಿ 11:49 ಅಂದು 11:29 11:41 ಕೇಂದ ಸೆಕೆಂಡ್ಗೆ ಸರಿ ಎಕಡೆ ಬಂಟೇನು ಪಂತರ ಕೇಂದ್ರ ಜಿಬುಲ್ ಗಡಿ ಬಿಡಿಟ್ಟು ಸುಧಣ್ಣ ಓ ಪೂಂಜ ಪಂಚದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಜಾತ್ರೆ ಏಪಾ ಮುಲ್ಪದ ಮಾತ ಸುದ್ದಿ ಎಂಚ ಪೂಂಜದ ಜಾತ್ರೆ ಪಂದ್ ದೇವರಿಂದ ಪುದರ್ ಬೊಕ್ಕ ಮಣ್ಪಿನಿ ಪೂಂಜ ಜಾತ್ರೆ ನಂಚ ಕಾಕದಿಲ್ಲ ಪೂಂಜ ಜಾತ್ರೆಂದೇ ಅಚ್ಚಮಲ್ದೇರು ಬರ್ಪನ 25ನೇ ತಾರೀಕು ಹಿಡಿದು 29ನೇ ತಾರೀಕು ಮುಟ್ಟ 5 ದಿನದ ಜಾತ್ರೆ ಪೂಂಜದ ಜಾತ್ರೆದ ವಿಶೇಷತೆ ಎಂಚ ನನ್ನ ಕೇಂದ್ರ ಒಂದು ವರ್ಷ ದೇವರ ಜಲಕ್ಕೆ ಹೋಗ್ಬೋದು ತುದೇಟ ಜಲಕ್ಕ ಒಂದು ಪುನಃ ಬಾರಿ ಮಲ್ಲ ಬೊಲ್ಲ ಬತ್ತದು ಇತ್ತನಕಲ್ ನಾವ ನುಂಗೇರ ಬಾದನ ಬಜ್ಜೆ ಮಾತ ಬೊಲ್ಲೋಡ್ಬೋದು ದೇವರ ನೊಟ್ಟು ಜಲಕ್ಕ ಹೋಯ್ನಕಲ್ ದೇವರೇನು ಬಿಡನ್ನ ಪುಣ್ಯ ಬಜ್ಜೆ ಪೂಜೆ ನೆಟ್ಟೇನಿ ಆ ನಮೂನೆ ಬೊಲ್ಲ ಬೈದನು ಅಂಚಾದು ಪೂಂಜ ಜಾತ್ರೆಗೆ ಬರ್ಸ ಬರ್ಪುಂಡು ಪ್ರತೀತಿ ಪುತ್ತೂರು ಜಾತ್ರೆಗಿಂಚ ಬರ್ಸ ಬರ್ಪುಂಡು ಒಂಜಿ ಪ್ರಸಿದ್ಧಿ ಉಂಡ ಅಂಚ ಪೂಂಜದ ಜಾತ್ರೆಗೆ ಒಂಜಿ ಬರ್ಸ ಬರ್ಪುಂಡು ಮುಲ್ಪದ ಒಂಜಿ ಅಂಬೋಣ ಆ ಸತ್ಯ ಈ ಸಂದರ್ಭಡ್ ಮತ್ತ ಆ ದೇವಸ್ಥಾನದ ದೇವರ ಸಾನ್ನಿಧ್ಯ ಉಂಡು ಕಾಂಟ್ರಾಕ್ಟರ್ ಪಂಜಲ್ ಬೆರೆಗೆ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರ ಕಂಬಳ ಪರವಾದ ಕಂಬಳ ಅಭಿಮಾನ ಪರವಾದ ಸ್ವಾಗತ ಶಾಲು ಪರವಾಡ ಪಂದ್ಯ ವಿನಂತಿ ಬರ್ತದಲ್ಲ ಹಲೋ ಹಲೋ ಏರ್ ಬಿಟ್ರೆ ಬತ್ತೇರಿ ಬೆಳ್ಳಿಪ್ಪಾಡಿದಾಗಲ್ಲ ಮಾಡಿ ಗೊತ್ತದಾಗಲ್ಲ ನಾರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಭಾಗವಹಿಸಿನ 15 ತೆರಳಿಡಿ ಒಂದನೇ ಬೊಕ್ಕ ಎರಡನೇ ಬೊಮ್ಮನದ ಸ್ಪರ್ಧೆ ಕರಡಿ ತಯಾರೊಂದುಲ್ಲಿರಿ ವೀರ ಕರೆಟ್ಟಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರ್ಲು ವಿಕ್ರಮ ಕರೆಟ್ಟಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೆರ್ ನೆರ್ಲು ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಕೌಡೇರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರ್ಲೆಂಗಿಡವೇರಿ ಉಜಿರಿ ಹೊಸಮನೆ ಸ್ಪಂದನ್ ಶೆಟ್ರಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೆರ್ ನೆರ್ಲೆಂಗಿಡವೇರಿ ಬೆರಿಕ ಪರಮಾಡದು ನೇರ್ಲ ನನ್ನ ಬೆರಿಕ ಸಬ್ ಜೂನಿಯರ್ ಕಂಜಿಲು ಐದು ಕೈರ್ನ ನಮ್ಮ ಉಳ್ಳತ್ತ ಸಮ ಬತ್ತನಕಲಿಗೆ ಹಲೋ ಒಂಜಿ ಅಕಲು ಒಪ್ಪಿಯರ್ಡ ಆತ ಇನ್ನೊಂದು ತೀರ್ಮಾನ ಮಲ್ತೊಂದೊಲಿ ಆತ ಅಂತ ರಡ್ಡು ಪಾಲ್ದಕ್ಕುಲ್ಲ ಮಿಜಾರ್ದ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ನನ್ನಲ್ಲಿಗೆ ಬಟ್ರಲ್ಲ ಒಂಜಿಗಳಿಗೆ ನೆಟ್ಟೆ ಬತ್ತು ಒಂಜಿ ಮಾತುಕತೆ ಮಲ್ಪುಗನ ಅಂದೆ ಇನ್ನೊಂಜಿ ಅಭಿಪ್ರಾಯ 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 ಪಣುಲಿ ಅತ್ತ ಪಣು ಖಂಡಿತ ಪಣುಲಿ ಅಂತ ದಯಬಂಡ ಇರು ಪಂತರೋರ ಅಂದು ಮಂಜೊಟ್ಟಿಡು ಗೌಜಿಡು ಬ್ಯಾಂಡ್ ವಾದ್ಯಾಡು ಜಪ್ಪಡಾಯಿನ ಇರ್ಲು ಸಮ ಬತ್ತನದಿತ್ತನ ಅಯ್ನು ಕೂಡ ವಿರೋಧ ಬಾಕಂಡೆ ಉಲಾಯಿಗಲೆ ತೊಂಡ ಸರಿ ಅತ್ತು ನಿಜ ವಿಷಯ ಅಂದತ್ತಿ ಅತ್ತ ಇರು ವರ ಕರೆಕ್ ಜಪ್ಪನು ಗೌರಿ ಬ್ಯಾಂಡ್ ಗೌಜಿಡ್ ಜಪ್ಪನು ಫೈನಲ್ ಗೆ ಜಪ್ಪನುಗ ಬ್ಯಾಂಡ್ ಗದ್ದಲುಡ್ ಜಪ್ಪನು ಆ ಫೈನಲ್ ದೇರು ಸಮ ಬತ್ತನ ಪಂಡಿ ಬೊಕ್ಕ ಕೂಡ ವಿರೋಧ ಬಾಕಿಳ್ಳೆ ಪೋದು ಒಂಜಿನೇ ಎರಡನೇ ಬಹುಮಾನ ಸ್ಪರ್ಧೆ ಮಲ್ಪ ಹಿಡಿದು ಅಂತ ಅಂದು ನಮ್ಮ ಒಂಜಿ ಪಾತಿರ್ದೀನಿ ಒಪ್ಪಿ ಎರಡ ಒಪ್ಪಿ ಓ ಮೂಲ ವೇದಿಕೆಡಿ ಆ ಬಗ್ಗೆ ಚರ್ಚೆ ಮಲ್ತಾ ಇಂಗಲು ರಡ್ಡಿ ಜೊತೆ ಇರ್ಲೇನಾಗ್ಲಿಲ್ಲ ಒಪ್ಪಿಗೆ ಇತ್ತಂಡ ಫೈನಲ್ ರೇಸ್ ಸಮ ಬತ್ತನಾಗ್ಲಿಗೆ ಒಂಜಿ ಸಮಾನ ಬಹುಮಾನ ಕೊರಂಡ ಎಂಚ ಆಗ್ಲಿನ ಒಪ್ಪಿಗೆ ಇತ್ತಂಡ ಅವೇ ಅಭಿಪ್ರಾಯನು ಎಂಕಲ್ ಮೂಲು ರಶ್ಮಿತ್ ಲೈನ್ಲ ಪಾತಿರ್ದು 10 ಮಿನಿಟ್ ಆಂಡ್ ಆ ಬಗ್ಗೆ ಒಂದು ತೀರ್ಮಾನ ಬರಡಿ ರಡ್ಡಿ ಜೊತೆ ಇರ್ಲೇನಾಗಲ್ಲ ಬತ್ತೆರಡು ಎಂಗ್ಲೆಗ್ಲ ಬಹಳ ಸಂತೋಷ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಒಂಜಿಗಳಿಗೆ ವೇದಿಕೆಗೆ ಬತ್ತಂದಲ್ಲ ಅವು ಮುಲ್ಪ ಬತ್ತಂದಲ್ಲ ಒಪ್ಪಿಗೆ ಇತ್ತನ್ನ ಮಾತ್ರ ಆಗಲೇ ಒಪ್ಪಿಗೆ ಮಾತ್ರ ನಮ್ಮ ಅಭಿಪ್ರಾಯ ಆತಿ
ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆರ್ಲು ವೀರ ಕರೆಟುಲ್ಲ ವಿಕ್ರಮ ಕರೆಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನ ಆಗಿರ್ನೆರುಲ್ಲ ರಘುರಾಮ ನಾಯ್ಕರು ನಾಯ್ಕರತಿ ಏ ನಾಯಿಗ ಏಕಲ್ಲ ಮಿಜಾರ ಶತಪುರ ಶ್ರೀನಿವಾಸ ಗೌಡ್ರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಗಿಡವಿರೆ ಹಾ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗೇರ್ನ ಇರ್ಲಿನ ಗಿಡವಿರೆ ಹಾ ತಗೊಳ್ಸಿ ನಾಯರ್ದ ಮಲ್ಲು ವಿಭಾಗಡು 1ನೇ 2ನೇ ಬಹುಮಾನಗೂ ಸ್ಪರ್ಧೆ ಬೆಳ್ಳಿಪಾಡಿ ಕೈಪ ದಕ್ಲೆಗಿಲ್ಲ ಮಾಣಿ ಗುತ್ತು ದಕ್ಲೆಗಿಲ್ಲ ಅಣ್ಣ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರು ನಿಜಾರ್ ದರ್ ಬತ್ತೀರಿ ಇರ್ಲೋದ್ಗಳಿಗೆ ಇಡೀ ಬತ್ತನೇ ಎಡ್ಡೈತನು ಬುಡಿಯನೇನಾ ಹಾ ದಾದಾ ಅಲ್ಪ ರಾಜವಣ್ಣ ಹಲೋ ಹಲೋ ಈರ್ನ ಕೈ ತಂದು ಅಲ್ಪ ಜನಕ್ಕಳು ಮಾತ ಒಳ ಇರ್ತೋಡು ಓ ಅಲ್ಪ ಚೂರು ಉಳ ಇರುತ್ತೇನೆ ರಾಜವಣ್ಣ ರಾಜವಣ್ಣ ಹಲೋ ಓ ಅಲ್ಪ ಅಕ್ಳು ಮಾತು ಚೂರು ಉಳ ಉತ್ತ ರೆಡ್ಡೆ ಓ ಈಗಿನ ಕೈತಲ್ಲಿ ಇತ್ತನಕ್ಳು ಪೂರ ದಂಡೆಡೆ ಉಳ್ಳೇರತ್ತ ಅಕ್ಳು ಪೂರ ಉಳ ಇರ್ತಾರೆ ಒಳ್ಳೆ ದಂಡೇಡು ಪೋಯಿರೋ ಇತ್ತೆ ಇತ್ತ ಹೀರು ಮಾತ್ರ ಪುನಃ ಅಕ್ಳು ಪೂರ ಪೋಯಿರು ಇದು ಮುಲ್ಪದ ಸುದ್ದಿ ಬಂಡೇರು ಬುಕೊಲ್ತ ಅಪ್ಪ ಬಿಡ್ಪಲ್ಲಿ ಬುಡ್ಪುಟ್ಟಿ ಬೆಳ್ಳಿಪ್ಪಾಡಿದಕ್ಲು ವೀರ ಕರೆಟ್ಲ ಓ ಮಾಡಿದಕ್ಲು ವಿಕ್ರಮ ಕರೆಟ್ಲ ಉಳ್ಳೇರು ಬಿಟ್ರೆ ತಯಾರಾಪಿರುತ್ತೆ ಹಾ ರಾಜೀವಣ್ಣ ಓ ಅಲ್ಲ ನಿರ್ಣಯ ಆಡಿ ನಿರ್ಣಯ ಯಥಾಸ್ಥಿತಿಯನ್ನು ಕಾಯ್ದುಕೊಂಡಿದೆ ಹೌದು
ಹಲೋ ಅವು ಹಲೋ ಹಲೋ ನಾನು ಚದಿಪತ್ತೆರೆ ಬುಂಡ ಉಂತು ಜಾವು ತತ್ ಅಬ್ಬಿ ಬಾಟ್ಲಿ ಹಲೋ ಹಲೋ ಎಕಡೆ ಇರಲು ಒಂದು ಅಂದಾಜು ಉಂತದಿತ್ತది ಅದು ಅಪ್ಪಗ ನಮ್ಮ ತಯಾರಾಯ್ತು ಜೊತೆ ನಮ್ಮ ತಯಾರಿ ಉಳ್ಳ ಚೂರು ತಿರುಗಿನಾಗ ಪೊಣ ಪೊಣ ಅಂದ್ಕೊಂಡು ಬೈರತ್ತ ಇಲ್ಲಕ್ಕೇನು ನೋಡತ್ತಾ ಅತ್ತ ಬೆಳ್ಳಿಪ್ಪಾಡಿ ಕೈಪದಾರು ಉಬಾರ ಕಂಬಳದ ಮಲ್ಲ ವ್ಯವಸ್ಥಾಪಕ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಮಾಡಿದಾರಲ್ಲ ಕಂಬಳವು ಅರ್ನಲ ಮಲ್ಲ ಕೊಡುಗೆ ಉಂಟು ನಕ್ಕು ಮಾತ್ರ ಭಾರಿ ಸಹಕಾರ ಉಂಟು ಉಂಡು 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 ಉಮೇಶಳ್ಳಿ ಮೂಲೆ ಉಳ್ಳೇರು ಉಪಾರದ ಕಂಬಳ ಬೆಂಗಳೂರದ ಕಂಬಳದ ಲೆಕ್ಕನೆ ಅಪ್ಪನ ಲಕ್ಷಣ ಬುರೊಡ್ಡು ಅಂದ ಕೇಶವಣ್ಣನ ಭಾರಿ ವ್ಯವಸ್ಥೆಯಲ್ಲಿ ಬುರೊಡ್ಡಲ್ಲ ಅವೇ ಪೂರ ವ್ಯವಸ್ಥೆ ಮಲ್ಪುನ ತಾಕತ್ ತಕ್ಲುಲ್ಲೇ ರೂಬರ್ ಕಂಬಳ ತಕ್ಲು ಅವಳು ಒಂದೇ ಒಂಜಿ ಸಮಸ್ಯೆ ದಾದ ಪಂಡ ಜಾಗೆ ಒಂತೆ ಮುಟ್ಟುಗಡೆ ಆಪುಣ ಜಾಗೆಗೆ ಮಾತ್ರ ದೈದಾನ ಮಾತ್ರ ವ್ಯವಸ್ಥೆ ಮಲ್ತಿರೋದು ಸುದ್ದಿ ಕೇಂಡೆ ಸುದ್ದಿ ಮಲ್ತಿರೋದು ನಮ್ಮಕ್ಳು ಸುದ್ದಿ ಬೈದಂಡು ಆಂಡಲ ಬೆಂಗಳೂರದ ಆತ್ಮಲ್ಲ ಗ್ರೌಂಡ್ ಹೋಯ್ತಾನೆ ನಮಗೆ ಗೊತ್ತಾತಜಿ ಮೂಲು ಈ ಪಾರ್ಕಿಂಗ್ ಎರಲೆ ಕಟ್ಟುನ ಜಾಗ ಬೊಕ್ಕೊಂಜಿ ಕೊಡೊಂದು ನನಗೆ ಒಂತೆ ಸಮಸ್ಯೆ ಅಲ್ಪ ಆತ ಒಂಜಿ ಮೀಟ ಹೈವೇ ಒಂಜಿದೆಲ್ಲ ಸಮಸ್ಯೆ ಒಂದು ಬುಂಡ ವ್ಯವಸ್ಥೆ ಮಲ್ಪನ ಉಮೇದು ಬೊಕ ಶಾಸಕರ ಅಶೋಕ ರೈಕಲ್ನ ಆ ಒಂಜಿ ಆಲೋಚನೆ ಉಂಡತೆ ಒಂಜಿ ಬಾರಿ ಪೊರ್ಲು ಮಲ್ಪೋಡು ಅಂತ ಪಂಪನ ಆಲೋಚನೆ ದೃಷ್ಟಿಡು ಕೋಡೆ ಪತ್ರಿಕೆ ವಸ್ತು ಮಲ್ತಿರ್ಗೆ ಗಡ್ದ ಅವಡು ಭಾರತ ಕಂಬಳ ಎಕಡ ಶೋಕ ಉಂತೋದಿತ್ತ ಎರು ತಡಾಂಡ ಎರುಬಕ ಉಂತರ ಕೇಂದ್ರ ಐನೇತ ಪಂಪಿದ್ಯಾನು ಇರ್ಲೆ ಕೊಂಚ ಈತ ಪೊರ್ತು ಒಂದುಂಡು ಐದು ಬೊಕ್ಕ ಐಕಲೆಗೆ ಉಂತರ ಇಜ್ಜವಳು ಐಕಲ್ ಪಾರೆ ತೂಪಿನಿ ಅವು ಮಣಿ ಪಂದು ಉಂತೊಂದು ಪಂಡು ನಂಗೆ ಪುಡ್ಸೋ ತಯಾರಿಜ್ಜಿ ಒಲ್ಲ ಬೇಗ ಬಿಟ್ರು ನಂಬಿ ದಾಲ ಪ್ರಯೋಜನಂಜಿ ಮಾತಾಡ್ಬಿಡ್ಪಣೆ ಅಂದಲ್ಲ ಎಣ್ಣೆ ಇರಲಿರಲ್ಲ ಅವಲಂಜಿ ಪೊಡಿಗೆ ಉಂಡಕಲೆಗೆ ಬೇಗ ಬಿಟ್ರುಂಡ ದಾಲಜ್ಜಿ ಮಾತಾಡ್ಬಿಡ್ಪಣೆ ರಪ್ಪ ಕೊಡಿ ಬುಡ್ನಿ ಎಂದ ಕೊಡೆ ಬುಡಿ ಬಚ್ಚಾದ ಬುಡುಪುಣ ಹೇಳಿದೆ ಅಂದ ಸೀದ ಬುಡುಪುಣ ಇಟ್ಟೆ ಏತಲ ನಮ್ಮ ಇನ್ನಿತ ಕಂಬಳಕೂಟಗೆ ಬಂಟ್ವಾಳ ಬಿಜೆಪಿ ಮಂಡಲದ
ಪ್ರಧಾನ ಕಾರ್ಯದರ್ಶಿ ಲಾಯನಂಚಿನ ಡೊಂಬಯ ಬಿ ಅರಳ ನಮ್ಮೊಟ್ಟಿಗೆಲ್ಲರಿ ಅರೆಗೆ ಕಂಬಳಕೂಟಗೂ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನು ಕೋರೊಂದು ಸಂಜು ಶೆಟ್ಟಿ ಗುಂಡ್ಯಾರ್ ಗೌರವಾಧ್ಯಕ್ಷರೇ ಕಂಬಳ ಸಮಿತಿ ಶಾಲ್ದ ಮಾನಾದಿಗೆ ಮಲ್ಪೋಡೊಂದು ವಿನಂತಿ ಮಲ್ತೊಂದ್ಲೆ. ಹಲೋ ಹಲೋ ಒಂದು ಇತ್ತೆ ಸದ್ಯಗೂ ಉಡುಪುಣ ಆಲೋಚನೆ ಇಜ್ಜೋಡು ಪುನಃ ಉಂಡು ಅಜ್ಜಾದು ಪಂಡದಿತ್ತೆ ಪೊರ್ತು ಮಲ್ಪೆರ್ಲ ಗೊತ್ತೆ ಜತ ದೊಬ್ಬರು ತೊಡತ್ತೆ ಅವ್ರು ಉಳ್ಳೇರ ಬೋತೇರ ಪೆಟ್ಟೆ ಪಾಡುವಿರಿ ಇತ್ತಂದ ಪೆಟ್ಟೆ ಪಾಡುವಿರಿ ಇತ್ತಂದ ಅಂಚನೆ ಇನ್ನಿತ ನಮ್ಮ ಕಂಬಳಕೂಟೋಡು ಕುಮಾರಿ ಕೃತಿ ವಸಂತ್ ಶೆಟ್ರೆ ನಮ್ಮೊಟ್ಟಿಗೆ ಪಾಲ್ಪಡುವೆಂದುಲ್ಲೇರೆ ಅರೆಗ್ಲ ಈ ಕಂಬಳಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನು ಕೋರೊಂದು ಶೇಖರ್ ಶೆಟ್ರೆ ಶಾಲನ್ನು ಕೋರ್ದು ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದ್ಲೆ. ಹಲೋ ಹಲೋ ಪಕ್ಕ ಬುಡುಪುಜೇರಿ ಮಕ್ಕಳು ಎಕಡೇರು ಪಂಡರತಿ ಅಪ್ಪಗ ಇರ್ಲು ನಲ್ಲ ಕ್ರಮಟ್ಟು ಅಂತ ಒಂದಿತ್ತ ನಾನು ಒಂದರಿಗೆ ನಾವು ಯಾನೆ ಸುರುಕೆ ಪಂಟ ಒಂಚೂರು ಬೇಗ ಬಿಡ್ಲಿ ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮಾಣಿ ಗುತ್ತುದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವೀರಕ್ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಳಿಗೆ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1175 1184 ವಿಕ್ರಮ ಕರೆಟ್ ಬತ್ತನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ ನೆರಳಿಗೆ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರದ ಮಲ್ಲರ ಗೆಳೆಯನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು 2ನೇ ಬಹುಮಾನದ ತೀರ್ಪು ಪಡೆನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ ಗೆಳೆಯನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ನಾಯರದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ವೇಣೂರು ಗುಂಡೂರಿ ನಮ್ಮ ಜವಣೇರ್ನ 2ನೇ ನಂಬರ್ದಲ್ಲಿಗೆ ನಾಯರದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ರಾಯಿ ನಮ್ಮ ಜವಣೇರ್ನಲ್ಲಿಗೆ 3ನೇ ಬಹುಮಾನದ ತೀರ್ಪು ಪಡೆಯನ್ನು ವೇಣೂರು ಗುಂಡೂರಿ ನಮ್ಮ ಜವಣೇರ್ನ 2ನೇ ನಂಬರ್ದಲ್ಲಿ ಗಿಡನಾರೆ ಕಾಕೆಬದು ಮಹಮ್ಮಾಯಿ ಗೌತಮ್ ಗೌಡ್ರು 4ನೇ ಬಹುಮಾನದ ತೀರ್ಪು ಪಡೆಯನ ರಾಯಿ ನಮ್ಮ ಜವಣೇರ್ನ ಗಿಡನಾರು ಪಟ್ಟೆ ಗುರುಚರಣ್ರು ಪರು ಪಾಡದ್ರ ವಿಭಾಗದ ಸಾಲು ರಾಜವಳ್ಳು ಐದು ಬೇರಿಗೆ ಸಮ ಬತ್ತನಕ್ಲಾದಾಂಡು ಸಮ ಆಯ್ನಾಗ್ಲಿ ಬರ್ಪೇರು ಆಗಲ 20 ನಿಮಿಷದ ಸಮಯ ಕೇಂದ್ರಿ 20 ನಿಮಿಷ ಒಂದು ಬತ್ತ ನಿತ್ಯ ಈ ಸಾಲ ಮುಗಿದು ಈ ಸಾಲ ಅನ್ನಗ ಒಂದು ಅರ್ಧ ಗಂಟೆ ಅವು ಟೋಟಲ್ ಅನ್ನಗ ಅಂದು ಅಂತ ತಗ್ಲಿ ತಯಾರಾದ ಬರೋಡೆ ಅದು ಸಮ ಏನಾಗ್ಲಿ ನಂದಲಿಕ್ಕೆ ತಗಲ್ಲ ಮಿಜಾರ್ ತಗಲ್ಲ ಕೂಡ್ಲೆ ತಯಾರಾದ ಬೋರ್ಡ್ ನಿಗ್ಲಿ ನಮ್ಮೊಟ್ಟಿಗೇನಿ ಕಂಬಳಕೂಟಗೂ ಬೆಂಗಳೂರು ಕಂಬಳದ ಯಶಸ್ವಿ ದಪ್ಪಿರೌಡು ಬೆಂಗಳೂರು ಕಂಬಳದ ಸಾಮಾಜಿಕ ಜಾಲತಾಣದ ಉಸ್ತುವಾರಿನಿ ವಹಿಸೊಂದು ಬಾರಿ ಯಶಸ್ವಿಯಾದ ಮಲ್ತಿನಂಚಿನ ಸುದೀಪ್ ಶೆಟ್ರಿ ನಮ್ಮೊಟ್ಟಿಗೆಲ್ಲರಿ ಅರೇನೆ ಒಕ್ಕಾಡಿಗೋಳಿ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ಗೌರವ ಸಲಹೆಗಾರರ ನೆಂಚಿನ ಉಮನೊಟ್ಟು ಜಗತ್ಪಾಲ್ ಶೆಟ್ರಿ ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನನ್ನೂರಿ ಬಿಣ್ಣಿ
ಪುಷ್ಪರಾಜ್ ಶೆಟ್ರಿ ಪಲ್ಲ ಮಜಲು ನಮ್ಮನೀತ ಕಂಬಳಕೂಟೋಡು ಪಾಲ್ಪಡೆಯೊಂದುಲ್ಲೇರಿ ಅರೆಗಲ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಕೋರೊಂದುಲ್ಲೆ. ಸುರೇಂದ್ರ ಶೆಟ್ರಿ ಅರೆಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಸಬ್ ಜೂನಿಯರ್ ವಿಭಾಗದ ಭಾಗವಹಿಸನ 42 ಜೊತೆರ್ಲೆಡು ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆ ಫೈನಲ್ಗೆ ಕರಡಿ ತಯಾರಾವುಂದುಲ್ಲೇರು. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಜು ದೇಜು ಪೂಜಾರ ನೆರಲು ವಿಕ್ರಮ ಕರೆಟ್, ಕನರ್ತ್ಯಾರು ಕೃಷ್ಣ ಶೆಟ್ಟಿ ನೆರಲು ವೀರ ಕರೆಟ್ ಪುನಃ ಕನರ್ತ್ಯಾರು ಕೃಷ್ಣ ಶೆಟ್ಟಿ ನೆರಲಿನ ಗೆಡೆಯವನಾರು ಕಕ್ಕೆಬದವು ಮಹಮ್ಮಾಯಿ ಗೌತಮ್ ಗೌಡ್ರು, ವಿಕ್ರಮ ಕರೆಟ್ಟಿ ಪುನಃ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ ನೆರಲಿನ ಗಿಡವನಾರು ಪಡುಸಾಂತೂರು ಸುರೇಶ್ ಪೂಜಾರ್. ಹಲೋ ಓ ಪಡುಸಾತೂರು ಸುಕೇಶ್ ಪೂಜಾರಿ ಅವಡಿಗೆ ಅವ ಮೂಡ್ತೇರಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ ನೆರಳು ವಿಕ್ರಮ ಕರೆಟ್, ಕನರ್ತ್ಯಾರು ಕೃಷ್ಣ ಶೆಟ್ಟಿ ನೆರಳು ವೀರ ಕರೆಟ್. ಸಬ್ ಜೂನಿಯರ್ ವಿಭಾಗದ ಫೈನಲ್ ಸ್ಪರ್ಧೆ ವೀರ ಕರೆತ್ತ ಕನರ್ತ್ಯಾರು ಕೃಷ್ಣ ಶೆಟ್ಟಿ ನೆರಳಿಗೆ ಇತಿಹಾಸ ಪ್ರಸಿದ್ಧವಾದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟಡೆ ಭಾಗವಹಿಸಿನ ಸಬ್ ಜೂನಿಯರ್ ವಿಭಾಗದ 42 ಜೊತೆರ್ಲೆಡೆ ಇನ್ನಿತ್ತ ಕೂಟದ 1ನೇ ಬಹುಮಾನ ಕನರ್ತ್ಯಾರು ಕೃಷ್ಣ ಶೆಟ್ಟಿ ನೆರಳಿಗೆ. ವಿಕ್ರಮ ಕರೆಟ್ ಬತ್ತನ ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ ನೆರಳಿಗೆ ಇನ್ನಿತ್ತ ಕೂಟದ ಸಬ್ ಜೂನಿಯರ್ ವಿಭಾಗದ 2ನೇ ಬಹುಮಾನ 1195 13 14. ಇನ್ನಿತ ನಮ್ಮ ಕಂಬಳಕೂಟದ ಪಾಲ್ಪಡೆಯೊಂದುಲ್ಲೇರೆ ಉದ್ಯಮಿ ಬಾಲಕೃಷ್ಣ ಶೆಟ್ಟಿ ಅರೆಗೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು. 2ನೇ ಬಹುಮಾನ ತೀರ್ಪಡೆನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ ನೇರ್ಲಿನ ಗಿಡನಾರೆ ಪಡುಸಾಂತೂರು ಸುಕೇಶ್ ಪೂಜಾರ್ 11.95 13.41. ಅಣ್ಣ ಅವರ ಸಮಾಸಮವತ್ನ ಫೈನಲ್ ಸ್ಪರ್ಧೆದ ಬಲ್ಲದ ಮಲ್ಲ ವಿಭಾಗದಾಗ ನಿಗಲು ಕೂಡಲೇ ಪೋಡು. ಅಣ್ಣ ಸಮಾಸಮಾಯನಾಗ್ಲಿ ನಂದಲ್ಕೆ ಶ್ರೀಕಾಂತ್ ಭಟ್ರಲ್ಲ ಬಿಜಾರು ಪ್ರಸಾದ್ ನಿಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ನಿಗ್ಲು ಇರ್ಲೇನು ಪತ್ತೊಂದು ಕೂಡಲೇ ಪೋಡು ಕಟ್ಟೊಂದುಲಾರ ಒಂತ ಜಲ್ದಿ ಓಡವಿ. ಮಾಣಿ ಶಾಗೋಸ್ ಮನೆ ಉಮೇಶ್ ಮಾಬಲ್ ಶೆಟ್ರು ಒಂಜಿಗಳಿಗೆ ವೇದಿಕೆ ದಂಚಿ ಬರಡೊಂದು ಪಂಡಿರು ವಿನಂತಿ ಮಲ್ತೊಂದಲ್ಲ. ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕಂಬಳಕೂಟಗೂ ಮಾಣಿ ಸಾಗುವ ಮನೆ ಉಮೇಶ್ ಮಾಬಲ್ ಶೆಟ್ಟಿ ಅಧ್ಯಕ್ಷತೆ ಅತ್ತಂದೆ
ಈ ಕೂಟುಡು ಭಾಗವಹಿಸೈತನ ನಾವೆರ್ದ ಎಲ್ಲಿ ವಿಭಾಗದ ಇರಲೇನ ಗಿಡಾಯಿನಾಗಲಾಗಿ 4 ಜನಕ್ಕುಲ 5,000 ರೂಪಾಯಿದ ನಗದು ಬಹುಮಾನದ ಕೊಡುಗೆಯನ್ನು ಕೊರ್ದುಲ ಪ್ರೋತ್ಸಾಹ ಕೊಡ್ತಾರೆ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರು ಇನ್ನು ನಮ್ಮಡಪ್ಪ ಆರು ಉಳ್ಳೇರಿ ಆರು ದೈದೀದು ಒಂಜಿಗಳಿಗೆ ವೇದಿಕೆಗೆ ಬರಡು ಒಂದು ಪಡೆದು ವಿನಂತಿ ಮಾಡ್ತಂದಿಲ್ಲ. ಹಲೋ ಸುಧಣ್ಣ, ಹಲೋ ಓ ಓ ಓ ಉಲ್ಲಾರ ಈತ ಮಕ್ಕಳು ಬತ್ತಿದ್ದೀರತ್ತ ನಲ್ಲ ಬರ್ಪೇದ್ ಬಂದಿರತ್ತ ಓ 20 ನಿಮಿಷ ಬಂತಿರತ್ತ 20 ನಿಮಿಷ ಬಂದಿರಿ 20 ನಿಮಿಷ ಡಬಲ್ ಅನ್ರಿ 23 23 ಎತ್ತೆ ಬಂದುಲೆ ನಮ್ಮೊಟ್ಟಿಗೆ ಅಂಚಂದಾಗ್ಲಿ 1 ಗಂಟೆ ಬುಡ್ದೇ ಬರ್ಪೇನ್ ಭಣ್ಯ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರ ಕಂಬಳದ ಕರಿನ ಆಜೇಲು ವರ್ಷದಿಂಚ ಮಾಮಲ್ಲ ಪೋಷಕರಾದೆ ಈ ಸರ್ತಿ ಹಲವಾರು ಗೊಂದಲ ಉಪ್ಪುನಗಲ ನಮಕ್ಕೆ ಪ್ರತಿ ದಿನಲ ಸಲಹೆ ಸೂಚನೆ ಕೊರೊಂದು ಬೆರಿಬಲಾದೆ ನಮ್ಮ ಇನಿತ ಕೂಟ ಯಶಸ್ವಿಯರೇ ಕಾರಣೀಭೂತರಾತೀರಿ ಅಂಚನೆ ಈ ಸರ್ತಿದ ಮಾತಾ ಸ್ಪರ್ಧೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗಳ ಪಾತ್ರರಾಯನಂಚಿನ ಹಿರಿಯಣ್ಣೆ ನಮ್ಮ ಮಾತೇರ್ನಲ ಆತ್ಮೀಯ ರಾಯನಂಚಿನ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿ ನಮ್ಮೊಟ್ಟಿಗಿಲ್ಲಿರಿ ಅರೆಗೆ ಒಕ್ಕಾಡಿಗೋಳಿ ಕಂಬಳ ಸಮಿತಿದ ಪರವಾದ ಒಂಜಿ ಗೌರವ ಅರ್ಪಣೆ ಕೊರ್ರೆಲ್ಲ ಆರೆ ಸನ್ಮಾನದ ಒಂಜಿ ವೇದಿಕೆ ಇಟ್ಕೊಳ್ಳೋಡು ಮಾತಾ ಅತಿಥಿಗಳು ಸೇರಿದೆ ಅರೆಗೆ ಗೌರವಾರ್ಪಣೆ ಮಲ್ಪೋಡು ಅಂಚನೆ ನಿಖಲ್ ಮಾತ್ರ ಆಮಂತ್ರಣ ಪತ್ರಿಕೆಡೆ ತೂದುಪ್ಪರೆ ನೇಗಿಲು ಕಿರಿಯ ವಿಭಾಗಡು ಸೆಮಿಫೈನಲ್ಗೆ ಬತ್ತಿನ ಇರ್ಲಿನ ಗಿಡವನಾಕ್ಲೆಗೆ ಪ್ರತಿ ಗಿಡವನಾಕ್ಲೆಗೆ 5,000 ತಲಾ 5,000 ಬಹುಮಾನನ ಘೋಷಣೆ ಮಲ್ದಿನಾರೆ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿ ಅಂಚಿನ ಮಲ್ಲ ಹೃದಯದ ಉಮೇಶ್ ಅಣ್ಣನೇ ಇಲ್ಲಿಯ ಮಟ್ಟದ ಗೌರವಾರ್ಪಣೆಯನ್ನು ಕೊರುವಂದಿಲ್ಲ ಅಂದ್ರೆ ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಓ ಸುಧರ್ಣ ಮಾಣಿ ಸಾಗುವ ಸಮನೆ ಉಮೇಶ್ ಶೆಟ್ರಿಗೆ ಈ ಪುರ್ತೂರು ಸನ್ಮಾನದ ಕಾರ್ಯಕ್ರಮ ಒಂದು ವೇದಿಕೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಕಂಬಳದ ಸಾಧನೆಗೆ ಅರೆಗೆ ನಿಮ್ಮೆಲ್ಲ ಗೌರವ ತೆಗೆದನು ಐದು ಜೊತೆಟ್ಟು ಇನಿತ ದಿನ ಭಾಗವಹಿಸಾದೆ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಬಹುಮಾನ ಪಡೆ ನೆಂಚಿನ ನಾವೆಡ್ದಿಲ್ಲಿ ವಿಭಾಗದ ಎರಲೇನ ಗಿಡ ನಗಲಿಗೆ 5,000 ರೂಪಾಯಿದ ಒಂದು ವಿಶೇಷವಾದ ಕೊಡುಗೆಯನ್ನು ಕೊಡ್తున్నారు ಅವು ಮಾಣಿ ಸಾಗುವ ಸಮನೆ ಉಮೇಶ್ ಶೆಟ್ರಿ ಅರೆಗೆ ಈ ಪುರ್ತೂರು ಗೌರವದ ಆ ಸನ್ಮಾನ ಕಾರ್ಯಕ್ರಮ ವೇದಿಕೆ ಡಾವೊಂದುಂಡು ನನಾತು ಕೊರ್ಪುನಂಚಿನ ಯೋಗ ಭಾಗ್ಯನ ಆ ದೇವರರಿಗೆ ಒದಗಿಸೋಡು ವೃತ್ತಿಪರ ಜೀವನಡು ಎತ್ತರ ಮಟ್ಟಕ್ಕೆ ಬುಳಿದು ಮುಂತಿಲೆಕ್ಕ ನಮ್ಮ ನಮ್ಮಿನಂಚಿನ ದೈವ ಶಕ್ತಿಗಳು ದೇವರರಿಗೆ ಅನುಗ್ರಹಿಪಡು ಪನ್ಪನಂಚಿನ ಪ್ರಾರ್ಥನೆ ಅದೇ ಇನ್ನು ಈ ಕೊರ್ಪುನಂಚಿನ ಮಲ್ಲ ಮನಸ್ಸಾಗ್ಲೇ ಉಂಡು ಕೊರ್ಪುನಂಚಿನ ಯೋಗ ಪಡೆವುನಂಚಿನ ಭಾಗ್ಯ ನಮಕ್ ಕೊರ್ಪುನಗ್ಲು ಬೋಡಾಯಿನು
ಇನ್ನು ಕೊರಿಯರ್ ನಂಡ ಅಂಚಿನ ಕೊರ್ಪುನಕಲ್ನ ಮನಸ್ಸು ಇತ್ತಂತೆ ಕೊರಿಯರ್ ನಂಡ ಎಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪರ ಉಮೇದು ಬರ್ಬುಂಡು ವಾ ರೀತಿದ ಬೋಡನಲ್ಲಿ ಕಾರ್ಯಕ್ರಮ ಮಲ್ಪೋಲಿ ಅದೇ ಇತ ಎಲ್ಲ ಪುತ್ತೂರ್ದ ಕಂಬಳಡ್ ಉಪ್ಪಿನಂಗಡದ ಕಂಬಳಡ್ ಬಾರಿ ವಿಶೇಷತೆದ ಕಾರ್ಯಕ್ರಮ ಉಂಡುಗೆ 21ನೇ ತಾರೀಕು ದಾನಿ ಕೃಷಿ ಮೇಳ ಉಮೇಶ್ ಅನ್ನಿ ನಮ್ಮನ್ನು ಉದ್ದೇಶಿಸಾದ ರಡ್ಡೆ ಶುಭ ನುಡಿನೆ ಕೊರಡುಂದು ಆಡ ವಿನಂತಿ ಮಲ್ತೊಂದು ಬೋಟಿಂಗ್ ಕಿರು ಅನೆ ಕಟ್ಟು ಮಲ್ತದೇನು ಅನೆ ಕಟ್ಟು ಮಲ್ತದೆ ನೀರು ಉಂತದೇನು ನೀರು ಫುಲ್ ನೀರುಂಟೈತು ಮಕ್ಕೆ ಜಾತ್ರೆಗೆ ನೀರು ಇರ್ತದೆ ಆ ಮಕ್ಕೆ ಜಾತ್ರೆ ಅಲ್ಪ ಶ್ರೀ ಮಹಿಷಾಮರ್ದಿನಿ ಕಂಬಳ ಸಮಿತಿ ಸುರುಕಾದಿಯಾನು ಪೂಂಜದಪ್ಪೆ ಉಳ್ಳಾಲ್ದಿ ಸ್ಮರಿಸ ಒಂದು ಅಂಚನೆ ಈ ಊರದ ದೈವ ದೇವರನ್ನು ಅಡ್ಡಬೂರೊಂದು ವೇದಿಕೆ ಇತ್ತನಂಚಿನ ಎಂಕಲ್ನ ಪುರಾಣದ ಕಂಬಳದ ಹಿರಿಯರು ಎಂಕಲ ಗೌರವಾನ್ವಿತ ವ್ಯಕ್ತಿ ಗುಲಪಾಲ್ ವಂದಿಸ ಒಂದು ಇನ್ನು ನಮ್ಮ ಪುರಾಣದ ವೇದಿಕೆ ಬಾಕಿ ಮಾತಾ ಯಕ್ಷಗಾನದ ಮುಖಾಂತರ ಗಣ್ಯರಿಗಳ ಶಾಲೆಡ್ ಮಾತು ದಿನಕುಲರ ಮಾತು ಪುರಾಣದ ಕಥೆಗಳ ಮಹಾಭಾರತ ರಾಮಾಯಣ ಸಂದ ಒಂದು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಮಾತಾ ಅಧ್ಯಕ್ಷರಾಯಿನ ರಶ್ಮಿ ಶೆಟ್ರಿಗೆ ಮಾತಾ ಪದಾಧಿಕಾರಿಗಳ ಎನ್ನ ಸೋಲ್ಮೇಲಿನ ಸಂದ ಒಂದು ಗೌರವ ಅಧ್ಯಕ್ಷರಾಯಿನ ಜಗತ್ಪಾಲ್ ಶೆಟ್ರಿಗಳ ಏನ ಆಶೀರ್ವಾದ ಆಗೈತೊಂದು ಆರ್ನ ಕೈಡ್ದು ಎಲ್ಲಿ ಒಂಜಿ ರಡ್ಡು ಪಾತೆರ ಪಡೊಂದು ಪಡೊಂದುಲ್ಲ ಒಂಜಿ ಬಂಡ ಬಾರಿ ಪೊರ್ಲು ಕಂಬುಳ ಬಾರಿ ಶೋ ಕೂಡ ಆಂಡ್ ಆಂಡ ಒಂಜಿ ಅಂಡ ರಡ್ಡು ಕಂಬುಳ ಆಂಡ್ ದೇವೇರ ದಯಟು ರಡ್ಡು ಕಂಬುಲಲ ಬಾರಿ ಪೊರ್ಲುಡ ಆತಂಡು ಒಂಜೇ ದಿನ ಆಯರೆ ಬಲ್ಲಿತ್ತಂಡು ದಾದನ ವಿಷಗಳಿಗೆದ ಒಂಜಿ ಎಲ್ಲಿಯ ಮನಸ್ತಾಪ ಬತ್ತದು ದಾದನ ಆದು ಪೋಯಿ ನೀನು ಈ ನಮ್ಮ ಪೂಂಜದಪ್ಪೆ ದಾಲಾ ಒಂಜಿ ಒಡಕಿಜ್ಜಂದೆಲ್ಲ ಪೊರ್ಲುಡು ಕಂಬುಲನು ನಡೀತದೆ ಒಂಜಿ ಕಂಬಲದ ಫೈನಲ್ ಮುಗಿತಾಂಡು ನಮ್ಮ ಮುಲ್ತ ಕಂಬುಲಡ ಇತ್ತೆ ಫೈನಲ್ ಡುಲ್ಲ ಬಂದುಲೆ ಕೊಡಂಗೆ ಕಂಬಲದ ಸಂದೀಪ್ ಶೆಟ್ರು ಮೆಗ್ಗಿಬಲಿ ಸಂದೀಪ್ ಶೆಟ್ರಲ್ಲ ಸಂದೇಶ್ ಶೆಟ್ರಲ್ಲ ಅಂಚನೆ ನಮ್ಮ ಮುಲ್ತ ಒಕ್ಕಾಡಿಗೋಳಿ ಕಂಬಳದ ಲಕ್ಷ್ಮೀ ಶೆಟ್ರಲ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಮೆಗ್ಗಿ ಬಲೆಯ ಲೆಕ್ಕ ಬಾರಿ ಪೊರ್ಲುಡು ಕಂಬಳ ನಡಪೋಂದು ಬರೊಂದಿತ್ತೀರಿ ಇಂದು ಎಂಕಲ ನಿಖಿಲೆಗಳ ಸೇರಿದನಕ್ಲೆಲ್ಲ ಮಾತೇರೆಲ್ಲ ಗೊತ್ತಿತ್ತು ನಂಚಿನ ವಿಷಯ ದಾದನ ಒಂಜಿ ವಿಷಯಗಳಿಗೆ ಹೊರಡಿ ಎಲ್ಲಿಯ ಮನಸ್ತಾಪ ಬತ್ತಲಿ ಈ ಬತ್ತಿನ ಮನಸ್ತಾಪಗೂ ಯಾನು ಕರಿನ ಬಂಟ್ವಾಳದ ಕಂಬುಲಡ್ಲ ಪಂತೆ ಈ ನೆಕ್ ಯಾನು ನೂದೆಕ್ಕು ನೂದು ಕಂಬಳ ದಕಲು ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿಯ ನಿಕ್ ಜವಾಬ್ದಾರಿಯಿಂದ ಪಂಡದಿತ್ತೆ ಐಟಾಗ್ಲಿಗೆ ಯಾನು ವಿನಂತಿಲ ಮಂತದಿತ್ತೆ ಇಂಚಾಯರ ಬಲ್ಲಿತ್ತಂದು ಅಕುಲ ಇನ್ನು ಹೊಂದಾಣಿಕೆ ಮಂತಲ್ಲ ಕೊನೋಡನೆಲ್ಲ ಪಂಡದಿತ್ತೆ ಆಂಡ ಅಕುಲಂತ ಅಧಿಕ ಪ್ರಸಂಗನೇ ಮಂತೊಂದು ಪೋಯರು ಜಿಲ್ಲಾ ಕಂಬಳ ಸಮಿತಿ ಕೋಡೆ ಯಾನು ಇಲ್ಲಲು ಕೇಂಡೆ ಅಡೆಲ ಕಂಬಳ ಕಾಂಡೆ ಸುರೂಟಿ ಯಾನು ಅಡೆಗೆ ಪೋಯಿನಿ ಅವಳು ಬೋದು ಅವಳೊಂಜಿ ಬೊಂಡ ಬರ್ದು ಇಡೆ ಬಂದೆ ಮುಲ್ಪನ ಮಧ್ಯಾಹ್ನ ಮುಂದೆ ಇತ್ತನೈ ಇಲ್ಲಾಗಬಹುದು ಯಾನು ಅಲ್ಪದ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬೊಕ್ಕ ಪ್ರಧಾನ ಕಾರ್ಯದರ್ಶಿಗಳು ಭಾಷಣ ಮಲ್ತೀರು ಐನ್ ಇಲ್ಲಲ್ ಕುಲೊಂದು ತುಯ್ಯ ಟಿವಿ ಐಟ್ ಅಧ್ಯಕ್ಷರು ಒಂಜಿ ಪಾತೆರ ಮಂಡಿರು ಎಂಕುಲು ಈ ವರ್ಷ ಫೋಟೋ ಫಿನಿಶ್ ತಂತ್ರಜ್ಞಾನನು ಬಾರಿ ಶೋಕುಡು ಕಂಬಳದ ಕೂಟೊಡೆ ಹೊಸತ್ತಾದ ಆವಿಷ್ಕಾರ ಮಲ್ತಾ ಅಂದ್ಕೊಂಡಿರು ಆವಿಷ್ಕಾರ ಆತಜಿ ನನ್ನ ಆವಡು ಐತ ಒಟ್ಟಿಗೆ ಅಕುಲೊಂಜಿ ಒಂಜೇ ದಿನ ಒಂಜೇ ಕಂಬಳ ಒಂಜೇ ರೆಡ್ ಕಂಬಳ ಆಪುನಂಚಿನ ಕುರ್ತೆಲ್ಲ ಮಲ್ದಿರು ನೆಕ್ ಕಂಬಳ ಸಮಿತಿಯೇ ಕಾರಣ ಪಿರೋರಪನೊಂದುಲ್ಲೆ ಸುಧರ್ಣ ಒಂದು ನಿಮಿಷ ವೇದಿಕೆಗೆ ಇತ್ತೆ ಗಂತಡು ಕೊಲೊಂದಿತ್ತೆ ಎಂಕಲ್ನ ಎರಲು ಫೈನಲ್ ಜಪ್ಪನಾಗ ಅವಳು ಇನ್ನು ಆತ್ಮೀಯ ಬಂಡಿರು ನಮ್ಮನೇನು ಬೊರ್ಚಿ ಮುಲ್ ಪಾತೇರು ನಂದು ಯಾನ್ ಬಂಡೆ ಕೋಡೆ ಪಾತೇರು ಹೊಡಿತೀನಿ ಅರ್ಜೆಂಟ್ ಬೇಲೆ ಹೋಗುತ್ತೆ ಮೈಕೋಡೆ ಪಾತೇರ್ವೈ ನಿಂದು ದಯ ಪಾತೇರದ ಬಲ್ಲಿ 4 ಜನಕ್ಕೂ ತೆರಿಯೋಡು ಕಾಲಿಂದು ಕಂಬಳದಕ್ಲೆ ಮಾತ್ರ ಗೊತ್ತುಪ್ಪು
ಊರ್ದಕ್ಲೆ ಎಲ್ಲ ಗೊತ್ತಾವಡು. ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕಂಬಳ ತಗೊಂದುಳ್ಳೇರು ಅಕ್ಲೆ ಎಲ್ಲ ಗೊತ್ತಾವಡು. ಕಂಬಳ ಸಮಿತಿ ಮಂಡ ಮಕ್ಕಳು ಎಂಚಿನ ಎನ್ನಿದ್ದಾರೆ ಮಕ್ಕಳು ಆವಿಷ್ಕಾರ ಮಂತಲೆಗನೆ ಇಂದು ಕುರ್ತೆಲ ಆವಿಷ್ಕಾರ ಮಂತಿದ ಮನಂದುಲ್ಲೆ ಅಂಚನೆ ಕಂಬಳದ ಭೀಷ್ಮೆಯಿಂದ ಪುದರಗೆತ್ತನ್ನ ನಮ್ಮ ಹಿರಿಯರೈನ ಗುಣಪಾಲ ಕಡಂಬೆರುಳ್ಳೇರು ಮುಗ್ಲು ಒಂಜಾಲ ಮೀಟಿಂಗ್ ಅರೇನು ಲೆಪ್ಪುರ ಅರೆಗೆ ಮರ್ಯಾದೆ ಕೊರ್ಪೇರ ಅಧ್ಯಕ್ಷರೇ ಬಂಡೇರು ಎಂಕುಲ ಮಾತೆರೆಗಲ ಮರ್ಯಾದೆ ಕೊರ್ಪ ಎಂಜಿನ ಮರ್ಯಾದೆ ಕೊಡ್ತೀರಾರು ಬಾರಿ ಪೊರುಳು ಕಂಬಳ ನಡಪಡು ರಡ್ಡು ಕಂಬಳ ನಡಪಡು ಪಂಡೇರು ಮಲ್ಪುನವರ ಮಲ್ತದಾದ ರಡ್ಡು ಕಂಬಳ ಬಾರಿ ಪೊರುಳು ನಡಪಡು ಪಂಡೇರು ಆತ ಎಡ್ಡೆ ಅಂತ ಅಧ್ಯಕ್ಷರಾಂಡ ಪ್ರಧಾನ ಕಾರ್ಯದಲ್ಲ ಒಂಜು ಪೊರ್ತು ಇಲ್ಲೇ ಬತ್ತು ಶುಭ ಹಾರೈಕೆ ಕೊಡ್ತೀರು ಬತ್ತೆ ಹೇಳಿ ಇಂದು ಅಧ್ಯಕ್ಷರು ಮನ್ಪಡ ಬೇಲೆನಾ ಅದರ ಪ್ರಧಾನ ಕಾರ್ಯದರ್ಶಿ ಮನ್ಪಡ ಬೇಲೆನೆಂದು ದಾನೆ ಮಕ್ಕಳಿಗೆ ಏರಲ್ಲ ಕೇನ್ ಮಕ್ಕಳು ಇಜ್ಜೇರಿಂದ ಎನ್ನಿದ್ದಾರೆ ಮುಕ್ಕಳು ಮಂತುಲಗನೆ ಹಾಪಣದ ಮಾತಾಡ್ತು ಎಡ್ಡೆ ಮನ್ಪಡೆ ದಾಲಜ್ಜಿ ಎಡ್ಡೆ ಮನ್ಪೇರೆ ಹೋತನೆ ಅತ್ತು ಹಾಳು ಮನ್ಪೇರೆ ತಿವಿಯರು ದೇವರನ ದೈತ ಪೂಂಜ ತಪ್ಪಿನ ಆಶೀರ್ವಾದಲು ಮುಕ್ಕಳು ಸ್ಟೇಕನರೇ ಹೋಯರು ಎಡ್ಡೆ ಅಂತ ನಾಕಲಾಂಡ ರಡ್ಡು ಕೋಟಿಗಳ ಸ್ಟೇಕನ ಹೊಡಿತಲು ರಡ್ಡು ಕೋಟಿದ ಕಂಬಳ ಉಂತ ಹೊಡಿತಲು ದಾಯಿ ಹೋಯ್ಯರು ಎಂಕುಲ ಎನ್ನುದ್ವಾ ಕಂಬಳದ ಸಮಿತಿ ಕರೆಕ್ಟ್ ಮಲ್ತಿರಂದು ರಡ್ಡು ಕೋಟಿಗಳ ಸ್ಟೇಕನ್ ಅಂತದ್ದು ರಡ್ಡು ಕೋಟಿಗಳ ಉಂತ ಹೊಡಿತಲು ಸರಿ ಜವಣಿಯರು ದಾದಾನ ಒಂಜಿ ಚೂರು ಬೆಚ್ಚನ ಎತ್ತೆರಡು ರಡ್ಡು ಆವಳು ಮಂಡದ ಹಠ ಕಟ್ಟಿಯರು ರಡ್ಡು ಜನಕಲ ಉಂತವಳು ದಾಯ ಒಂಜಿ ಕೋಡಿಗೆ ಮಾತ್ರ ಹೋಯರು ಅಕಲೆ ಬೋರ್ಡ ನಂಚಿ ಮಾತ್ರ ಪ್ರಧಾನ ಕಾರ್ಯದರ್ಶಿ ಬಂಡೇರು ಸಂದೀಪ್ ಶೆಟ್ಟರ್ ಭಾರಿ ಎಡ್ಡೆ ಬಾಲೆ ಪನಂದುಲ್ಲೇನು ಸಂದೀಪ್ ಶೆಟ್ಟರ್ನ ಭಾರಿ ಆತ್ಮೀಯೆ ಓಡೆ ಮುಟ್ಟಲ್ಲ ಏನು ಸಂದೀಪ್ ಶೆಟ್ಟರ್ನ ಪೀರ ಉಡ್ಪೂಜಿ ನಿಗುಲು ಆರನ ಭಾಷಣ ಕೇಂಡು ತುಪ್ಪಾರು ಐನ ಅರ್ಥ ಇಂಜಿ ನಾವು ಆರ ಪ್ರಧಾನ ಕಾರ್ಯದರ್ಶಿ ಅದು ಪನ್ಪುಣ್ಣ ವೈಯಕ್ತಿಗಳು ಮಾತ್ರ ಪನಡು ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಆಯಿ ಒಕ್ಕ ಅವು ಪ್ರಧಾನ ಕಾರ್ಯದರ್ಶಿ ಲೆಕ್ಕನೇ ಉಪ್ಪೋಡು ಮಾತೆರಡಲ್ಲ ಒಂಜೆ ಒಟ್ಟಿಗೆ ಎಂಚ ಉಲ್ಲೇರ ಅಪ್ಪೆ ಜೋಕುಲ್ಲೆ ಉಪ್ಪೋಡು ಮಾತೃ ಸಂಸ್ಥೆ ಮಂಡಿರು ಜಿಲ್ಲಾ ಕಂಬಳ ಸಮಿತಿ ಮಾತೃ ಸಂಸ್ಥೆ ಮಂಡ ಅಪ್ಪೆ ಲೆಕ್ಕ ಒಂಜಿ ಜುಬಾಲೆಗೆ ಪೇರು ಬೊಕ್ಕು ಜುಬಾಲೆಗೆ ವಿಷ ಕೊರ್ಪಣ ಈ ಮಾತೃ ಸಂಸ್ಥೆ ಇದು ಸರಿನಾ ಮಕ್ಕಳು ಮಂತಿನ ಪ್ರಧಾನ ಕಾರ್ಯದರ್ಶಿ ನಾನೊಂಜಿ ಮಾತಾಡ ಮಂತಿರು ಯಾನ ಕರೆಕ್ಟ್ ಕೆಬಿಗೊರ್ತೆ ನಿಕುಲಕ್ಕೆ ಇಲ್ಲಿ ನಿಖಿಲಿಗೆ ಅಂದಾಜು ಆತನಜ್ಜ ಗೊತ್ತುಜ್ಜಿ ಜಿಲ್ಲಾ ಕಂಬಳ ಸಮಿತಿದ ಬಗ್ಗೆ ಪಾತೇರಿಯರ ಏರ್ಲ ಅರ್ಹತೆ ಇಜ್ಜಿ ಏರೆಗಳ ಅರ್ಹತೆ ಇಜ್ಜಿ ಐನ ಅರ್ಥ ಇಂಕದ ನನಗೆ ಗೊತ್ತಾ ಒಂದುಜ್ಜಿ ಆರು ಜಿಲ್ಲಾ ಕಂಬಳ ಸಮಿತಿ ಅರ್ಹತೆ ಇಜ್ಜಿನ ಬಂಡೇರ ಅಂತ ಎಂಕ ಡೌಟು ಅವು ಹಣ ನಂಬುವೆ ಏರ್ಲ ಪಾತೇರಕ್ಕೆ ಜಿಲ್ಲಾ ಕಂಬಳ ಸಮಿತಿ ಅರ್ಹತೆ ಇಜ್ಜಿ ಸಮಿತಿಯ ಬಗ್ಗೆ ಪಾತೇರ ಮಾತೇರಗಳ ಅರ್ಹತೆ ಉಂಟು ಬಂಧುಳೆ ನಮ್ಮ ಹಿರಿಯರು ಏಪೋಳದ ಬಗ್ಗೆ ಏತ ವರ್ಷದಿಂಚಿ ಯಾನು ಪುಟ್ಟಣ ಟೈಮ್ ಉಳಿದು ದುಂಬೆ ಉಳ್ಳೇರ ತೋಜು ಎಂಕದ 55 ವರ್ಷ ಪ್ರಾಯ ಅರೇನು ಈ ನಮ್ಮನೆ ಕಡೆಗಣಿಸೋಣ ಕಂಬಳದ ಭೀಷ್ಮೆಯಿಂದ ಬದಲಾದರು ಈ ಭೀಷ್ಮಗ ಈ ಕಲಿಯುಗದ ಭೀಷ್ಮಗುಂಡತೆ ವಾ ನಿಖಲ ಶಕುನಿನ ಅಂಡತೆ ಪೆಟ್ಟು ಬೂರಂದು ಅವು ಮಹಾಭಾರತ ನಡೆತದ್ರು ಆರ್ನೊಟ್ಟಿಗೆ ಎಂಕುಲಿಲ್ಲ ಜವಾನಿಯರು ನನಸುರು ಮನ್ಪುವ ಇದ ಮುಟ್ಟ ಮನೆ ಬಂದೆ ಬರಿಕಿತ್ತ ನನಸರು ಸುರು ಮನ್ಪುವ ಎಂಕುಲು ಒಂಜತ್ತು 10 ಶಕುನಿಲ ಬರಡು ಅರೇನು ಬಂದಾರ ಸಾಧ್ಯಜ್ಜಿ ಅರೆಗೆ ಕೊರ್ಪುನ ಗೌರವ ತಿಕ್ಕೊಂದಿತ್ತಲು ಇತ್ತ ತಿಕ್ಕೊಂದುಂಡು ನನಲ್ಲ ತಿಕ್ಕೊಂಡು ಬದ್ದಲ ಕಂಬಳದ ನಿಕಲು ಪೂರ ಏನು ಪನ್ನೇನು ಕೇನೊಂದುಲ್ಲರತಿ ಈ ಅಪ್ಪಿನ ಜಾಗಡಿಯನ್ನು ಪನೊಂದುಲ್ಲೆ ಒಂಜಿಲದಲ್ಲ ಬಾಯಿಗೆ ಬತ್ತಲೆಗ ಪನೊಂದುಜ್ಜಿ ಏರ್ಲಂಚಿನ ಎಣ್ಣಿನ ಬರ್ಚಿ ನನಂಜಿ ವಿಷಯ ಅನ್ಪೇನು ಜಿಲ್ಲಾ ಕಂಬಳ ಸಮಿತಿ ಪನೊಂದುಲ್ಲಿರುತ್ತೆ ಮಕ್ಕಳು ನೆಡ್ತು ದುಂಬು ಜಿಲ್ಲಾ ಕಂಬಳ ಸಮಿತಿ ದಾಲಜ್ಜಿನ ಈ ಮಾತೆಲೆಗಳ ಮರ್ಯಾದೆ ಕೊರಂದು ಪೊರ್ಲುಡು ಮಾತ ಕಂಬಳಲ್ಲ ಆತೊಂಜಿಂದ ಇಜ್ಜಿನ ಪನ್ಲೆಜ್ಜಿ ಒಂಜಿ ಪೊಲೀಸ್ ಕೋರ್ಟು ಕೇಸ್ ಇಜ್ಜಂದ ನಡಪೊಂದು ಬೈದೇರು ಈ ಸಮಿತಿ ಎಂಚಿನ ಮಂತೀರು ಮಲ್ತಲ ಕ್ರಮ ಎಂಚಿನ ನೋಡು ಸರಿಯಾ ಜಿಲ್ಲಾ ಸಂಬಳ ಸಮಿತಿ ಮನ್ಪೇರೆ ಎಂಕ್ಲೆಲ್ಲ ತೆರೆಯುಂಡು ಎಲ್ಲಂದ್ವೇ ಹಿರಿಯರು ಗುಣಬಲ ಕಡಬೇರೆ ಪದ್ದು ಎಂಕುಲ್ಲ ಅಂತ ಜನ ಸೇರೋಣ ಬಾ ಸೇರಿದು
ಕರಾವಳಿ ಕರ್ನಾಟಕ ಕಂಬಳ ಸಮಿತಿ ಮನ್ಪುವ ಭಟ್ಕಳದ ಕಾಸರಗೋಡು ಕೊಡ್ಬಿಟ್ಟ ಬೈಂದೂರು ರೀಜನಲ್ ಕಮಿಟಿ ಮನ್ಪುವ ಬೋರ್ಡ್ನ ಕಾಸರಗೋಡ್ಲ ರೀಜನಲ್ ಕಮಿಟಿ ಮನ್ಪುವ ಅವಳು ಪದಾಧಿಕಾರಿ ನೇಮಕ ಮನ್ಪುವ ತಾಕತ್ ಜಂದೆಂತಿ ಎಂಕ್ಲೆಲ್ಲ ಬೋರ್ಡ್ ಐನಾತು ವಕೀಲ ನಕಲು ಉಳ್ಳೇರು ಎಂಕ್ಲೆಡ ರಾಜಕಾರಣಿ ವ್ಯಕ್ತಿಲು ಉಳ್ಳೇರು ಕಂಬಳಕ್ಕೆ 5 ಲಕ್ಷ ಕೊಡ್ತಾನೆ ಇತ್ತೆದ ಕಂಬಳ ಸಮಿತಿ ಹತ್ತು ದುಮ್ಮುದಗಳು ಕೊರ್ಪದನೆ ನನಗೆ ಕೊರ್ಪೇರಿಗೆ 10 ಲಕ್ಷ ಕೊರಿ ಬೊಕ್ಕ ಕೊರಡು ಬೊಕ್ಕ ಮಾತಿರ್ಲಿ ಕಂಬಳ ಭವನ ನಿರ್ಮಾಣ ಮನ್ಕೊಂಡಿರು ನಿರ್ಮಾಣ ಮಂತದ ಮಾತಿರ್ಲಿ ಅರ್ಜಿ ಕೊಡ್ತೇರಿಗೆ ಕಂಬಳ ಭವನ ಬೇರೆ 10 ಲಕ್ಷ ಅರ್ಜಿ ಕೊಡ್ತೇರಿಗೆ ಬರ್ಪುಣ ಕಂಬಳ ಬರ್ಪುಣ ವೇಣೂರು ಕಂಬಳ ಒಂಜು ವಾರ ಉಂಡು ಒಂಜು ವಾರದಲ್ಲ ಎಂಕುಲ್ಲ ಒಂಜಿ 15 ಅರ್ಜಿ ಕೊರ್ರೆ ಆಪುಂಡು ಅವಲ್ಲ ಬೋದು ಮನೋಲಿ ಎಂಕು ಕೆಲವು ಅರ್ಜಿ ಕೊಡ್ತಾ ಅಂದು ಅರ್ಜಿ ಇತ್ತೆ ಸರ್ಕಾರಕ್ಕೆ ಮಸ್ತ್ ಬೋಂದುಂಡು ಆ ಅರ್ಜಿದ ಸ್ಪಂದನೆ ಆದ ಅರ್ಜಿಗೆ ಬೋರ್ಡ್ ಅಪ್ಪಣೆ ಮಂತಿಗೆ ತೊಂದರೆ ಬೊಕ್ಕ ಬಾತಿರಲಿ ಬಂದುಳೆ ಸೀದಾ ಬತ್ತದಿಯಾನು ನೆತ್ತ ಬಗ್ಗೆನೇ ದಾಯ ಪಾತಿರಿ ಅಂತ ಪಂಡ ಕೋಡೆ ನವೀನ ತನ್ನಿ ಫೋನ್ ಮಂತಿರು ಸಾರಿ ಪಾತಿರಿಯರು ಬನ್ನಾಗ ಎದುರು ದ್ವಾರ ತೋಜುಂಡು ಬಲತ್ತಿಗೆ ಪೋಂಡ ಕೊಡಂಗೆಗೆ ಸೀದಾ ಪೋಂಡ ಹೊಕ್ಕಡಿಗೋಳಿ ಎಂದು ಅವೇ ನಿಕುಲೆ ಎನ್ನುದುಪ್ಪಾರು ಕಂಬುಳದ ಎರು ಪತಮನ್ನಾಗ ಅರೆಗೆ ಅಂಚಾನಾಗ ನಂಗೆ ಕೆಂಚಾದುಪ್ಪಂದು ಅಡೆ ಪೋಪುನ್ನ ಯಾರಲ್ಲ ಪಂಡೇರು ಎರು ತಗಲು ಆಲೋಚನೆ ಮನ್ಪುಡು ಅಡೆ ಪೋಪುನ್ನ ಅತು ಇಡೆ ಪೋಪುನ್ನ ರಡ್ಡು ಗೊಡಿಗೆಲ ಪೋಯ ರ್ಯಾಪುಜಿ ಎನ್ನ ಒಂಜಿ ಜೊತೆ ಏರುಣು ಬಲ್ಲಡಿಯನ್ನು ಅಡೆಗೆ ಬಿಡುತ್ತೆ ಒಂಜಿ ಜೊತೆ ಏರುಣು ಇಡೆ ಕಾಣತ್ತೆ ದಾಯಪಂಡ ಅಲ್ಪದ ಅಧ್ಯಕ್ಷನ ಮೋಕೇಡು ದಾಯಪಂಡ ಅವಳು ಬೇಗ ಪೋಂಡು ಮೂಲು ದೇವರ ದೇವಟ್ಟು ಕರಿ ವರ್ಷ ಇಂಕ ಫಸ್ಟ್ ಮೆಡಲ್ ಆದಲ್ಲಿ ಇನ್ನಿಲ್ಲ ಫಸ್ಟ್ ಮೆಡಲ್ ಆಸೆ ಇಡಿತ್ತೆ ಮಲ್ಲೆಜ್ಜಿ ಸೆಕೆಂಡ್ ಮೆಡಲ್ ತೃಪ್ತಿ ಪಡೆ ಒಂದಿಲ್ಲ ಆಯ್ನ ಅದು ಪೋಂಡು ಬಂದುಳೆ ಕೋಡೆ ಕೊಡಗೆ ಕಂಬಳ ಪೋಯಿನ ಇಂಕ ಲೆತ್ತದು ಬುಂಡ ಗೊರಿಯರು ಯಾನು ಸ್ಟೇಜ್ ಇಟ್ಟು ಪಂಡಜಿ ಆ ಕಡೆ ಲೆತ್ತದವಳು ವಕೀಲಿಯರು ಇತ್ತೇರು ಸಂದೀಪು ಸಂದೇಶನು ಬೊಕ್ಕೊಂಜಿ ಮುಜಿನ ಪದಾಧಿಕಾರಿನು ಲೆತ್ತ ಬಂಡೆ ತೂಲಮ್ಮ ಬರ್ಚಿಂದು ಬರಿಪಿ ವರ್ಷ ನಿಕುಲು ಪೊರ್ಲುಡು ಕಂಬಳ ಸಮಿತಿ ಐನಾತಿಗೆ ಉಪ್ಪಾಡು ನಿಕುಲು ಪೊರ್ಲುಡು ಅಕುಲು ಇಡೆ ಬರೊಂದು ನಿಕುಲು ಅಡೆ ಪೋವೊಂದು ಬೇತೆ ಬೇತೆ ತಿರುಂಟು ಇಂದೇನು ಈ ವೈ ಮನಸ್ಸನ್ನು ನಿಕುಲು ಒಂಜಿ ಕಂಟಿನ್ಯೂ ಮನ್ಪೊರ್ಚಿ ಇಡೆಗೆ ಕಮ್ಮಿ ಮನ್ಪುಳೆ ಪೊರ್ಲುಡು ಆಪುಡು ದುಂಬು ಎಂಚೆತ್ತರ ಅಂಚನೆ ಮನ್ಪೋಡು ಒಂದು ಕಡಂಬೆರ್ಲ ಪಂತೇರು ಯಾನ್ಲ ನೀನು ಟ್ರೈ ಮನ್ಪುವೆ ಮನ್ಪೇರು ಆ ಒಂದು ದೇವರನ ಅಪ್ಪೆನ ಈ ಆಶೀರ್ವಾದಡು ರಡ್ಡಿ ಜವನಿಯರ್ಲ ಪೊರ್ಲುಡು ನನ ಈ ಕಂಬುಲ ಭಾರಿ ಶೋಕುಡು ದುಂಬು ನಡತ್ತು ನಡೆದಲ ಜೋರುಡು ದುಂಬು ನಡತ್ತು ನಡೆದಲ ಪೊರ್ಲುಡು ಮಾತೇರ್ಲ ಒಂಜಾದು ಪೊರ್ಲುಡು ನಡಪೋದು ಪೋಂದು ಯಾನು ವಿನಂತಿಸಿಲ ಒಂದುಲ್ಲೆ ಬೊಕ್ಕ ಅಪ್ಪೆಡ ಕೇನೊಂದುಲ ಉಲ್ಲೆ ಖಂಡಿತಾರ ಆಶೀರ್ವಾದ ಮನ್ಪೀರು ನಿಖಿಲೆ ಮಾತೇರಿಗೆಲ್ಲ ಎಡ್ಡೆ ಹಾಪುಂಡು ಸಂದೀಪ್ನ ಕೊಡಗೆ ಕಂಬುಳ ಪೊರ್ಲುಡು ಹಾಪುಂಡು ಮುಲ್ಪದ ಹೊಕ್ಕಾಡಿಗೋಳಿ ರಶ್ಮಿತ್ ಶೆಟ್ರೇನೆಲ್ಲ ಕಂಬುಳ ಎಡ್ಡೆ ಹಾಪುಂಡು ಅಂಚಾದು ಬಂದಲೆ ಮುರಣಿಯನ್ನು ಪಂಡುತ್ತೆ ಎನ್ನ ಬಂಟ್ವಾಳದ ಕಂಬುಳಡು ಕಂಬಳ ಸಮಿತ ಬಗ್ಗೆ ಬೇಜಾರು ಬಾತಿರ್ತ ಪಂಡುತ್ತೆ ಯಾನು ಏನೊಂದು ಅನಿಸಿಕೆಯನ್ನು ಪನ್ನೆ ಬೇಜಾರು ಇತ್ತಂದಲ್ಲ ನಿಗ್ಲಿಗೆ ಮಾಪಿ ಮನ್ಪುಳಿ ದಾದನ ಪಂಡದು ಬಿಡಿಯ ಎಂದು ಇನ್ನೇನಗಡ ಮಾಪಿಗೆ ಏನೊಂದು ಉಜ್ಜಿ ಯಾನ ಇಂಚರ ಪಂಡ್ರೆಂಟರ್ ಪಂಡೆ ಪಾಡು ಸ್ಟೇಜ್ ಇಡುತ್ತದೆ ಪಾತಿಯರಿ ಪಂಡದು ಕೋರ್ಟಿಗೆ ಹೋಗ್ಬೇರ ಪಾಡು ಕೋರ್ಟಿಗೆ ಹೋಗ್ಬಿಡಗಳು ಉಳ್ಳೇರ ತಗಲು ಎಂಕ್ಲೆಲ್ಲ ವಕೀಲನಗಳು ಉಳ್ಳೇರು ಎಂಕುಲ್ಲ ತೂವನ್ ಬಾ ಅನ್ಯೋ ಬಂದಲೆ ಆಂಡ್ ಫೈನಲ್ದ ಒಂಜಿ ರೇಸ್ ನನ್ನ ಬಾಕಿ ಉಂಡು ಪೊರ್ಲುಡು ತೂಕ ಬಹುವನ್ನ ಗೆತೊನ್ಗ ಯಾನು ನನೊಂಜಿ ವಿಷಯ ಬಂದರೆ ಭಾರಿ ಖುಷಿ ಪಡ ಒಂದಿಲ್ಲ ಪಂಡ ಎಂಕ್ ನಾಯರ್ದ ಎಲ್ಯ ಕ್ರೀಡ ಭಾರಿ ಮೋಕೆ ದಾಯ ಪಂಡ ಯಾನು ಸುರುಟು ನಾಯರ್ದ ಎಲ್ಜಡೇ ಪೊಡೆರು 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 ಪೊಡೆರ್ದು ಮೆಡ್ಲು ಬಂದ ನನಗೆ ಐಕೆ ಇನ್ನಿತ್ತ ಕೂಟದ ಪ್ರಥಮ ಆಲ್ರೆಡಿ ರಾಜಣ್ಣಿ ಪಂತೀರು ಎಂಗಳ ಹಿರಿಯರು ಕಡಬೇರ ಪಂತೀರು ನಾಯರ್ದ ಎಲ್ಯ ಕಿರಿಯ ಸಬ್ ಜೂನಿಯರ್ ಹತ್ತು ಕಿರಿಯ ವಿಭಾಗಗಳು ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಬಹುಮಾನ ಪಡೆಯಿನ 4 ಗಿಡವನ ಜವನಿಯರಿಗೆಲ್ಲ ಒಂಜಿ ಪ್ರೋತ್ಸಾಹಧನಾದೆಂಗುಲು ಯಾನು ಕೊರೊಂದುಲ್ಲ 5,000 ದಯದೀದು ಎನ್ನ ಮೋಕೆದ ಜವನಿಯರ ನೀನು ಸ್ವೀಕಾರ ಮನ್ಪೋಡು ಈಗಲೇ ಮಾತೆರೆಲ್ಲ ಎಡ್ಡೆವಾಡು
ಸೋಲ್ಮೇಲು. ಜೈ ಕಂಬಳ. ಹಲೋ ಸಮ ಮತ್ತು ನಗಲಿ ನಾನು ನನ್ನ ಬೈಜಾರ ನಂದನಿಕದಾಗಲ್ಲ ಮಿಜಾರ್ದಾಗಲ್ಲ ನನ್ನ ನಿಗಲಿ ಕರೆಕ್ ಬೈಜಾರು ಕರೆ ಕಾಲಿನು ನಿಗಲಿಗ ಅಕೇರಿದ ಸ್ಪರ್ಧೆ ಇಪ್ಪನು ಪ್ರತಿ ವರ್ಷ ನಮ್ಮ ಹುಕ್ಕಾಡಿಗೋಳಿ ಕಂಬಳದ ಪ್ರೋತ್ಸಾಹಕ್ಕೆ ಅದೇ ನಮಗೆ ಬೆರಿಬಲ ಕೊರೊಂದು ಮಾರ್ಗದರ್ಶನ ಕೊರೊಂದು ಇನಿ ನಮ್ಮ ಕೂಟದ ಬಗ್ಗೆ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸ ಒಂದು ಜಿಲ್ಲಾ ಕಂಬಳ ಸಮಿತಿದ ಗೊಂದಲದ ವಿಷಯವನ್ನು ಜನಕಲಿಗೆ ತೆರಿಪವನ ಮೂಲಕ ನಮಕ್ ಮಾತ ಒಂಜಿ ಆಶೀರ್ವಾದನು ಮಲ್ತಿನಂಚಿನ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರೇನೆ ಧನ್ಯವಾದನು ಅರ್ಪಿಸ ಒಂದುಲ್ಲೆ. ನಮ್ಮ ವಿಚಾರದಾಗಲ ನಂದಲಿಕೆ ತಗಲ ಕೂಡಲೇ ಬರೋಣ ಬಲೆ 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 ನಂದಲಿಕೆ ತಗಲ ಬರೋದಿಲ್ಲ ಬರೋದಿಲ್ಲ ನಮ್ಮ ವಿಚಾರದಾಗಲ ಬಲೆ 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 ರಾಜು ಅಣ್ಣಿಜ್ಜರ ಉಳ್ಳೇರೆ ನನಗೆ ದಾಲಜಿ ಯಾನ್ ಸುಖ ಕಷ್ಟ ಪಾತಿರು ಅಂತ ಇರ್ಲಿಂಚಲ್ಲ ಕರೆಕ್ಟ್ ಇಜ್ಜವನ್ಕ ಅಂಚ ಎಂಕಲ್ಲಾನೆ ಒಂಜಿ ಕತೆ ಮತ್ತೆ ಪಾತಿರು ನೀತ ಬುಕ ನಿಕ್ಲು ಮತ್ತೆ ಎಂಚೊಲ್ಲರು ತೊಂದರೆ ಬಾರಿ ಸಮಯ ಎಂಡ ಬರ್ತದೆ ಸಮಯ ಇಜ್ಜಾತಜಿ ಭೂಮಿದ ಮಿತ್ತತ್ತೆ ಅನ್ಕೆಣ್ಣಿ ಬುಕ ಇದೇ ಬರ್ತದೆ ಇಡೇ ಬತ್ತಾನು 24 ಗಂಟೆ ಕರಿಜ ಅಂದ ಎಂಕ್ಲು ಬಟ್ರ ಮೂಲ ಪಂಡ್ದು ಬೇರೆ 20 ನಿಮಿಷದಲ್ಲೇ ಎಂಕ್ಲು ಬರ್ಪ ಅಂದು ಶಕ್ತಿಯನ್ನೆಲ್ಲ ಪಂಡಿರಿ ಎಂಕ್ಲ ರೆಡಿ ಆಪ ಅಂದು ಉಳ್ಳೇರು ಅಕ್ಕಲ್ಲ ಮಾತ ಉಳ್ಳೇರು ಎಂಕ ಪಂಡಿ ಸಂಕ ಪಂಡಿ ಮಾತ್ರ ತೋಜುವೇರು ಅವ ಯಾತ ದೂರಗಳ ತೋಜುಳ ತೈರೆ ಅವು ತೋಜಂದ ಎಂಕುಲು ಮತ್ತೆ ಮೋಕೆ ಮಲ್ಪಣ ಜನಕ್ಕೂ ಹೋಲಿತ್ತು ತೋಜುವೇರು ಮಾರ್ನಾಡು ರಾಜೇಶ್ವರನ ಒಂಜಿ ಫ್ಲೆಕ್ಸ್ ದಿನೋಲ ತೂಪಾಯ್ತು ಆರ್ಲ ಉಳ್ಳೇರ ಉಳ್ಳೇರಪ್ಪ ಅಂದ ಹಿರಿಯರ್ನ ಬಣ್ಣೆ ಯಾನು ಅರೇನು ಬಣ್ಣೆನ ಯಾನು ಬೇತೆ ಜನ ಸುದ್ದಿ ಬತ್ತೇನೆ ಅತಿ ಹಿರಿಯ ಪಲ ಅಜ್ಜಲೆಪ್ಪುಣೆ ಅಲ್ಲ ಯಾನು ಬುಧರ್ಲ ಅಜ್ಜ ರಟ್ಟು ಬುಧರ್ ಉಣ್ಣದಿ ಅವ ಆಯ್ನ ಇಂಚ ಅಂತ ಬಂಡ ಈದ್ ಕಂಬಳಡು ಒಂದು ಘಟನೆ ಉಂಡು ಎರ್ಲು ಕರೆಕ್ಟ್ ಉಲ್ಲ ಈ ಮಾರ್ನಾಡು ರಾಜೇಶ್ವರಿಗೆ ಎರ್ಲು ಕರೆಕ್ಟ್ ಇತ್ತನ ಗೊತ್ತಿದ್ದ ಯಾರಲ್ಪ ಸಂತೆ ನೆಂಜಿನ ಡೊಂಬರಾಟ ನೆಂಜಿನ ಒಂದಿತ್ತನೆ ಅಕಲ್ಲ ಶಬ್ದ ಮುಲ್ಲ ಎತ್ತನೆಲ್ಲ ಕೇಳಿ ಒಂದಿಜ್ಜಾಂಡು ಮೂಲು ಆತರಿತ ಮೈಕೊಡ್ಲು ಎತ್ತೊಂದಿರಿ ಮಾರ್ನಾಡು ರಾಜೇಶ್ವರಿ ಬರೋಡು ಎರ್ಲು ಕರೆಕ್ಟ್ ಉಲ್ಲ ಅದ್ಲು ಈ ನರಮಣಿ ಬಾಯಿಡ್ ಬೈರಾಸ್ ತುಚ್ಚೊಂದು ಬಲಿತೊಂದು ಬರೋದೊಂದು ಕರೆಕ್ಟ ಬರೀಟೆ ಐಕೆ ಅನ್ನ ನಾವು ಗೊತ್ತಾಯ್ರೆ ಬಲ್ಲಿ ಅತ್ತ ಐಕೆ ಅನ್ ಪಂಡೆ ಎಂಕ ಪಂಡೆ ಬರೊಂದುಲ್ಲೇರು ಗಡಿಬಿಡಿ ಮಲ್ಪೊಡ್ಚಿನ್ ಈಡೆ ಬೋಡೇನೆ ರಾಜೇಶ್ವರಿ ಓ ಈಡೆ ಬೋಡಿತ್ತನೆ ರಾಜೇಶ್ವರಿ ಅಂದ ಬರೋದು ಇಪ್ಪಳೆ ಎಂಕ ಪಂಡೆ ನಾಯರಡು ಚೆನ್ನನ ಗಿಡಪ್ಪನ ಒಂಜಿ ಪೋಸ್ಟರ್ ಎನ್ ಸುಧಾಕರ್ ಶೆಟ್ಟಿ ಇತ್ತೇನತ್ತ ಪುತ್ತೂರು ಆರ್ನ ಹೋಟೆಲ್ ಇತ್ತೆಲ್ಲ ಇದು ವರ್ಷಗೊರ ಸೋಕು ಕ್ಲೀನ್ ಮಾಡ್ದು ದೀಪೇರು ಹೋಟೆಲ್ ದೊಲೈ ಆ ಬಳಿಪುಳ ಪೊರ್ಲು ಅವಳ ಚೆನ್ನನ ಗಿಡಪ್ಪನ ಅಂದ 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 ವಿಶೇಷವಾದ ಅವು ನಂದಳಿಕೆ ದಕ್ಕಲು ಬರೊಂದುಲ್ಲೇರು ಮುಗಲ ಒಳ್ಳೇರು ಬತ್ತೇರು ವಿಚಾರದಾಗ ಕಾರ್ಯಕ್ಕೆ ಬತ್ತೇರು
ಸರಪ್ಪಾಡಿ ಅಪ್ಪೊಂಡೆ ಉಳ್ಳೇರು ರಾಜವಣ್ಣ ಓ ಸರಪ್ಪಾಡಿ ಅಪ್ಪೊಂಡೆ ಅಂದು ಬಾರಿ ಆತ ಕರೆ ಮಾತ ನಿರ್ಮಾಣ ಮಲ್ತದು ಮತ್ತೆ ಕಾರ್ ಪೂರ ಸರ್ತ ಆತನಾರ ಸಮಸ್ಯೆ ಇದ್ದಾರೆ ಈ ದೊಂಬುಗು ಹಾ ಎಂಕ ಮುರಡಿ ಒಂಜಿಕಲ್ಗೆ ಅಲ್ಪ ಬೋದು ಅಂತಾರೆ ಅತ್ತಜಿ ಹಾ ಏತು ದಿನೋಟ ಕರೆ ಮಲ್ಪೆರೆ ಪೋರ್ಬೋದನಾರ್ ಹಾ ಕರೆ ಸ್ಪೆಷಲಿಸ್ಟ್ ಹಾ ಅನ್ನೊಟ್ಟಿಗೆ ಬೆಂಗಳೂರು ಕರೆತ ಬೇಲೆಗೆ ಒಟ್ಟಿಗೆ ಸೇರೋಜಿ ಅವಕಾಶ ಸಿಗತದೆ ಪಳೀತ ಕಲ್ತೊಂದೆ ಅಂದ ಅಂದ ನನ ಇರಗಲ ಮಲ್ಪಲ್ಲಿ ಪುಸ ಕರೆ ಒಲ್ಲ ಇತ್ತಂದ ಓ ಮಲ್ಪಲ್ಲಿ ಇದಾನೆ ಮಲ್ಪಲ್ಲಿ ಅಪ್ಪಣ್ಣೆ ಬೋಡು ಅಂದದ ಮಲ್ಪಲ್ಲಿ ಅಲ್ಲ ಅಪ್ಪಣ್ಣೆ ಬೋಡು ಓ ಮೇಸ್ತ್ರಿ ಬೋಡು ಕೈಯಾಳಿಗೆ ಅಪ್ಪಜಿ ಗುರುಕುಳಜಿ ಬೋಡ್ದ ಅಂದ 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 ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಗುತಿ ಮೂಗುತಿ ಮುಗುತಿ ಅಂತ ಮುಕ್ತಿ ಮುಕ್ತಿಯ ಈ ಕೆಲವು ಜನ ಸಂಗೀತ ಬಣ್ಣಗೂ ಇಂಚ ಅಂದ್ ಗೊತ್ತಾಪಜಿ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದೆ ದಣ್ಣ ಮೂಗುತಿ ಅಂದಿ ಈ ಸಂಗೀತಡು ಗುರು ಲಘು ಒಂದು ಮತ ಉಂಡು ಅಂಚೆ ಈ ಸ್ವರ ಮತ ವ್ಯತ್ಯಾಸಲ ಅನಗ ಈ ಶಬ್ದಲೇನು ಅಂತ ಉದ್ದೆ ಮಲ್ಪೆರೆ ಉಂಡು ಅಂಚ ಅವು ಮುಕ್ಕುತ್ತೀನ್ ಪಣ್ಣಾಗ ಕೆಲವು ಸರ್ತಿ ಸೀತಾದಿತ್ಯನ ಮೂಗುತ್ತೀನಿ ಕೇಳು ಮಲಯಾಳದಾಗ ಬಣ್ಣಕ ಅವು ಓ ಮಲಯಾಳದಕ್ಕಲು ಅಂಗಳು ಪಂಬಳು ಚಿಕ್ಕಿಂದ ಅಂಕಲಿಂದ ಬಂದ್ಬಿಡಾಗ ಅಂಗಲಿಂದ ಅಕ್ಕಲ್ನ ಕತೆ ಗೊತ್ತು ನೀರಿಗೆ ಮೂಕುತ್ತಿದ್ದು ಕೇಳಲ್ಲ ಅವು ಸಕ್ತಿದ್ದು ಮಲಯಾಳದಕ್ಕಲು ನಮ್ಮ ಊರಿಗೆ ಬರ್ತದೆ ಒಂಜಿ ಇಲ್ಲಡೆ ಬತ್ತಂಡ ಯಜಮಾನಿ ಇಪ್ಪತ್ತಲ್ಪ ಆಯ್ತು ಕೇಳು ನೆಂಚ ಗೊತ್ತುಂಡ ನಿನ್ನ ನಾಯಿ ತುಚ್ಚು ಬೇರ ನಿನ್ನ ನಾಯಿ ತುಚ್ಚು ಬೇರ ಯಜಮಾನ ಆಯ್ಬಿ ನಾಯಿನ ಆರು ಬೇರೆ ಅಂದ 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 ಗಂಟೆಗೆ ಗಂಡ ರಾತ್ರಿ ಮಲಗುವಾಗ 1 ಗಂಟೆ ಬೆಳಿಗ್ಗೆ ಏಳುವಾಗ 8 ಗಂಟೆ ಅಂತ 8 ಗಂಟೆ ಅಂಚ ಭಾಷೆಲ್ ಮತ ಭಾಷಾಂತರ ಅನ್ನಗದ ಅನೆಕ್ಕದಾನೆ ಮತ ಆಪುಂಡು ಸರಪ್ಪಡಿ ಅಪ್ಪಣ್ಣೆ ಉಳ್ಳಿರ ಹಳ್ಳಿ ಬಾದೆ ಅಪ್ಪಣ್ಣೆ ಬೋಳತ್ತೇಡಿ ಆರೋಡೆ ಹಪ್ಪ ಇರು ಅಪ್ಪದಿನ ಓಡೆ ಅಪ್ಪ ಇರು ಅಪ್ಪಣ್ಣ ಸಮವಲ್ಪ ಬಲೆ ಹಲೋ ಹಲೋ ಕರೆ ತೊಲೆ ಬರ್ತೀರಾ ಬತ್ತೇನೆ ಬಲ್ಲು ಬಿಚ್ಚದ ಕೊರಿಯರ ಕೊರ್ತು ಪುರ ಆಡು ಅಂದ ಅಂದಪ್ಪ ನಮ್ಮಂದೇ ಉಪಾಯ ಅಜ್ಜಿ ನಂಬೋಡತ್ತು ನಂಬು ನವಚಿನವೇ ಸತ್ಯ ಅದ ಅವರ ಗಂತಕ್ಕೆ ಮತ್ತೆ ಮುಂದೆ ಉತ್ತ ನೀರು ಪುರ ಬಾಡ್ಲೆ ಹಲೋ ಹಲೋ ಒರ ಸಮಪತ್ತು ಕೊಡೋರ ಸ್ಪರ್ಧೆ ನಂದಳಿಕೆದಕ್ಕುಲ್ಲ ಮಿಜಾರು ಪ್ರಸಾದ್ ನಿಲಯದಕ್ಕುಲ್ಲ 4 ಇಯರ್ಲು ಬಾರಿ ಪೊರ್ಲುಡು ಪಾರ್ದ ಬಹುಮಾನ ಘೋಷಣೆಗೆ ಬಾಕಿ
ಇರ್ಲಿನ ಬಗ್ಗೆ ತೂತಿತನ ಕ್ಲೈಮ್ ಆತ ಸಂತೋಷ ಆತಂದು ಒಂದು ಬಹುಮಾನಗೂ ನಡಪನ ಸ್ಪರ್ಧೆ ಒಂತೆ ಜಲ್ದಿ ಮಲ್ಪೆರೆ ಪನುಡು ತಡ ಮಲ್ಪೆರೆ ಗಿಜ್ಜಿ ದುಂಬುಲ ಜೋರ ಒಂದು ಬತ್ತಲು ಯಾವ್ದು ಕೊಡು. ಹಲೋ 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 ದಾಲಜಿ ನಾನೇ ಮೂಲು ಚರ್ಮ ಹದ ಮಾಡಿದ್ರು ಒಂದು ಬಣ್ಪುಜಾರ ಅಮ್ಮಿಂಗ್ ಬರ್ಬಿಡೋರಿ ಆಂಪದ ನೀನು ತಿರ್ಗಾಯಿರ పోయి ಇತ್ತ ಲೆಕ್ಕ ನಿಜನ್ ಲೆಕ್ಕ ದಾನೆ ತುನಗಂಚ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಇರಲು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ ಇರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆಡು ವರ ಸಮಬತ್ತು ಕೊಡೋರ ಸ್ಪರ್ಧೆಡುಲ್ಲಿರು ನಂದಳಿಕೆದ ಕುಲ್ಲ ಮಿಜಾರು ಪ್ರಸಾದ್ ನಿಲಯದ ಕುಲ್ಲ ಓಲು ಆಜರ ಗಂಟೆ ಓಲು 16 ಗಂಟೆ ಆಜರ ಗಂಟೆಗೆ ಫೈನಲ್ ರೇಟ್ಲು ಕರೆಕ್ಟ್ ಜಪ್ಪಡು ಒಂದು ಪಂಪಿನ ಲೆಕ್ಕಾಚಾರ ಕೊಡದಿನೊಟ್ಟು ಮಲ್ತೊಂದಿತ್ತ ನಮ್ಮ ಅವು 16 ಎತ್ತನು ಅವು ರಾತ್ರಿ ಒಂಚೂರು ಕರೆಕ್ಟ್ ಬರೀರ ತಡ ಬಲ್ತೀರ ಅಂದ್ರೆ ಇಡೀ ತಡಾಯಿನ ಐಟಿ ಇರ್ಲು ಕರೆಕ್ಟ್ ಬರ್ಪನ ತಡ ಅದೇ ಕಂಬಳ ತಡಾಯಿನ ಹೊಕ್ಕಾಡಿಗೋಳಿ ಕಮಲದ ಸ್ಥಳದಾನಿಲು ಸುಧೀರ್ ಶೆಟ್ರೆ ರಾಜು ಶೆಟ್ರೆ ಮಾವಲ್ ಶೆಟ್ರೆ ಮಾವೀರ್ ಚೌಟ್ರೆ ಪ್ರವೀಣ್ ಕುಲಾಲರೆ ಹರೀಶ್ ಶೆಟ್ರೆ ಸುಂದರ್ ಪೂಜಾರ್ಲು ಬಾಬು ಶೆಟ್ರೆ ಸುಧಾಕರ್ ಚೌಟ್ರೆ ಮುಗುಲ್ ಮಾತಾ ವೇದಿಕೆಗೆ ಬರಡೊಂದು ನಿಕಟ ಪ್ರೀತಿಪೂರ್ವಕ ವಿನಂತಿನ ಮಲ್ತೊಂದುಲ್ಲ ಹಲೋ ಹಲೋ ಉಡುಪಿರು ಅವು ಸರಿ ಮಲ್ಪಲೆ ಆಡಿಗೆ ಬೆಲ್ಲ ಸರಿ ಮಲ್ಪಲೆ ಹಲೋ ಹಲೋ ಫೈನಲ್ ಇತ್ತೆ ಆಪಣ ಮಗ ಇತ್ತೆ ಪೋಯಿ ಇನ್ ಬಂದು ಜೋಕ್ಲೇನ್ ಮಾತಾ ಅಡೆಗೆ ತಟ್ಟದ ಮಾತಾ ಕುಲೊಂದಿತ್ತೆ ಸಮ ಬತ್ತನತ್ತ ಈ ಜೋಕ್ಲೇನ್ ಇತ್ತೆ ಸಮಾಧಾನ ಮಲ್ಕೊಂಡೆ ಮಲ್ಲ ಬೇಲೆ ಆಯ್ತನು ಇದು ಎಕಡೆ ಪೋಯಿ ಬಂಟಾರ ನನ್ನ ಬಿದ್ದಾಡು ಜ್ವರನು ಒಳ್ಳೆ ಮೂಲ ಒಂದು ಬಾಲ್ಯ ಬಿಲ್ ತೊಂದು ಪೋಯಿ ಅಯ್ಯೋ ಒಂದು ತೆಲ್ಕೆ ತುಳ್ಳಿ ಅಡೆಗೆ ಪುಲಿ ತಿಂದು ಲೆಕ್ಕತ್ತೆ ನಲ್ಲ ಮೋಣೆ ನಾನು ಪೋಯಿಂದ ಬಂದಾಗ ಅಡೆಗೆ ತೆಲ್ತೀನಿ ಮಿಜಾರು ತಕ್ಕಲು ವಿಕ್ರಮಡು ವೀರಡು ನಂದಳಿಕೆ ತಕ್ಕಲು ಅಡಿಗುಂತ ಬರ
ಹಲೋ ಹಲೋ ಈತು ದುಂಪಿರ ಮಲ್ಪೆರೆಜಿ ಅರ್ಧ ಪಲ್ದಕ್ಕೆ ನಾನು ಪಿರ ಮಲ್ಪೆರೆಜಿ ಅವಜಿ ಸಂದರ್ಭ ಹಾ ಅಡಿಗೆ ಸರಿ ಮಲ್ಪಿ ಬಾ ತಡ ಬಲ್ಲಿ ತಡ ಆಯ್ರೆ ಬಲ್ಲಿ ಎಂಚಿನ ಆಪಣತ ಅದು ಹಲೋ ಹಲೋ ಪಿರಪಾಯಿ ಇಜ್ಜಿನ ಬೇಡ ಕೊಡದ ಪಿರಪಾಯಿನಿ ಸೆನ್ಸರ್ದ ಕೈತಲೆ ಎತ್ತಿಯರು ಭಾರಿ ಸೋಕುದ ದುಂಬು ಐಕ್ ತಕ್ಕ ಒಕ್ಕಾಡಿಗೋಳಿ ಕಂಬಳ ಈ ಸರ್ತಿ ಯಶಸ್ವಿಯ ಒಡ್ಡ ಮಲ್ಲ ಮನಸ್ಸು ಮಲ್ತಿನಕಲು ನಮ್ಮ ಸ್ಥಳದಾನಿಲು ಅಕ್ಲಿನೇ ಒಂಜಿ ಗೌರವಾರ್ಪಣೆ ಮಲ್ಪುನಂಚಿನ ಎಲ್ಲಿಯ ಕಾರ್ಯಕ್ರಮದಿ ಒಂದ ಮಾತಾ ಸ್ಥಳದಾನಿಲು ರಾಜು ಶೆಟ್ರಿ ಸುಧೀರ್ ಶೆಟ್ರಿ ಪ್ರವೀಣ್ ಕುಲಾಲ್ರಿ ಸುಂದರ್ ಪೂಜಾರ್ಲು ಹರೀಶ್ ಶೆಟ್ರಿ ಮಾವೀರ್ ಚೌಟ್ರು ಮಕ್ಕಳು ಮಾತಾ ವೇದಿಕೆ ಒಡೊಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ವೇದಿಕೆದ ಜಾಗನಿನಿ ಕಂಬಳ ನಡಪರೆ ಸಾಕಾರ ಮಲ್ದಿನಂಚಿನ ಪ್ರವೀಣ್ ಕುಲಾಲ್ರಿಗೆ ಒಂಜಿ ಗೌರವಾರ್ಪಣೆ ಮಲ್ಪೆರಂಡು ಮಾತಾ ಗಣ್ಯರ್ಲ ಸೇರಿದು ಗೌರವಾರ್ಪಣೆ ಸಲ್ಲಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಹಲೋ ಹಲೋ ಅಮಸರ ಮಲ್ಪುಡ್ಜಿ ಹಾ ಅಂಕುಲ ಅಮಸರ ಅಜ್ಜಿ ಆತ ನನ್ನೊಂದು ಒಂದೇ ಸಾಲ ಬಾಕಿ ಆತ ಓಕೆ ಜನ ಏತ್ ಬರ್ತು ಗಂಡ್ಲವು ಅಲ್ಲ ಅಂಚನೆ ಏರು ಕಟ್ರೆ ಜಾಗದ ವ್ಯವಸ್ಥೆ ಅಂಚಿನ ಪಾರ್ಕಿಂಗ್ಗೆ ಜಾಗನ ಕೊರ್ನಂಚಿನ ಸ್ಥಳದಾನಿ ಅಂಚಿನ ಸುಂದರ್ ಪೂಜಾರ್ಲು ನಿಡ್ಯಾಲ ಮಿರೆಗ್ಲ ಗೌರವಾರ್ಪಣೆ ಸಲ್ಲಿಸೋಡೊಂದು ಗಣ್ಯಡ ವಿನಂತಿ ಮಲ್ತೊಂದುಲ್ಲೆ
ವಿಶೇಷವಾದ ಈ ವರ್ಷ ನಮ್ಮ ಗಂತದ ಸಮಸ್ಯೆ ಆದ ಅಂಚನೆ ಮಂಜುಟಿದಲ್ಪ ಜಾಗದ ಸಮಸ್ಯೆ ಅನಗ ಕರೆನೆ ವಿಸ್ತರಣೆ ಮಲ್ಪುನ ಒಂಜಿ ಅವಕಾಶ ಒಂಜಿ ಮಲ್ಪುಡಾಯಿನ ಪರಿಸ್ಥಿತಿ ತನ್ನ ಅಮೂಲ್ಯವಾಯಿನ ಒಂಜಿ ನಲ್ಪ ಕಂಗದೈನ ಕಡ್ತದೆ ನಮಕ್ ಒಕ್ಕಾಡಿಗೋಳಿ ಕರೆನೆ ಮಲ್ಪುನಂಚಿನ ಒಂಜಿ ಮಲ್ಲರದೇನು ತೊಜಪಾಯಿನಂಚಿನ ರಾಜು ಶೆಟ್ರಿ ಒಕ್ಕಾಡಿಗೋಳಿ ಮಿರೆಗೆ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದೆ ಪ್ರೀತಿಪೂರ್ವಕ ಧನ್ಯವಾದ ಅರ್ಪಂದು ಅರೆಗೆ ಕಂಬಳಕೂಟದ ಪರವಾದೆ ಸ್ಮರಣಿಕೆನೆ ಕೊರಡೊಂದು ಗಣ್ಯಡ ವಿನಂತಿ ಮಲ್ತೊಂದುಲ್ಲ. ಹಲೋ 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 ಅಂಚನೆ ನನ್ನೊಟ್ಟಿಗೆ ನಮ್ಮೊಟ್ಟಿಗೆ ನನಂಜಿ ನಮ್ಮ ಸ್ಥಳದಾನಿ ಏರುಕಟ್ಟರೆ ಸ್ಥಳಾವಕಾಶ ಮಲ್ತುಕೊರ್ದಂಚಿನ ಹರೀಶ್ ಶೆಟ್ರು ಒಕ್ಕಾಡಿಗೋಳಿ ಅಂಚನೆ ಅವರ ಸಹೋದರಿ ಕೋಡೆತಾನೆ ಬತ್ತಿನ ರತ್ನಾಕರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ನಮಕ್ ಕಂಬಳ ಮಲ್ಪೋಡಂದ ಏರುನು ಕಟ್ಟರೆ ಮಸ್ತ್ ಸ್ಥಳ ಅವಕಾಶ ಬೋಡಾಪುಣು ಅಂಚ ಆ ಸ್ಥಳಾವಕಾಶ ಮಲ್ತುಕೊರ್ನಂಜ ಸ್ಥಳದಾನಿ ಹರೀಶ್ ಶೆಟ್ರಿನ್ಲ ಗೌರವಾರ್ಪಣೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಂಧುಲೆ, ಈ ವರ್ಷ ನಮ್ಮ ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಕಂಬಳ ಹಲವಾರು ಗೊಂದಲದ ನಡುಟಲ ಈತೊಂಜಿ ಯಶಸ್ವಿಯಾದ ನಡಪೊಡ್ಡ ನಮಕ್ ಪ್ರತಿ ದಿನಲ ಪ್ರತಿ ನಿಮಿಷಲ ಮಾರ್ಗದರ್ಶನ ಕೊರೊಂದು ಒಂಜಿ ಕಂಬಳ ಕ್ಷೇತ್ರಡು 52 ವರ್ಷದ ಜಾಸ್ತಿ ಒಂಜಿ ಆರ್ನ ಸೇವೆಯನ್ನು ಕೊರೊಂದಿತ್ತದೆ. ಕಂಬಳ ಕ್ಷೇತ್ರಡು ನಾನಾ ರೀತಿ ಕ್ರೀಡಾರತ್ನ ಪ್ರಶಸ್ತಿ ಬನ್ಪುನ ಹೊಸ ಒಂಜಿ ಪ್ರಶಸ್ತಿನೇ ಒಂಜಿ ಕಂಬಳ ಕ್ಷೇತ್ರದಕ್ಲೆಗೆ ಕೊರ್ರೆಲ ಆ ಕಮಿಟಿ ಹಿಡಿಯುತ್ತದೆ. ಸಿಲೆಕ್ಷನ್ ಕಮಿಟಿ ಹಿಡಿಯಲ ಬೇಲೆ ಮಲ್ತೊಂದು ಒಂಜಿ ಒವೇ ಕಂಬಳಡೆ ಪ್ರಧಾನ ತೀರ್ಪುಗಾರರಾದ ಭಾಗವಹಿಸಾದ ಒವೇ ಒಂಜಿ ಆ ಒಂಜಿ ಅಲ್ತ ಫಲಾಪೇಕ್ಷೆನೆ ದಿತ್ತುನಂದೆ ಈತ ವರ್ಷ ಅವು ಪೇಟದ ಎದುರು ನಮ್ಮ ಕಂಬಳದ ಕೇಸುಪ್ಪುನಗಲ ಡೆಲ್ಲಿಗೆ ಪೋಪುನವಾಡು, ಬ್ಯಾಂಗ್ಳೂರು ಪೋಪುನವಾಡೆ, ಬೆಳಗಾಂಗೆ ಅಧಿವೇಶನದಡಿ ಪೋಪುನಾಗಲು ಆ ಪೊರ್ತುಡ್ಲ ನಿರಂತರವಾದ ಬೇಲೆನ ಮಲ್ತೊಂದು ಆರ್ನ ಈ ಪ್ರಾಯೋಡ್ಲ ಕಂಬ ಕ್ಷೇತ್ರಗೋಸ್ಕರ ಈತು ಒಂಜಿ ಸೇವೆಯನ್ನು ಮಲ್ತೊಂದು ಕೋಡೆಲ ನಮ್ಮ ಕಂಬಳ
ಮೂಲು ನಡಪೊಡ್ಡ ಕಾಂಡ ಎನ್ಮ ಗಂಟೆಗೆ ಬರ್ತದೆ ಇನಿ ಕಂಬಳ ಮುಗಿಯುನೇಟಲ ನಮ್ಮೊಟ್ಟಿಗೆ ಇರ್ತದೆ ನಮಕ್ ಸಾಕಾರ ಮಲ್ತದೆ ಆಶೀರ್ವಾದ ಮಲ್ತಿನಂಚಿನ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೆರೆ ಕಂಬಳ ಸಮಿತಿ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂದಳಿಕೆದಕ್ಕಲು ವಿಕ್ರಮ ಕರೆತ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 12 ನಂಬರ್ದಲ್ಲಿಗೆ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 11:49 ವೀರ ಕರೆಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಗೆ ಒಕ್ಕಾಡಿಗೋಳಿ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆದ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಗಿಡನಾರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರೇ 2ನೇ ಬಹುಮಾನದ ತೀರ್ಪು ಪಡೆದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿ ಗಿಡನಾರು ನಕ್ರೆ ಪವನ್ ಮಡಿವಾಳ್ರಿ ಬಲ್ಲದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಬಲ್ಲದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಂಚ ಗುಣಪಾಲ್ ಕಡಂಬೆರೆ ಎಲ್ಲಿಯ ಸ್ಮರಣೆ 2ನೇ ನಂಬರ್ದಲ್ಲಿ 3ನೇ ಬಹುಮಾನದ ತೀರ್ಪು ಪಡೆದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಗಿಡನಾರು ಬೊಂಬರಾಣ ವಂದಿತ್ ಶೆಟ್ರೆ 4ನೇ ಬಹುಮಾನದ ತೀರ್ಪು ಪಡೆದ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ಗಿಡನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿ ಕಂಬಳ ಕ್ಷೇತ್ರದ ಭೀಷ್ಮೆ ಐನಂಚಿನ ಸ್ಮರಣೆ ಗೌರವ ಸ್ವೀಕರಿಸುವ ಕಾರ್ಯಕ್ರಮದ ಮಾತೆರಲು ಪಾಲ್ಪಡೆ ಒಂದು ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತುಕೊಳ್ಳಲು ನಿಖಲ್ ಮಾತೆರಡಲು ವಿನಂತಿ ಮಲ್ತೊಂದಿಲ್ಲ ಈ ವರ್ಷ ಕಂಬಳ ನಡಪೊಡ್ಡ ನಮ್ಮ ಪ್ರಮುಖ ಸ್ಥಳದಾನಿಲೈನ ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ನಮ್ಮ ಗೊಂದಲದ ನಡುಟಲ ಪರ ಕಮಿಟಿದೊಟ್ಟಿಗೆ ಒಂಜಿ ಗಟ್ಟಿಯಾದ ಉಂತುದು ಈ ವರ್ಷದ ಈ ಕಂಬಳ ನಡಪೊಡ್ಡ ಕಾರಣೀಭೂತರಾಯನಂಚಿನ ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ಮೇರೆನೆ ಸೇರಿದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಒಂಜಿ ಗೌರವಾರ್ಪಣೆಯನ್ನು ಸಲ್ಲಿಸೋದೊಂದು ಗಣ್ಯರ ವಿನಂತಿನ ಮಲ್ತೊಂದುಲ್ಲೆ.
ಇನ್ನಿತ್ತ ನಮ್ಮ ಕಮಲಕೋಟಗೆ ಯುವ ಉದ್ಯಮಿಲು ಆಯ್ನೆಂಚಿನ ಆತ್ಮೀಯ ಸ್ನೇಹಿತರ ಆಯ್ನೆಂಚಿನ ಪ್ರಶಾಂತ್ ಶೆಟ್ಟಿ ಕರ್ಮಾರ ನಮ್ಮೊಟ್ಟಿಗಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ರಾಜೇಶ್ ಉಲಿಮೈರ್ ಮೇರೆ ಶಾಲನ್ ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನನೂರಿ ಉದ್ಯಮಿ ಪ್ರಜ್ವಲ್ ಶೆಟ್ಟಿ ಕರ್ಮಾರ್ಲ ನಮ್ಮೊಟ್ಟಿಗಲ್ಲೇರಿ ಅರೆಗಳ ಶಾಲದ ಮಾನದಿಗೆ ಮಲ್ಪಡೊಂದು ಕಮಲ ಸಮಿತಿ ಸದಸ್ಯರ ವಿನಂತಿ ಮಲ್ತೊಂದುಲ್ಲೆ. ಕವರ್ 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 ಬಂದುಲೆ ಇನಿ ನಮ್ಮ ಉಕ್ಕಾಡಿಗೋಳಿದ ಕಮಲಕೂಟ ಯಶಸ್ವಿಯಾರೆ ಹಲವಾರು ತೀರ್ಪುಗಾರರು ನಮ್ಮೊಟ್ಟಿಗೆ ಸಹಕಾರ ಮಲ್ದಿರಿ. ನಮ್ಮ ಕಂಬ್ಳನೆ ಯಶಸ್ವಿ ಅವಡೊಂದಾಕಲ ಮನಸ್ಸು ಬಾರಿ ಆತ ಆಸೆ ದೀವೊಂದು ನಮ್ಮ ಕಮಲಕೂಟಗೆ ಹಲವು ದಿನದ ಸಹಕಾರ ಮಲ್ತೊಂದು ಬೈದಿರಿ. ಅಂಚಿನೆಟ್ಟೆ ಒರಿಯಾಯಿ ನಂಚಿನ ಶ್ರೀಧರಾಚಾರ್ಯ ಸಾಣೂರು ನಮ್ಮೊಟ್ಟಿಗೆಲ್ಲಿರಿ ಅರೆಗಳ ನಮ್ಮ ಕಮಲ ಸಮಿತಿಯ ಪರವಾದ ಶಾಲನ್ ಪಾಡದೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಹಿರಿಯ ತೀರ್ಪುಗಾರರಾದ ಒಂಜಿ ಚಲನಚಿತ್ರ ನಟೆಯಾದ ಬಾರಿಯಾತೆ ಜನಮನ್ನಣೆ ಪಡೆಯನೆಂಚಿನ ಹಿರಿಯ ತೀರ್ಪುಗಾರರಾಯಿಂಚಿನ ರಾಜೀವ್ ಶೆಟ್ಟಿ ಎಡ್ತೂರು ನಮ್ಮ ಕಮಲದ ಯಶಸ್ಸಿಗೆ ಕಾರಣೀಭೂತರಾತೆರಿ ಅರೆಲ್ಲ ಸೇರ್ದಿನ ಮಾತಾ ಕಮಲಾಭಿಮಾನಿನ ಪರವಾದ ಹಾರ್ದಿಕವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ಜಗತ್ಪಾಲ್ ಶೆಟ್ಟಿ ಉಮನೊಟ್ಟು ಗೌರವ ಸಲಹೆಗಾರರು ನಮ್ಮ ಕಮಲ ಸಮಿತಿ ವಿನಂತಿ ಮಲ್ತೊಂದುಲ್ಲೆ. ಅವಳು ಅಡ್ಡ ಸಂತೋಷಣ್ಣ ಅಡ್ಡೂರ್ಲಕ್ಕಲ್ಲ ಅಡ್ಡು ಕವರ್ ಕೊಡು. ಅಂಚನೆ ನನರಿ ಹಿರಿಯ ತೀರ್ಪುಗಾರರೇ ಮಾವೀರ್ ಜೈನ್ ಕಜೆ ನಮ್ಮೊಟ್ಟಿಗಲ್ಲಿರಿ ಅರೆಗಳ ಪ್ರೀತಿಪೂರ್ವಕమైన ಸ್ವಾಗತ ಮಲ್ತೊಂದು ಅರೆಗೆ ನಮ್ಮ ಕಮಲದ ಮಾನಾದಿಗೆ ಶಾಲನ್ನು ಪಾಡದೆ ಅರೆಗೆ ಧನ್ಯವಾದ ಅರ್ಪಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಲಾಡಿನ್ ಬಲಿ ಕಂಬಳ ಕೂಟಡೆ ವಿಶೇಷವಾದ ಬರವಣಿಗೆದ ಮೂಲಕ ಹಲವಾರು ವರ್ಷಗಳು ಕಂಬ ಕ್ಷೇತ್ರಡೆ ತನ್ನ ಕೊಡುಗೆನೆ ಕೊರೊಂದು ಪುನಂಚಿನ ಹಿರಿಯರಾಯನ ನಗರಿ ಸಂಕಪ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರೆಗಳ ಪ್ರೀತಿಪೂರ್ವಕమైన ಸ್ವಾಗತನು ಕೋರೊಂದು ಅರೆಗೆ ನಮ್ಮ ಒಕ್ಕಾಡಿಗೋಳಿ ಕಮಲದ ಒಂಜಿ ದ್ಯೋತಕಾಯಿನ ಕಮಲದ ಶಾಲನ್ನು ಪಾಡದವರಿಗೆ ಧನ್ಯವಾದ ಅರ್ಪಿಸೋಡೊಂದು ಹಿರಿಯರ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ
ನನ್ನರಿ ಆತ್ಮೀಯ ಸ್ನೇಹಿತರು ತೀರ್ಪುಗಾರರಂಚಿನ ಸತೀಶ್ ಹೊಸ್ಮಾರುಲ್ಲೇರಿ ಅರೆಗಳ ಪ್ರೀತಿಪೂರ್ವಕమైన ಸ್ವಾಗತವನ್ನು ಕೊರೊಂದು ಅರೆಗಳ ಶಾಲ್ದ ಮಾನಾದಿಗೆ ಮಲ್ಪಡೊಂದು ಕಂಬಳ ಸಮಿತಿ ಸದಸ್ಯರ ವಿನಂತಿಯನ್ನು ಮಲ್ತೊಂದುಲ್ಲೆ ನನ್ನರಿ ಆತ್ಮೀಯ ಸ್ನೇಹಿತರು ಹಲವಾರು ದಿನದಿಂದ ನಮ್ಮ ಒಕ್ಕಾಡಿಗೋಳಿ ಕಂಬಳ ಯಶಸ್ವಿ ಆಡೋಡು ಪಂದು ಹಲವಾರು ಮಾರ್ಗದರ್ಶನ ಕೊರೊಂದು ನಮಕ್ಕೆ ಪ್ರೀತಿ ಪಾತ್ರೆ ರಾಯನಂಚಿನ ಸುದೀಪ್ ಹೆಗ್ಡೆ ಶಿರ್ಲಾಲ್ ನಮ್ಮೊಟ್ಟಿಗೆಲ್ಲರಿ ಅರೆಗಳ ಸ್ವಾಗತವನ್ನು ಕೊರೊಂದು ಕಂಬಳದ ಶಾಲೆಯನ್ನು ಪಾಡದೆ ಅರಿಗೆ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ನನ್ನರಿ ತೀರ್ಪುಗಾರರೇ ಹಿರಿಯರಾಯನಂಚಿನ ಸುದೀಶ್ ಕುಮಾರ್ ಆರಿಗ ನಮ್ಮೊಟ್ಟಿಗೆಲ್ಲರಿ ಅರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದು ಅರಿಗೆ ಹೊಕ್ಕಾಡಿಗೋಳಿ ಕಂಬಳದ ಜ್ಯೋತಕಾಯನಂಚಿನ ಶಾಲ್ನು ಪಾಡದೆ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಯಾರು ಆತ್ಮೀಯ ಸ್ನೇಹಿತರೇ ಹಿರಿಯ ತೀರ್ಪುಗಾರರೇ ಕಂಬಳ ಇರುಕ್ಲಿನ ಬುಡುಪುನಲ್ಪ ಮಾಮಲ್ಲ ಪಾತ್ರ ವಯಸ್ಸಾಯನಂಚಿನ ಆತ್ಮೀಯರಂಚಿನ ಅಪ್ಪು ಯಾನೆ ವೆಲೇರಿಯನ್ ಡೇಸ ನಮ್ಮೊಟ್ಟಿಗೆಲ್ಲರಿ ಅರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೋರೊಂದು ಅರೆಗೆ ಕಂಬಳದ ಶಾಲೆನೆ ಪಾಡದೆ ಅರೆನ ಧನ್ಯವಾದ ಅರ್ಪಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ನನ್ನರಿ ಹಿರಿಯ ತೀರ್ಪುಗಾರರೇ ಕಂಬಳ ಎರ್ಲೇನೆ ಬುಡುಪುನಲ್ಪ ನಮಕ್ಕೆ ಸಹಕಾರ ಮಲ್ಪುನಂಚಿನ ಆತ್ಮೀಯರಾಯನಂಚಿನ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರುಲ್ಲೇರಿ ಅರೆಗಳ ಕಂಬಳದ ಶಾಲೆಯನ್ನು ಪಾಡದೆ ಆರೆಗೆ ಧನ್ಯವಾದ ಅರ್ಪಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೂರಿ ಹಿರಿಯರೇ ತೀರ್ಪುಗಾರರಾಯನಂಚಿನ ಶಿರ್ವ ವಿಶ್ವನಾಥ್ ಪ್ರಭುಗಳು ಹಲವಾರು ದಿನದಿಂದ ನಮಕ್ಕೆ ಸಲಹೆ ಕೊರೊಂದು ನಮ್ಮೊಟ್ಟಿಗೆ ತಿನ್ನಾರೆ ಅರೆಗಳ ಒಕ್ಕಾಡಿಗೋಳಿ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ಅರೆಗೆ ಶಾಲೆಯನ್ನು ಪಾಡದೆ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ರಾಜೀವಣ್ಣನೊಟ್ಟಿಗೆ ರಾತ್ರಿ ಸಂಭಾಷಣೆ ಬಾರಿಯಾತೆ ಮುದಕೊರ್ಪುನಂಚಿನ ಪಾತೆರನ್ನು ಕೊರೊಂದು ಕಂಬಳ ನಮ್ಮ ಗಂತಡೆ ಎರುಬುಡುಪುನಲ್ಪ ಸಾಕಾರ ಮಲ್ತೊಂದುಪ್ಪುನ ಸುದರ್ಶನ್ ನಾಯಕ್ ಕಂಪ ನಮ್ಮೊಟ್ಟಿಗೆಲ್ಲರಿ ಅರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದು ಅರೆಗೆ ಒಕ್ಕಾಡಿಗೋಳಿ ಕಂಬಳದ ಶಾಲ್ದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬೆಂಗಳೂರು ಕಂಬಳದ ಯಶಸ್ಸುಡ್ಲ ಬಾರಿ ಮಲ್ಲ ಪಾತ್ರನು ವಯಸ್ಸಾಯನಂಚಿನ ಸುದರ್ಶನ್ ನಾಯಕಿರಿ ನನ್ನೂರಿ ಹಿರಿಯ ತೀರ್ಪುಗಾರರೇ ಆತ್ಮೀಯರಾಯನಂಚಿನ ರಾಜಶೇಖರ್ ಅಜ್ರಿಯೊಲ್ಲೇರಿ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಕೋರೊಂದು ಹೊಕ್ಕಾಡಿಗೋಳಿ ಕಂಬಳದ ಪರವಾದ ಅರೆಗೆ ಧನ್ಯವಾದ ತೆರಿಪಾವೊಂದು ಕಂಬಳದ ಶಾಲೆಯನ್ನು ಪಾಡದಾರಿಗೆ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ನನ್ನೂರಿ
ಉದಯೋನ್ಮುಖ ತೀರ್ಪುಗಾರರಾದ ಕಮಲ ಗಂತಡೆ ಎರುಬುಡು ಪುನಲ್ಪ ಸಾಕಾರ ಮಲ್ತಿನಂಚಿನ ಮೂಡ್ಬಿದ್ರಿಲಾಡಿ ಸುರೇಶ್ ಶೆಟ್ರುಲ್ಲೇರಿ ಅರೆಗಿಲ ಸ್ವಾಗತ ಕೋರೊಂದು ಒಕ್ಕಾಡಿಗೋಳಿ ಕಂಬಳದ ಸಮಿತಿದ ಪರವಾದ ಧನ್ಯವಾದದ ಶಾಲ್ನೆ ಅರೆಗೆ ಪಾಡುಡುಂದು ವಿನಂತಿ ಮಲ್ತೊಂದುಲ್ಲೆ. ನನ್ನೂರಿ ಆತ್ಮೀಯರೇ, ತೀರ್ಪುಗಾರರಾದ ಕೆಲಸ ಮಲ್ತಿನಂಚಿನ ವಿಲಾಸ್ ಕುಮಾರ್ ನಮ್ಮೊಟ್ಟಿಗೆಲ್ಲರಿ ಅರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದು ಒಕ್ಕಾಡಿಗೋಳಿ ಕಂಬಳ ಪರವಾದ ಶಾಲ್ದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನನ್ನೂರಿ ತೀರ್ಪುಗಾರರೇ, ನಮ್ಮಾರೇ ಆದ ನಮ್ಮ ಕಮಿಟಿಡೆ ಬೇಲೆ ಮಲ್ತೊಂದು ಗಂತಡೆ ಎರುಬುಡು ಪುನಲ್ಪ ತೀರ್ಪುಗಾರರಾದ ಸೇವೆನ್ ಕೊರ್ನ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಕೆ ಶೆಟ್ರುಲ್ಲೇರಿ ಅರೆಗಳ ಸ್ವಾಗತನ ಕೋರೊಂದು ಕಮಲದ ಪರವಾದ ಶಾಲನ್ ಪಾಡ್ದಾರಿಗೆ ಧನ್ಯವಾದ ಅರ್ಪಿಸೋಡೊಂದು ಕಮಲ ಸಮಿತಿಯ ವಿನಂತಿ ಮಲ್ತೊಂದುಲ್ಲೆ. ಇನ್ನಿತ ಈ ಸಮಾರೋಪ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಹಿರಿಯರಾಯನ ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಯನಂಚಿನ ಗುಣಪಾಲ್ ಕಡಂಬೆರುಲ್ಲೇರಿ ಅರೆಗಳ ಪ್ರೀತಿಪೂರ್ವಕమైన ಸ್ವಾಗತನ ಕೋರೊಂದು ಹಿರಿಯ ತೀರ್ಪುಗಾರರಾಯನಂಚಿನ ರಾಜೀವ್ ಶೆಟ್ಟಿ ಎಡ್ತೂರುಲ್ಲೇರಿ ನಮ್ಮ ಒಕ್ಕಾಡಿಗೋಳಿ ಕಂಬಳದ ಪ್ರೋತ್ಸಾಹಕರೇ ಏಪಲ ನಮಕ್ಕೆ ಹಲವಾರು ವರ್ಷದಿಂದ ನಮ್ಮ ಕಮಲದ ಮಿತ್ತು ಪ್ರೀತಿ ದೀದಿ ಸಾಕಾರ ಮಲ್ತದೆ ಎರುತ್ತ ಕೋಣದ ಯಜಮಾನ್ರಾಯನಂಚಿನ ಉಮೇಶ್ ಮಾಬಲ್ ಶೆಟ್ರೆ ಮಾಣಿ ಸಾಗುವ ಸಮನೆ ಉಳ್ಳೇರಿ ಅರೆಗಳ ಸ್ವಾಗತ ಕೋರೊಂದು ಉದ್ಯಮಿಲು ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾಯನಂಚಿನ MJ ಶೆಟ್ರೆ ನಮ್ಮೊಟ್ಟಿಗೆಲ್ಲರಿ ಅರೆಗೆ ಕಮಲ ಸಮಿತಿಯ ಪರವಾದ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಉಮನೊಟ್ಟು ಜಗತ್ಪಾಲ್ ಶೆಟ್ರೆ ಶಾಲನ್ ಪಾಡುದಾರಿಗೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಂದುಲೆ ಮಾತಾ ಎರುತ್ತ ಯಜಮಾನ್ರನಕಲು ಅಂಚೆನೆ ಗಿಡವನಕಲು ಪರಿಚಾರಕ ವರ್ಗದಕಲು ಮಾತಾ ವೇದಿಕೆಗೆ ಬರಡೊಂದು ಮಾತಾಡಲ ವಿನಂತಿ ಮಲ್ತೊಂದು ರಡ್ಡು ಪಾಟ್ಲಿ ಅಂಚನೆ ಸ್ಕೈವ್ಯೂದ ರತ್ನಾಕರ್ ಹೊರ ವೇದಿಕೆ ಬರಡು ನಮ್ಮ ಕುಡ್ಲದ ಏರಾಂಡಲ ಸಿಬ್ಬಂದಿ ಬರಡು ಅಂಚನೆ KK ಸಾಮಿಯಾನದ ಸಿಬ್ಬಂದಿ ಅಂಚನೆ ಪಿಂಕಿ ಲೈಟಿಂಗ್ಸ್ ಸೌಂಡ್ಸ್ದ ಮಾಲಕೇರಿ ಸುಶಾಂತಿರಿ ಅಂಚನೆ ಕ್ಯಾಂಟೀನ್ದ ವ್ಯವಸ್ಥೆ ಮಲ್ತಿನಂಚಿನ ಭರತ್ ಕುಮಾರ್ ಜೈನ್ಲ ವೇದಿಕೆಗೆ ಬರೋಡೊಂದು ನಿಖಿಲ ವಿನಂತಿನ ಮಲ್ತೊಂದುಲ್ಲ. ಅಂಚನೆ ನಮಕ್ಕೆ ಮೂಲ ಈತಮಲ್ಲ ವ್ಯವಸ್ಥೆಗೆ ಪಾರ್ಕಿಂಗ್ ಅವಾರ್ಡ್ ಪ್ರತಿಯೊಂದು ವ್ಯವಸ್ಥೆ ಬಂದೋಬಸ್ತ್ ಮಲ್ತಿನಂಚಿನ ಪುಂಜಾಲ್ ಕಟ್ಟೆದ ಆರಕ್ಷಕ ಠಾಣೆ ಅಂಚನೆ ವೇಣೂರದ ಆರಕ್ಷಕ ಠಾಣೆದ ಸಿಬ್ಬಂದಿ ವರ್ಗಕ್ಕೂ ಮಾತೆರೆಗಳ ಕಂಬಳ ಸಮಿತಿಯ ಪರವಾದ ಧನ್ಯವಾದವನ್ನು ಅರ್ಪಿಸೊಂದುಲ್ಲ. ಹಲವಾರು ವರ್ಷದಿಂದ ಕಂಬಳ ಕ್ಷೇತ್ರಡು ಒಂಜಿ ವಿಶೇಷವಾದ ಅನ್ವೇಷಣೆಲು ಮಲ್ತೊಂದು ನಮಕ್ಕೆ ಸಹಕಾರ ಮಲ್ತಿನಂಚಿನ ಸ್ಕೈವ್ಯೂದ ರತ್ನಾಕರಣ್ಣಗೆ ಧನ್ಯವಾದನು ಕಂಬಳ ಸಮಿತಿಯ ಪರವಾದ ಅರ್ಪಿಸೊಂದುಲ್ಲ.
ನಮ್ಮ ಮಕ್ಕಳು ಒಂದು ಇಲಾಖೆ ಕೊಡು ಒಂಜಿ ರಿಕ್ವೆಸ್ಟ್ ಮಾಡ್ರಿ ನಮ್ಮ ಮಕ್ಕಳು ಇಲಾಖೆ ಆತ್ಮೀಯ ಬಂಧುಲೆ, ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟ 115 ಜೊತೆ ಇರ್ಲಿನ ಒಂದು ಭಾಗವಹಿಸಿ ವಿಕೆಟ್ ಬಾರಿ ಪೊರ್ಲೋಡು ಸುಖಾಂತವಾದ ಮುಗಿದನು ಪಾಲ್ಪಡಿದಿನ ಮಾತ 115 ಜೊತೆ ಇರ್ಲಿನ ಯಜಮಾನರಗಳೆಲ್ಲ ಕಂಬಳ ಸಮಿತಿದ ಸರ್ವ ಅಧ್ಯಕ್ಷರು ಸರ್ವ ಪದಾಧಿಕಾರಿಗಳ ಪರವಾದ ದಿಂಜಿದಿ ಉಳಲ್ದ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದು ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೂ ತುಂಬ ಒಂದಿಲ್ಲ. ದಯವಿಟ್ಟು ಬಹುಮಾನ ಪಡೆಯ ಇರ್ಲಿನ ಯಜಮಾನರಗಳು ಇರ್ಲಿನ ಗಿಡ ತಿನ್ನಕಲು ತೀರ್ಪುಗಾರರು ಮಾತೆರೆಗ್ಲ ಒಂಜಿ ವಿಶೇಷವಾಯಿನ ಶಾಲ್ ಪಾಡದ ಅಭಿನಂದನೆ ಸಲ್ಲಿಸದಾಂಡು ಇರ್ಲಿನ ಗಿಡ ಏನಕ್ಕುಲ್ಲ ಇರ್ಲಿನ ಯಜಮಾನರಗಳು ದಯವಿಟ್ಟು ಬರೋಡು ಕಡಪಲ ವಿಭಾಗಡು ರಡ್ಡು ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ ಕಾಂತಾವರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟರ್ನರು ಆಜರೆ ಕೋಲ್ ನಿಶಾನೆಗೆ ನೀರು ಪಾಡದಿರೆ ಕಣಪಲ ವಿಭಾಗದ ಬಹುಮಾನ ಕಾಂತಾವರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟರ್ನರ್ಲೆಗೆ ಎರ್ಲಿನ ಗಿಡ ತಿನ್ನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ బ్యాండ్ దగ్గర ఉంటాయండి నాకు లక్కనేట ఉరుపడు అది ఉంటాడు ఉంటాయరుండు ఇట్టే విచార ప్రసాద్ దిలే ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಗೆ ಎರ್ಲಿನ ಗಿಡ ಏನಾರು ನಕ್ರೆ ಪವನ್ ಮಡಿವಾಳ್ರಿ ಬಲ್ಲದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿಗೆ ಎರ್ಲಿನ ಗಿಡ ಏನಾರು ಬೊಮ್ಮರಾಡ ಬೈಲು ವಂದಿತ್ ಶೆಟ್ರಿ
ಬಲ್ಲದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನರ್ರಿಗೆ ಎರಡನೇ ಗಿಡನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು. ಬಲ್ಲದ ಎಲ್ಲಿ ವಿಭಾಗದ 11 ಜೊತೆ ಕೂಟೋಟ ಪಾಲ್ಪಡೆದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನರ್ಲಿಗೆ ಎರಲನ್ ಗಿಡನಾರು ಕಡದಲ್ಲಿ ಮುಡಾಯ್ಬೆಟ್ಟು ರೋಹಿತ್ ಪಾಣರ್ ಬಲ್ಲದಿಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಕಕ್ಕೆ ಪದವು ಕಕ್ಕೆಯ ಇಂದಿರಾ ಮಹಾಬಲ್ ರೇಖನರಿಗೆ ಎರಲಿನ ಗಿಡನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು. ಬಲ್ಲದ ಎಲ್ಲಿ ವಿಭಾಗದ 3ನೇ ಬಹುಮಾನ ಒಂಜಿ ಚೂರು ಒಂಜಿ ತೂವೊಂದು ಉರ್ಪಡ ಅಂದ. ಬಲ್ಲದ ಎಲ್ಲಿ ವಿಭಾಗದ 3ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರೆ ಪೂಜಾರ್ ನಿರ್ಲೆಗೆ ಎರಡನೇ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್. ಬಲ್ಲದಲ್ಲಿ ವಿಭಾಗದ 4ನೇ ಬಹುಮಾನ ಇಳಿಯೂರು ಮಹಾವಿಷ್ಣುಮೂರ್ತಿ ಶ್ರೀಯಾನ್ ಕೋಟ್ಯಾಂತರರಿಗೆ ಎರಲನ್ ಗಿಡನಾರು ಕಕ್ಕೆಬದು ಮಹಮ್ಮಾಯಿ ಗೌತಮ್ ಗೌಡರ್.
ಅಡ್ಡಪಲ ವಿಭಾಗದ 1ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನ್ ನೇರ್ಲೆಗೆ ಎರಲನ್ ಗಿಡನಾರು ಭಟ್ಕಳ ಹರೀಶ್. ಅಡ್ಡಬಲ ವಿಭಾಗದ 2ನೇ ಬಹುಮಾನ ನೇರಳಕಟ್ಲೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ ನೇರ್ಲೆಗೆ ಎರಲೈನ್ ಗಿಡನಾರೆ ಭಟ್ಕಳ ಹರೀಶ್. ನಾಯರದ ಮಲ್ಲ ವಿಭಾಗಗಳು 15 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನರ್ಲೆಗೆ ಎರಲನ್ ಗಿಡನಾರ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡೆ. ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ ನೇರ್ಲೆಗೆ ಎರಲನ್ ಗಿಡನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರಿ. ಮಾಣಿ ಸಂಜೀವಣ್ಣೇನ್ ಬಂಡ ಕಂಬಳ ಕ್ಷೇತ್ರೋಡು ಬಾರಿಯಾತ್ಮಲ್ಲ ಪುದರ್ ಮಲ್ದಿನಾರು ಆರ್ನ ಸುಪುತ್ರೆ ಹರೀಶ್ ಶೆಟ್ರಿ. ಈ ಸಂದರ್ಭ ಕಂಬಳದ ಹಿನ್ನೆಲೆ ಕುಟುಂಬದ ಹಿನ್ನೆಲೆ ಆದೊಂಡ ಆ ಪಪ್ಪನ ಪುದರ್ ಒರಿಪರಿಗೋಸ್ಕರ ಇಲ್ಲ ಕಂಬಳ ಕ್ಷೇತ್ರೋಡು ಏರು ಕಟ್ಟದು ಬಹುಮಾನ ಪಡೆ ನಂಚಿತನ ಎರಡನೇ ಯಜಮಾನ್ರಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನಲ್ಲಿ. ನಾಯರದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ವೇಣೂರು ಗುಂಡೂರಿ ನಮ್ಮ ಜವಣೇರ 2ನೇ ನಂಬರ್ದಲ್ಲಿಗೆ ಎರಲನ್ ಗಿಡನಾರು ಆರಂಬೋಡಿ ನೀರಬಲ್ಕೆ ಕಾರ್ತಿಶ್ ಶೆಟ್ರ್. ಕಂಬಳ ಕ್ಷೇತ್ರಗಳು ಕಂಬಳದ ಆ ತರೇಟು
ಬಾರಿ ಪೊರ್ಲುಡು ಸುಧಾರಿಕೆ ಮಲ್ತೊಂದು ಪುರ ಕೃಷ್ಣಣ್ಣನ ಮೇಗ್ದಿ ಮಗೆ ಕಾರ್ತೀಶ್ ಇನ್ನು ಕಂಬಳ ಕ್ಷೇತ್ರ ಎರ್ಲಿನ ಗಿಡದು 3ನೇ ಬಹುಮಾನ ಪಡೆಯಿನ ವೇಣೂರು ಗುಂಡೂರಿ ನಮ್ಮ ಜವಣಿನ 2ನೇ ನಂಬರ್ದ ಎರ್ಲಿನ ಗಿಡ ಏನಾರು ಆರಂಬೋಡಿ ನೀರಪ್ಪಲ್ಕೆ ಕಾರ್ತೀಶ್ ಶೆಟ್ಟಿಗೆ ನಮ್ಮ ಊರ್ದಾರೆ ಇವರು ಜೋರದ ಚಪ್ಪಾಳೆ ಬರಡು. ನಾಯರದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ರಾಯಿ ನಮ್ಮ ಜವಣೇರ್ನರ್ಲಿಗೆ ಎರ್ಲಿನ ಗಿಡನಾರು ಪಟ್ಟೆ ಗುರುಚರಣ್. ನಾಯರದ ಎಲ್ಲಿ ವಿಭಾಗದ 30 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರ್ನರ್ಲಿಗೆ ಎರ್ಲಿನ ಗಿಡ ಏನಾರು ಕಕ್ಕೆಬದು ಮಹಮ್ಮಾಯಿ ಗೌತಮ ಗೌಡ್ರು. ಎರ್ಲಿಗೆ ಗಿಡ ನಕಲಿಗೆ ಮಾಡಿ ಸಾಗು ಉಮೇಶ್ ಶೆಟ್ಟರ್ನ ವಿಶೇಷವಾದ ಕೊಡುಗೆ. ಎರ್ಲಿನ ಗಿಡ ನಕಲಿಗೆ ವಿಶೇಷವಾದ 5,000 ರೂಪಾಯಿದ ದೇಣಿಗೆ ಪ್ರಥಮ ತೃತೀಯ ಚತುರ್ಥ ಮಾಡಿ ಸಾಗು ಉಮೇಶ್ ಶೆಟ್ಟರ್ನ ವಿಶೇಷವಾದ ಕೊಡುಗೆ. ನಾಯರದ ಎಲ್ಲಿ ವಿಭಾಗದ ಗಿಡನ 4 ಬಹುಮಾನ ಪಡೆಯಿನ ಇರ್ಲಿನ ಜಮಾನ್ ಗಿಡ ನಕಲಿಗೆಲ್ಲ 5,000 ವಿಶೇಷ ಉಡುಗೊರೆ ಉಮೇಶ್ ಶೆಟ್ಟರ್ನ ಕೊಡುಗೆ. ನನ್ನಲಾತ ಕೊಡುಗೆ ಕೊರ್ಪುರನ್ ಚಿತ್ರ ಯೋಗ ಭಾಗ್ಯನ ಉಮೇಶ್ ಶೆಟ್ಟಿ ಕೊರಡು ಬರ್ಪಿ ವರ್ಷ ಮಾತ ಗಿಡ ನಕಲಿಗೆಲ್ಲ ಕೊರ್ಪುರಂಚ ಆವಡು. ನಾಯರದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನರ್ಲಿಗೆ ಎರ್ಲಿನ ಗಿಡ ಏನಾರು ಮಾಳ ಆದಿಶ್ ಪೂಜಾರ್. उमेश अण्ण बैंड बैंड उड़ती एंच गोतुंडे 1 2 3 4 5 6 7 8 9 10 11 ಬಂಡ ಬರ್ಪೆ ವರ್ಷ ಮಾತಾಡಿಗಳು ಕೊರಲಿಂದ ನಾಯರದ ಎಲ್ಲಿ ವಿಭಾಗದ 4ನೇ ಬಹುಮಾನ 3ನೇ ಬಹುಮಾನ ವೇಣೂರು ಗುಂಡೂರಿ ಸಾರಿ ಬಣೋಲಿ ಬೈಲು
ಬೊಲ್ಲಾಯಿ ಚೇತನ್ ಚಂದ ಪೂಜಾರ್ನೆರ್ಲೆಗ್ ಎರ್ಲಿನ ಗಿಡ ಏನಕ್ಲು ಗಿಡೇನಾರು ಪಟ್ಟೆ ಗುರುಚಾಂಡ್ರು ಪುಣೋಲು ಬೈಲು ಬೊಲ್ಲಾಯಿ ಚೇತನ್ ಚಂದ ಪೂಜಾರ್. ನಾಯರ್ದ ಎಲ್ಲ ವಿಭಾಗದ 4ನೇ ಬಹುಮಾನ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ನೆರ್ಲೆಗ್ ಎರ್ಲಿನ ಗಿಡೇನಾರು ನಕ್ರೆ ಗಿರೀಶರು. ನಾಯರ್ದ ಎಲ್ಲಿ ಪರುಪಾಡಂದ ವಿಭಾಗಗಳು 47 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಸಬ್ ಜೂನಿಯರ್ ವಿಭಾಗದ 1ನೇ ಬಹುಮಾನ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆರ್ಲೆಗ್ ಎರ್ಲಿನ ಗಿಡೇನಾರು ಕಕ್ಕಿಬದು ಮಹಮ್ಮಾಯಿ ಗೌತಮ್ ಗೌಡ್ರು. ಸಬ್ ಜೂನಿಯರ್ ವಿಭಾಗದ 2ನೇ ಬಹುಮಾನ ಪಡುಸಾಂತೂರು ಕಲ್ಯಾಣ್ ನಿವಾಸ ರಾಮ ದೇಜು ಪೂಜಾರ್ನೆರ್ಲೆಗ್ ಎರ್ಲಿನ ಗಿಡೇನಾರು ಪಡುಸಾಂತೂರು ಸುರೇಶ್ ಪೂಜಾರ್. ಬಹುಮಾನ ಪಡಿನ ಇರ್ಲಿನ ಯಜಮಾನರ ನಕಲಿಗೆ ಇರ್ಲಿನ ಗಿಡತ್ತಿನ ನಕಲಿಗೆ ಬಹುಮಾನ ವಿತರಣೆ ಮಲ್ತಿನ ಮಾತ ಗೌರವಾನ್ವಿತ ಗಣ್ಯರಿಗೆ ಒಂದೇ ಪಾತಿರಡು ದಿಂಜಿ ದಿವಡಲ್ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲ. ಬ್ಯಾಂಡದ ಪ್ರಮುಖರು ಬರಲಿಲ್ಲ ಬಾರಿ ಪೊರ್ಲುಡು ಬ್ಯಾಂಡದ ಗಾಯನ ರಡ್ಡೆ ಟ್ರಂಪೆಟ್ ಬಾರಿ ಸೋಕುಡು ಸುಧಾರ್ತಾರೆ ನನ್ನೊಂದು ಇತ್ತಿನ ಸೋಕಾತು. ಬಾರಿ ಪೊರ್ಲದ ಲೈಟಿಂಗ್ ದ ವ್ಯವಸ್ಥೆ ಮಲ್ದಿನ ಪಿಂಕಿ ದಕ್ಲು ವೇಣೂರು ಪಿಂಕಿ ಶಾಮ್ಯ ಕೆ ಶಾಮ್ಯಾನ ದಕ್ಲು ದೈದೀದ್ ಬರೋಡಣ್ಣ ಅಂಚನೆ ಬಾರಿ ಪೊರ್ಲದ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ತಾನೆ ಭರತ್ ಕುಮಾರ್ ಜೈನ್ರು ಈರ್ಲ ಒಂಜಿಗಳಿಗೆ ವೇದಿಕೆಗೆ ಬರೋಡು ಕಂಬಳದ ಶಾಲೆಯನ್ನು ಪಂಡ ವಿಶೇಷವಾಗಿ ಒಂದು ಗೌರವ ನಿಕ್ಲಿಗೆ ಅರ್ಪಣೆ ಮಲ್ಪುನಂಚಿನ ಕಾರ್ಯಕ್ರಮಗಳು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ.
ಬಹುಮಾನದ ಉಂಟು ಲಿಸ್ಟ್ ಒಂದೋಡು ಅಂಚನೆ ಇನ್ನಿತ ನಮ್ಮ ಕಂಬ್ಳಕೋಟುಗು ಬಂಗಾರದ ರೂಪೋಡು ಸಾಕಾರ ಮಲ್ತಿನಂಚಿನ ಗಣ್ಯರೇ ಜಗತ್ಪಾಲ್ ಶೆಟ್ಟಿ ಉಮನೊಟ್ಟು ಸಂಜೀವ ಶೆಟ್ಟಿ ಗುಂಡ್ಯಾರು ಮುಗ್ಲಿಗೆ ಸ್ಮರಣಿಕೆ ಕೊಡೊಂದು ಪ್ರಭಾಕರ ವಿನಂತಿ ಮಲ್ತೊಂದುಲ್ಲೆ ಶಾಲ್ಪಟ್ಟಿ ಅಂಜನೆ ದೇವಪ್ಪ ಶೆಟ್ರನ ಮೌಂತೂರ್ ಮೇರ್ನ ಸ್ಮರಣಾರ್ಥ ದುರ್ಗಾದಾಸ್ ಶೆಟ್ರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ರಿ ಚಂದ್ರಶೇಖರ್ ಬಂಗೇರ ಮಜಲು ಮನೆ ಉಪ್ಪಿರ ರಘುರಾಮ್ ಶೆಟ್ರಿ ಕೊನೆರಟ್ಟು ಗೊತ್ತು ಮೇರ್ನ ಸ್ಮರಣಾರ್ಥ ಮಗಿ ಸಂತೋಷ್ ಶೆಟ್ರಿ ಸುರೇಶ್ ಶೆಟ್ರಿ ದುರ್ಗಾ ಆಟೋ ವರ್ಕ್ಸ್ ಸಿದ್ದಗಟ್ಟೆ ಮುಯ್ಯಾಲಿ ಪುರ್ಕಣ ಬೆಟ್ಟು ಮನೆ ಮಗಳು ಸ್ಮರಣಿಕೆ ಎಂದು ನೋಡು ಅಂಜನೆ ಶ್ರೀಮತಿ ಮತ್ತು ಶ್ರೀ ಬಾಬು ಶೆಟ್ಟಿ ಬಿದ್ರಕಾಡು ಪರಮೇಶ್ವರ್ ಸಾಲ್ಯಾನ್ ಕೃಷ್ಣಾಪುರ ಶ್ರೀ ಮಂಜುನಾಥ ಭಜನಾ ಮಂಡಳಿ ಪಾಣಿಮೇರು ಕೆಕೆ ಫ್ರೆಂಡ್ಸ್ ಕೈರೋಡಿ ಗಣೇಶ್ ಭಜನಾ ಮಂದಿರ 12 ಕವಲು ಬಾಬು ಪೂಜಾರಿ ಮತ್ತು ಮಕ್ಕಳು ಹೋಲಿಮೇರು ರಮೇಶ್ ಪೂಜಾರಿ ಕುಂಜಾಡಿ ಯಶೋಧರ ಬಾಬಲ್ ಪೂಜಾರಿ ಕುಂಜಾಡಿ ಗುಲಾಬಿ ಕೊರಗಪ್ಪ ಪೂಜಾರಿ ಮಂಜಿಳಾ ಯುವಶಕ್ತಿ ಬಜಿರೆ ಸಂಗಮ್ ಫ್ರೆಂಡ್ಸ್ ಐತೇರಿ ಸುಬ್ಬಣ್ಣ ಶೆಟ್ಟಿ ಗುಂಡ್ಯಾರು ಅಮ್ಮಣ್ಣ ಶೆಟ್ಟಿ ಗುಂಡ್ಯಾರು ಕೇಸರಿ ಫ್ರೆಂಡ್ಸ್ ಅಂಕಲ್ ಕಲ್ಕುರಿ ಪದವು ಗುಂಡ್ಯಾರು ಕೊರಗ ಶೆಟ್ಟಿ ಈತ ಜನಪದ ಸ್ಮರಣಿಕೆನೆ ಸ್ವೀಕರಿಸೋದು ಎಸ್ ಮುಂತುಲೆ ಸುಂತಲೆ ಎಸ್ ಮುಂತಲೆ ಎಸ್ ಬಲೆ ಬಲೆ
ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್,
ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು.